ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಹೊಸ ಕುರಲ್ದ ನೇರ ಪ್ರಸಾರ ಕಾರ್ಯಕ್ರಮ ವಿಶೇಷವಾದ ಇನಿ ನಮ್ಮನ್ನು ಅಗಲ್ದು ಪೋಯಿನ ಕೀರ್ತಿಶೇಷ ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜರ್ನ ಬಗೆಟ್ ನಮ್ಮ ಉಡಲ್ದ ಉಲೈದ ಪಾತ್ರ ಅರ್ನ ಬಗ್ಗೆಡು ನಂಗೆ ಕೇತು ತೆರೆದುಂಡು ಅರ್ನ ವ್ಯಕ್ತಿತ್ವದ ವಿಶೇಷತೆ ಹೆಂಚಿನ ಬಗೆಟ್ ಪಾತ್ರ ಈ ನೇರ ಪ್ರಸಾರ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಳ್ಳೇರು ದಕ್ಷಿಣ ಕನ್ನಡ ಜಿಲ್ಲೆದ ತೆಂಕುಟಿತದ ಖ್ಯಾತ ಕಲಾವಿದರಾದ ಪುಗರ್ತೆ ಬಡೆಯಿನಂಚಿನ ಜಯಪ್ರಕಾಶ್ ಶೆಟ್ಟಿ ಪೆರ್ಮುದೆ ತನ್ನ ಪಾತ್ರಗಳು ವಿಶೇಷವಾದ ಕೆಲವು ಪಾತ್ರಗಳಿಗೆ ತನ್ನನೇ ಆಯ್ನ ಚಾಪು ಕೊಡ್ದು ಪಾತ್ರಗಳು ಭಾರಿ ಬಿಡ್ಸೆ ಪನ್ಪಿನಂಚಿನ ಪುಗರ್ತೆ ಬಡೆಯಿನ ಅಭಿನಯಂಡ ಅದೇ ಮಲ್ಲ ಪುದರ್ ಪಡೆಯಿನಂಚಿನ ಜಯಪ್ರಕಾಶ್ ಶೆಟ್ಟಿ ಪೆರ್ಮುದೆ ಅಂಚನೆ ನಮ್ಮೊಟ್ಟಿಗೆಲ್ಲರು ಹವ್ಯಾಸಿ ಭಾಗವತರು ವಿಶೇಷವಾದ ಪುಗರ್ ಪಡೆಯಿನಂಚಿನ ರಾಜಾರಾಮ ಹೊಳ್ಳ ಕೈರಂಗಳ ರಾಜ್ಯ ಜನಕ್ಲ ಈ ಒಂದು ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಎದ್ಕೋದಿಲ್ಲ. ನಮಸ್ಕಾರಗಳು. ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜ ಪಂಡಗನೆ ಅರಣ ಬಗೆಟ್ ಸವ್ಯಸಾಚಿ, ಅಭಿನವ ವಾಲ್ಮೀಕಿ, ಯಕ್ಷಮಾಣಿಕ್ಯ ಇಂಚ ಬೇತೆ ಬೇತೆ ಪುದಾರ್ಲೆಂಡು ಅರೆನ್ ಲೆಪ್ಪೇರು ಅರೆನ್ ತೆರಿದಿನಕ್ಕೂ ಅರೆನ್ ಬೇತೆ ಬೇತೆ ರೀತಿಡು ವರ್ಣಿಸಾವೇರು ಏತು ವರ್ಣಿಸಂಡಲ್ಲ ಅರಣ ಬಗೆಟ್ ಪನ್ಪುನವು ಕಮ್ಮಿಯೇ ಪನ್ನಲು ದಯಪಂಡ ಅರಣ ಬಗೆಟ್ ಒಂಜೊಂಜಿ ಮರ್ಗಿಲ್ಡು ತುಯರ ಪಂಡು ಒಂಜೊಂಜಿ ಮರ್ಗಿಲ್ಲೆಲ್ಲ ವಿಶೇಷ ಉಂಟು. ಇತ್ತ ನಿಕುಲು ಅರ್ನ ಒಡನಾಡಿಲ್ಲ ಅದು ಏತು ಕಾಲದ ಅರ್ನ ಈ ಸಂಪರ್ಕಡುಲ್ಲಾರು ಎಂಚಾರನ್ನು ತೂತಾರು ಹೊಳ್ಳೆರು ಸ್ವರೂಪಲ್ಲಿ ಇಂಕ್ಲೆಗೆ ಪುರುಷೋತ್ತಮ ಪೂಂಜೇರಿ ಸಾಧಾರಣ ಒಂಜಿ 1975 ವರ್ಷ ಕೊಡದೆ ಇಂಕ್ಲೆಗೆ ಪರಿಚಯ ಪಂಡ ಆರ್ನಾಣ್ಣೆ ಸೀತಾರಾಮ ಪೂಂಜೇರು ಇಂಕ್ಲೆಗೆ ಮಾಸ್ಟರ್ ಆದಿತ್ತೇರು ಅಂಚನೆ ಎಂಕ್ಲನ ಎನ್ನಮ್ಮೇರು ಅರೆಗೆ ಮಾಸ್ಟರ್ ಆದಿತ್ತೇರು ಇಂಚ ಎಂಕ್ಲು ಶಾಲೆದ ಆ ಸಮಯಡೆ ಎಂಕ್ಲು ಪರಿಚಯ ಎಂಕ್ಲೆಗೆ ಗುರು ಸಂಬಂಧ ಅಂಚ ಎರಡನೇದಾದ ಈ ಯಕ್ಷಗಾನದ ದೃಷ್ಟಿಡೆ ಹೆಂಚ ಬಂಡ 6 ಯಕ್ಷಗಾನನ ಅಭ್ಯಾಸ ಮಲ್ತೊಂದು ಉಪ್ಪುನ ಸಮಯ ಉಂಟು. 6ನ ಗುರುಕುಲು ಒಂದು 6 ಮಾನ್ಯತೆ ಕೊರ್ನಾರು ಆನೆಗುಂಡಿ ಗಣಪತಿ ಭಟ್ ಬಂತು 6 ಕೈರಂಗಳ ಗೋಪಾಲಕೃಷ್ಣ ಯಕ್ಷಗಾನ ಸಂಘದ ಮುಖ್ಯ ನಿರ್ದೇಶಕರಾದಿದ್ದಾರೆ. ಪೂಂಜರ್ಲ ಆರೇನು ಗುರುಕುಲು ಬಂತು ಸ್ವೀಕಾರ ಬಂತು ಮಕ್ಕಳು ಪೂರ ಒಟ್ಟಿಗೆ ಅದು ಸೇರಿದು ಕೈರಂಗಳೋಡು ಪ್ರಾಕ್ಟೀಸ್ ಇಂಚಿನ ಪೂರ ನಡತ್ತುನಿತ್ತೇನೆ. ಆ ಸಮಯಡು ಅವ್ರನ್ನ ಸುರೂತ ಪ್ರಸಂಗ ಪೂಂಜರ್ನ ವೈಶಾಲಿನಿ ಪರಿಣಯ ಬಂದು ಅದನ್ನು ವಧು ವೈಶಾಲಿನಿ ನಿತ್ತ ಪಕ್ಕ ಪುದಾರ್ಪುರಿಯಕ್ಕೆ ಆ ಪ್ರಸಂಗದ ಸುರೂತ ಪ್ರದರ್ಶನ ನಡತ್ತಿನ ಕೈರಂಗ ಹಾಂ ಆಯ್ತಾ ಪ್ರಾಕ್ಟೀಸ್ ಪೂರ ಒಂದಿತ್ತು ನಂಗೆ ಇಲ್ಲದೆ ಅಪ್ಪಾಗ ಸಂಘಕ್ಕೆ ಸರಿಯಾದ ಕಟ್ಟಡ ಇಚ್ಚಾಂಡು ಅಂತ ಇಲ್ಲಲ್ಲೇ ಪ್ರಾಕ್ಟೀಸ್ ಆಗೋದಿತ್ತು ಬೇಕಲು ಅಪ್ಪಾಗ ಇತ್ತದ ಲೆಕ್ಕ ಈ ಬೈಕ್ ಕಾರ್ಡ್ ಹೋದು ವರ್ಪಣಂಚಿನ ವ್ಯವಸ್ಥೆ ಕಡಿಮೆ ಮಕ್ಕಳು ಬೈಯಾಡು ಇಲ್ಲಡೆ ಬತ್ತಂದ ರಾತ್ರಿ 2 ಗಂಟೆ ಮುಟ್ಟ ಪ್ರಾಕ್ಟೀಸ್ ಆಗಿ ಇಲ್ಲಲ್ಲೇ ಜೆತ್ತದು ಮನದಾನಿ 11 ಗಂಟೆ ಮುಟ್ಟ ಇದರ ಬಗ್ಗೆ ವಿಚಾರಗೋಷ್ಠಿಲಿ ಪೂರ ನಡತು ಬೊಕ್ಕ ಹೋಗಿತ್ತು ಇಂಚಿನ ಒಂದು ಸಂದರ್ಭ ಆರಾಪಗ ಹಿಮ್ಮೇಳದ ಕಲ್ಪನ ಒಂದು ಉಮೇದಿರಿತ್ತೇವೆ ಈಗ ಪ್ರಸಂಗ ರಚನೆ ಇಲ್ಲ ಕೆಲಸ ಮಾಡ್ತಿದ್ದಾರೆ ಅಪಗನೆ ಆತ ಎಲ್ಲೇ ಪ್ರಾಯ ಅಂಚ ಆ ಸಂಬಂಧ ಬೊಕ್ಕಾರು ಬಾಂಬೆಗೆ ಹೋಯ್ರು ಅಂಚ ಒಂತೆ ದೂರ ಅಂಟು ಬೊಕ್ಕಾರು ಇಂಚಿ ನಮ್ಮ ಊರಿಗೆ ಬರ್ತದೆ ಭಾಗವತರ ಅದು ಕಟೀಲು ಮೇಳದ ಪೂರ ಪೋಯ್ ಬೊಕ್ಕ ಎಂಕಲ್ನ ಸಂಬಂಧ ಬೊಕ್ಕಲ್ಲ ಬಿಟ್ಟ ಅಂಚಾರನ ಪರಿಚಯ ಸವ್ಯಸಾಚಿ ಎಂದು ಪೂರ ಅವು ಆರ್ನ ಆರು ಮಲ್ತನ ಸಾಧನೆಗೆ ಸಂದನ ಒಂದು ನ್ಯಾಯವಾದ ಗೌರವ ಆಯ್ತ ಬಗ್ಗೆ ನಾನು ಬೊಕ್ಕೆ ಕೇಳ್ಕೊಂಡೆ ಈತ ನಮ್ಮೊಟ್ಟಿಗೆ ಜಯಣ್ಣಲ್ಲಿ ಜಯಪ್ರಕಾಶ್ ಶೆಟ್ಟಿ ಪೆರ್ಮುದೆ ಅದರ ಪನ್ನಡ ಗೊತ್ತಮ್ಮಿಕೊಂಡು ಜಯಣ್ಣೆ ಬಣ್ಣ ಮಾತಿನ ಗೊತ್ತು ಯಕ್ಷಗಾನ ಕಲಾವಿದೆ ಅದು ಅರಣ್ಯ ಚಾಪು ಇರ್ನ ಓಡಾಟ ಸಮಯ ಹೊಸ ಕುರಾಲ್ದ ವಿದ್ಯಣ್ಣಗೆ ಸೊಲ್ಮೇಲು ಯಾನು 1991 ಸವಿಡು ಪ್ರಥಮ ಪೂಂಜೇರಿನ ತೂಯಿನಿ ಪಂಡ ಆ ವರ್ಷ ಯಾನ ಕಟೀಲ್ ಮೇಳಗೂ ಬಾಲಗೋಪಾಲರ್ನ ವೇಷ ಮಲ್ಪೇರೆ ಬಲಿಪ ಭಾಗವತರ್ನ ಸೆಟ್ಟಿಗೆ ಸೇರಿದಿತ್ತೆ 6 ಕುರಿಯದಾರ್ನ ಸೆಟ್ಟಿಗೆ ಪಂಡ ಭಾಗವತರ್ನ ಮೂಜಿನ ಸೆಟ್ ಆಯ್ಕೆ ಕರ್ನಾಟಕ ಮೇಳೋಡ್ದು ಬತ್ತಿತ್ತೇರಿಗೆ ಅಂಚ ಪುರುಷೋತ್ತಮ ಪೂಂಜೇರು ಒಕ್ಕ ಮಾನಿಷಾದ ಪ್ರಸಂಗ ಬರೆಯಿನಾರಿಗೆ ಇಂಚ ಪೂರ ಪ್ರಚಾರ ಇತ್ತಂಡು ಅಯ್ಯಪ್ಪಗೆ ಏನು 14 ವರ್ಷದ ಹುಡುಗಿ ಅರ್ನ ಬಗ್ಗೆ ದೂರೊಡ್ದು ತೂಯಿನ ಒಂದು ನೆನಪತ್ತಂದೆ ಬುಕ್ಕದಾಲ ಇಜ್ಜಂಡ ಅಪ್ಪಗ ಅಂಚನೆ ಅದು ಕೆಲವು ವರ್ಷ ಅರ್ನ ಪರಿಚಯ ಅಂಡು ಇಲ್ಲಡೆ ಪೋಂಡು ಅರ್ನ ಸಹೃದಯತೆ ಸಜ್ಜನಿಕೆ ಅರ್ನ ಒಂಜಿ ಮೃದು ಸ್ವಭಾವ ಪೂರ ನಮ್ಮನ್ನು ಬಾರಿ ಕೈತಲ್ ಮಲ್ತಂಡು ಬುಕ್ಕ ಓಲು ತಿಕ್ಕಂಡಲ್ಲ ಅರ್ನ ಬಗ್ಗೆ ಅಪಾರವಾಯಿನಂಚಿನ ಅಭಿಮಾನ ಗೌರವ ಪೂರ ಇತ್ತಂಡು ಅಂಚ ಕೆಲವು
ಪೊರ್ತುಡು ಆರ್ಡ ಕೆಲವು ಅನುಭವನೂ ಪೂರ ಕೇಂಡುಂಡು. ಒಂದು ಸರ್ತಿ ಇಂಚನೆ ಬಸುಟ್ಟಾರ ತಿಕ್ಕದಿತ್ತೇರೆ ಎಂಕೆ ಅವಾಗ ಅದು ಓಟದಿದ್ರೆ ತುಂಬ್ಕೊಂಡಿತ್ತೇರೆ ಯಾನ್ ಪೋದು ಕೈತಲ್ ಕುಲ್ಲೆ ಎಚ್ಚರಿಕೆ ಅಂಡಾರೆಗೆ ಅವಾಗ ಭಾಗವತರೆ ಓಲು ಕೋಡೆ ಆಟ ಎಂಚಿನ ಪ್ರಸಂಗ ಭಾಗವತರೆ ಎಂದು ಕೇಂಡೆ ಅವಾಗ ಆರೊಂಜಿ ಪನ್ನ ಪಾತೆರ ಇತ್ತೆಲ ಎಂಗೆ ನೆನಪುಂಡು ಅಂದಜಯ ಪ್ರಸಂಗ ಹೂವಾಂಡದಾನೆ ಪಂಚದ್ರಾವಿಡ ಭಾಷೆ ವಾ ಪ್ರಸಂಗ ಆಡದಾನೆ ಪಂಡ ಆರು ಗೊಬ್ಬವನ ಆಟೋಡು ಸಮರ್ಥವಾದ ಕಲಾವಿದರು ನಿರ್ವಹಣೆ ಮಲ್ತಿಜೇರ್ನಾಂಡ ಆರ್ನ ಪ್ರಸಂಗ ಸರಿಯಾದ ಜನಕ್ಕಳಿಗೆ ಮುಟ್ಟು ಜಿನ್ನಾಂಡ ಒಂಜಿ ಭಾಗವತರಾದ ಅನುಭವಿಸ ಹೊಂದಿನ ಬೇನೆನ ಆನಿ ಎಂಕ್ ಪಂಡೇರು ಎಂಕ್ ಸ್ಪಷ್ಟ ಒಕ್ಕಾರನ ಇಲ್ಲಡೆ ಸುಮಾರು ಸತಿ ಪೋತೆ ಅಂಚಿನ ಒಡನಾಟ ಇತ್ತೆ ಮುಟ್ಟ ಮುರಾಣಿ ಮುಟ್ಟಲ್ಲ ಕರಿ ವರ್ಷ ನೇ ಸೋಣದ ತಿಂಗಳು ಆರ್ನ ಇಲ್ಲಲು ಐನು ಆಯ್ತಾರಲ್ಲ ಕಾರ್ಯಕ್ರಮ ಮಲ್ತಿದ್ದೀರಿ ಆ ತಿಂಗಳು ಇಡೀ ಕಾರ್ಯಕ್ರಮ ಹೊಂದಿತ್ತು ಬೇಜಾರದ ಸಂಗತಿ ಬಂಡ ಕರಿ ವರ್ಷ ದೇ ಸಮಯಡು ಏನನ್ನು ಇಲ್ಲಡೆಲೆತ್ತದು ಒಂಜಿ ಸಮ್ಮಾನ ಮಲ್ತೇರೆ ಎಂಕಿ ಒಂಜಿ ಶಾಲು ಒಂಜಿ ಫಲಪುಷ್ಪ ಪೂರ ಕೊರ್ದು ಒಂಜಿ 3 ಗಂಟೆ ಒಂಜೊಂಜಿ ಫ್ಲಾಟ್ ಆಂಡ ಇಯೋಡು ದಾದ ಕಾಲದ ಹೋಗುವ ತಿಕ್ಕನಂಚಿನ ಭಾಗವತೆರೇನು ಒರಿಪಾಯರ ತೀರಂದೆ ಆರು ಕರಿದು ಪೋಯರು ಇಯೋಡು ಆರ್ನ ಕಡೇತವನ್ನ ಸುಣ್ಣು ಕಾಂಡ ಒಂಜಿ ಬಾರಿ ಬೇಜಾರದ ಸಂಗತಿ ಮಾತ್ರೆಗಳು ಅವು ಬೇಜಾರದ ಸಂಗತಿ ದಯಪಂಡ ಮುಂಜೇರಿನ ಈತ ಬೇಗ ನಮ್ಮ ಅಗಲ್ವ ಪನ್ಪಿನ ಏರ್ಲ ಎನ್ನಿದಿಜ್ಜಾಂಡು ಹುಷಾರಿಜ್ಜಂದ ಇತ್ತೇರ ಅಂಡ್ ಹುಷಾರಾವೇರು ಪನ್ಪಿನ ನಂಬಿಕೆಯಲ್ಲಿ ಇತ್ತಲು ಹುಷಾರಾವಡು ಪನ್ಪಿನಂಚಿನ ಮಲ್ಲ ಪ್ರಾರ್ಥನೆಯಲ್ಲಿ ಇತ್ತಲು ಐಕ್ ಬಡದು ಅರ್ನ ಅಭಿಮಾನಿಲು ಮಲ್ಲ ಕೊಡುಗೆಲ್ಲ ಕೊಡ್ತೇವೆ ಆಂಡ ದಾದ ಮನ್ಪುನ ಈರ್ ಪಂಡ್ಲೆಕನೆ ದೇವೇರ್ನ ನಿಯಮದ ಮೀರ್ನಕಲು ಏರ್ಲ ಇಜ್ಜಿ ಆಂಡ ಪೂಂಜೇರು ಮಂತಿನ ಸಾಧನೆ ಅವು ಆ ಕಾಲಗಳ ಮರಪಂದ ನೆಂಚಿನ ಅಜರಾಮರ ಅಂದ್ರೆ ನಮ್ಮ ಪಂಪ ಯಕ್ಷಗಾನದ ಭಾಷೆಡ್ ಪಂಡಗ ಅಜರಾಮರ ಸೂರ್ಯಚಂದ್ರ ರೂಪನಂಚಿನ ಅಂಚಿನ ಒಂಜಿ ಮಲ್ಲ ಸಾಧನೆ ಮಾಡ್ತಿದ್ದೇರು ಮತ್ತು ಬೊಟ್ಟಿಕೆರೆಯನ್ನು ಅರ ಪಂಡೇರು ಸವ್ಯಸಾಚಿ ಇಂದು ಸವ್ಯಸಾಚಿ ಕಲಾವಿದೆ ಎಂದು ಪಣ್ಣಗ ಆರು ಊಡೆ ಮುಟ್ಟದ ಸವ್ಯಸಾಚಿ ನಿಕ್ಕುಲಾರನ್ನು ಸವ್ಯಸಾಚಿ ಪಡೆದು ಎಂಚ ತೂತಾರು ಸವ್ಯಸಾಚಿ ಎಂದು ನಮ್ಮ ಪುರಾಣಡು ಅರ್ಜುನಗೆ ಬಂಡ ದಾಯ ಬಂಡ ಎಡತಗ ಇಟ್ಲ ಬಲತಗ ಇಟ್ಲ ಏಕಕಾಲಡು ಪ್ರಯೋಗ ಮಲ್ಪೆ ರಡ್ಡಿನ ಸಮರ್ಥವಾದ ಮಲ್ಪನಂಚಿನ ಸಾಮರ್ಥ್ಯ ಆಗಿತ್ತುಂಡು ಬಂಟು ದೃಷ್ಟಿ ಅಂಚನೆ ಇನಿ ಯಕ್ಷಗಾನದ ದೃಷ್ಟಿ ತೋನಾಗಲ್ಲ ಆ ಸವ್ಯಸಾಚಿತನ ಸ್ಪಷ್ಟವಾದ ತೋಜನೆ ಪೂಂಜರಿಡಲು ಎಂಚ ಬಂಡ ಒಂಜೊಂಜಿ ವಿಭಾಗಡು ಸವ್ಯಸಾಚಿಲ ಆಯ್ನಕ್ಲು ಉಳ್ಳಿರು ಉದಾಹರಣೆಗೆ ಹೆಮ್ಮೇಳಡು ಚೆಂಡೆ ಮದ್ದಳೆ ಭಾಗವತಿಕೆ ಇನ್ನೆಟ್ಟು ಮಾತೆಟ್ಲ ಪಾಂಡಿತ್ಯ ಪಡೆಯನಕ್ಲು ಉಳ್ಳಿರು ಅಂಚನೆ ವೇಷಗಾರಿಕೆ ಇಡುವ ಆ ವೇಷಲ್ನ ಮಲ್ಪನಂಚಿನ ಪಾಂಡಿತ್ಯತ್ನಕಲು ತಿಕ್ಕುವೆರು ಅಂಡ ಪೂಂಜರನ ವಿಷಯ ಎಂಚಿನ ಪಂಡ ಆರು ಯಕ್ಷಗಾನದ ಸರ್ವಾಂಗೀಣ ಆಯ್ನ ಒವ್ವೇ ಪೋಯ್ಟ್ ಯಕ್ಷಗಾನದ ವಾ ವಿಭಾಗನೇ ಎಂಚ ಅರಿ ಒಂಜಿ ವೇಷನು ಆಹಾರ್ಯ ಎಂಚ ಪಾಡೋಣ ಎಂಚ ಬಣ್ಣ ಪಾಡೋಣ ಎಂಚ ಏನ ನಡೆಯುಪ್ಪಡು ರಂಗೋಡು ಚೆಂಡದಕ್ಲೆ ಎಂಚ ಕೊಡು ಮದ್ದಳದಕ್ಲೆ ಎಂಚ ಕೊಡು ಎಂಚ ಬಾರಿಸೋದು ಪ್ರತಿಯೊಂದೆಲ್ಲ ಅಧಿಕಾರಯುತವಾದ ಒಂದು ಎಂಚನೇ ಪಂಟ್ನ ಸಾಮರ್ಥ್ಯ ಇತ್ತಂಡ ಅವು ಪೂಂಜರಿಗೊಂದು ಎದೆ ಮುಟ್ಟದ ಪಣ್ಣೊಳಿ ಅಂಚಿನ ಒಂಜಿ ಸಾಮರ್ಥ್ಯ ಇತ್ತನಾರು ಆ ದೃಷ್ಟಿಡ ಅರೆಗೆ ಸವ್ಯಸಾಚಿ ಪಂಟ್ನ ಒಂಜಿ ಶಬ್ದ ಅವು ಅನ್ವರ್ಥವಾದ ಸರಿ ಎಂದು ಪಣ್ಣೊಳಿ ರೈಟ್ ದಾಲ ದುಂಬು ಬೇರೆ ಆಲೋಚನೆ ಮಲ್ಪಡುವಂತೆ ಹೆಚ್ಚು ವಿಜಯಣ್ಣ ಈ ರೇಂಜಿನ ಮಲ್ಪಡು ಇತ್ತೆ ಸುಮಾರು ಜನಕ್ಕೆ ಯಕ್ಷಗಾನೋಡು ಸವ್ಯಸಾಚಿ ಎಂದು ಪೂರ ಕೆಲವು ಜನಕ್ಕೂ ಪಣ್ಪೇರಿ ಅಂಡ ಒಂಜಿ ಆರಂಭ ಶೂರತ್ವ ಅತನ ಆಯನ ಮನಸ್ಸದ ಸಮಾಧಾನಕ್ಕೂ ಆಯನ ಒಂಜಿ ಮುಖಸ್ತುತಿ ಮಲ್ಪಲೆಕ್ಕ ಪಣ್ಪೇರ ತಂದೆ ಅವು ಪರಿಪೂರ್ಣ ಅರ್ಥೋಡು ಭಾರೀ ಜನಕ್ಕಲಿಗೂ ಅನ್ವಯ ಆಪುನಂಚಿನ ಪಾತೆರತ್ತು ಅಂಡ ಕರೆದು ಪೋಯಿನಂಚಿನ ಭಾಗವತರಿಗೆ ಪುರುಷೋತ್ತಮ ಪೂಂಜರೆಗೆ ನಿಜವಾದ ಆಂಡಲ್ಲ ಆ ಪುದರ್ ಯೋಗ್ಯವಾಯಿನ ಪುದರ್ ಅರ್ನ ಮದ್ದಳೆಗೆ ಯಾರು ಅರ್ಥ ಪಂತೆ ಚೆಂಡಿಗೆ ವೇಷ ಮಲ್ದೆ ಅರ್ನ ಭಾಗವತಿಗೆಲ್ಲ ವೇಷ ಮಲ್ದೆ ಅನ್ನ ಮದ್ದಳೆ ಚೆಂಡೆ ಬೊಂಬೈಡು ಊರುಡು ಅರ್ನ ಭಾಗವತಿಗೆ ಬೊಕ್ಕ ಕೆಲವು ಪ್ರಸಂಗದ ಮಾಹಿತಿನ ಆರೊಂಜಿ ಸ್ವತಃ ವೇಷಧಾರಿಯಾದ ಆರು ಇಂಚಿನ ಮಲ್ಪೋಲಿಯ ಐನು ಕಲಾವಿದರಿಗೆ ಪಂಡು ಕೊರ್ಪುರಂಚಿನ ಒಂಜಿ ಸಾಮರ್ಥ್ಯ ಆರೇನು ಯಕ್ಷಗಾನ ಪ್ರಪಂಚಡು ನಿಜವಾದ ಅಲ್ಲ ಒಂಜಿ ಆಚಾರ್ಯ ಸ್ಥಾನಡು ನಮ್ಮ ತೋಲಿ ದಯಪಂಡ ಕಲ್ತದು ಐನ ಅನುಭವಿಸಾದು ನಾನೋರಿಗೆ ಪಂಡದು ಕೊರ್ಪುನೆ ಮಾತ್ರತ್ತು ಪಂಡನ ಪ್ರತಿಯೊಂಜಿ ವಿಷಯಲ ಆ ಕೇಂಡನಾಗ ಸರಿ ಅರ್ಥ ಆಪುಲೆಕ ಪನ್ಪುರಂಚಿನ ಒಂಜಿ ಸ್ವಭಾವ ಚಿತ್ರಣ ಆ ತಾಳ್ಮೆ ಆ ಮನೋಧರ್ಮ ಪೂರ ಆರಡೈತರು ಐಡ್ದವರ ಆರು ಸವ್ಯಸಾಚಿ ಯಕ್ಷಗಾನನು ಮಾತ್ರತ್ತು ಒಂಜಿ ಜೀವನ ಕಲಿಟ್ಲ ಆರು ಸವ್ಯಸಾಚಿ
ಪಾತಿರ್ನಾಡು ನಡಪುನಾವಡು ಬುಕ್ಕೊರೆಗೆ ಪಂದು ಕೊರ್ಪುನಾಡು ತಾಳ್ಮೆ ಪಂಡ ತಾಳ್ಮೆ ಬೊಕ್ಕ ನಿಸ್ಪೃಹತೆ ಬದುಕಡು ಒಯ್ತ ಬಗ್ಗೆಲ ಆರು ಬಾರಿ ಒಂಜಿ ಹಂಬಲಿಸಾಯನರತ್ತು ಕೇವಲ ವಿದ್ಯೆದ ಬಗ್ಗೆ ಜ್ಞಾನಾರ್ಜನದ ಬಗ್ಗೆ ಬುಡ್ಡ ಬಾಕಿ ವಾ ವಿಷಯ ಇಡ್ಲ ಆರಿಗೆ ಮಲ್ಲ ಒಂಜಿ ಎಂಕ್ ಬೋಡು ಎಂಕ ಆವಡವು ನನರೆಗೆ ತಿಕ್ಕಂಡತ್ತ ಪಂಡದು ಬಂಜಿಡು ಉರಿಲಕ್ಕಾಯನಾರು ಭಾಗವತಿರತ್ತು ಎನ್ನ ಒಂಜಿ ಸಾಧಾರಣ ಒಂಜಿ 30 ವರ್ಷದ ತೂಪಟ್ಟಿಗೆ ಯಾನ್ ಪನ್ಪುಣದ ನಂಚ. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಈ ಒಂದು ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜರೆಗೆ ನುಡಿ ನಮನದ ನಮ್ಮ ಉಡಲ್ದ ಪಾತೆರ ಪನ್ಪಿನ ಈ ಕಾರ್ಯಕ್ರಮ ನೇರ ಪ್ರಸಾರ ಹೊಸಕೊರಲ್ ವಾಹಿನಿಡು ಹೊಸಕೊರಲ್ ಯೂಟ್ಯೂಬ್ಡು ಅಂಚನೆ ಫೇಸ್ಬುಕ್ಡು ಏಕಕಾಲೋಡು ಪ್ರಸಾರ ಆವೊಂದುಂಡು ಇತ್ತೆ ಒಂಜಿ ಎಲ್ಯ ವಿರಾಮದ ಬಗ್ಗೆ ಈ ಪಾತೆರ ಕತೆ ನನಲಾತ ದುಂಬರಿಯೋಡು.
ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಹೊಸಪುರದ ನೇರ ಪ್ರಸಾರ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಡು ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜೇರಿನ ಬಗ್ಗೆ ನುಡಿ ನಮನ ಅರ್ನ ಬಗ್ಗೆ ಉಡಲ್ದ ಪಾತೆರಲು 3 ಜನ ಕಲಾವಿದರು ಇತ್ತೆ. ನಮ್ಮ ಪೂಂಜೇರಿನ ಭಾರಿ ಮಲ್ಲ ಕೈತಲ್ದ ಕಲಾವಿದೆ ಬೆಳ್ಳಾರ ರಮೇಶ್ ರೈಕುಲು ನಮ್ಮನ್ನು ಮತ್ತು ಸೇರಿದೇರು ಅರೆಲ್ಲ ಮಾತ ಅಭಿಮಾನಿ ಬಂಧುಗಳ ಪರವಾದ ವೀಕ್ಷಕ ಬಂಧುಗಳ ಪರವಾದ ಎತ್ಕೊಂದಿಲ್ಲ. ಬೆಳ್ಳಾರ ರಮೇಶ್ ರೈಕುಲ ಬಗ್ಗೆ ಪನ್ಪುಂಡ ಆರು ಯಕ್ಷರ ರಂಗೊಡ್ದೆ ಒಂಜಿ 10 ವರ್ಷ ಅಂಡು ವಿರಾಮನು ದೆತ್ತೊಂದು ಆಂಡಲ ಒಂಜಿ ಕಾಲೋಡು ಬೊಟ್ಟಿಕೆರೆ ಅರ್ನ ಬಗ್ಗೆ ಭಾರಿ ಅರ್ನ ಕೈತಲ್ದಾರು ಅರ್ನ ಒಟ್ಟಿಗೆನೇ ಇತ್ತಿನಾರು ಅರ್ನ ಒಟ್ಟಿಗೆನೇ ಬೊಳೆಯಿನಾರು ಅರಡನೇ ಇತ್ತ ಕೆಮ್ಮಿ ಈರೆಗೆ ಅರ್ನ ಒಡನಾಟ ಏತು ವರ್ಷದ ಇಂಚಿತ್ತದು എനിക്ക് ഈ 15 ವರ್ಷ ತಿರುಗಾಟ ಉಂಟು ಯಕ್ಷಗಾನೊಟ್ಟಿಗೆ ಸುರುಟು ಕರ್ನಾಟಕ ಮೇಳೋಡಿ ಪುನಗ ಮೇರು ಭಾಗವತರಾದ ಆ ಮೇಳಗಳು ಸೇರಿಯರು ಈಗ ಪುತ್ತೂರು ಮೇಳ ಬೇತೆ ಬೇತೆ ಮೇಳೋಡಿ ತೆಗೊಂಬೈದು ಗೊತ್ತಿದ್ದು ಶ್ರೀಯುತ ವಿಠಲ್ ಶೆಟ್ಟನ ಯಜಮಾನತ್ವ ಇತ್ತು ಕರ್ನಾಟಕ ಮೇಳೋಡು ಅಪಗ ದಿನೇಶಮ್ಮಣ್ಣೇರು ಪ್ರಧಾನ ಭಾಗವತರಾದಿತ್ಯರು ಆ ಸಂದರ್ಭಡು ತುಳು ಪ್ರಸಂಗ ಎಂಕ್ಲ ವೇಷ ಮಂತಂದಿತ್ತ ತುಳು ಪ್ರಸಂಗಡು ವೇಷ ಮಲ್ಪನಾಗ ಎಂಕ್ಲಿಗೆ ಕಲಾವಿದರಿಗೆ ಒಂಜಿ ಸಮಸ್ಯೆ ಇತ್ತು. ಈ ತುಳು ಪ್ರಸಂಗದ ಪದ್ಯಗಳೇ ಎಂಕ್ಲಿಗೆ ಅರ್ಥ ಪಾತಿರದಾದ ವಿಷಯ ತಿಕ್ಕೊಂಡು ಇದ್ದಾನೆ ಪದ್ಯಗಳು ಆಟ ಸಂದರ್ಭ ಅಂತೇಳಿ ಇತ್ತು ಪದ್ಯರು ಕೂಡ ಅವಾಗ ಪೂಂಜೇರು ಆ ಮೇಳದ ಬತ್ತದ ಅಂಚಿನ ಸಂದರ್ಭಗಳು ಕೂಡ ಸರಿಯಾದ ಪದ್ಯ ಜನ ಕೊಟ್ಟು 6 ಪದ್ಯ ಬರೆದು ಕೊರ್ಪೇರಿದ್ರು ಏರ್ನವ ಪ್ರಸಂಗಗಳು ಅವಾಗ ಅನ್ಯರ ಭಾಗವತರಿಗೆಲ್ಲ ಭಾರಿ ಇಷ್ಟ ಆಪೇದಂದ್ರೆ ಅದಕ್ಕೆ ಅರ್ಥ ನಲ್ತಿದ ಅರ್ಥ ಪಾತಿರ ಎಂಕ್ಲಿಗ್ಲ ಮಸ್ತ್ ವಿಷಯ ದಿಕ್ಕೇನಿಲ್ಲ ಪ್ರಸಂಗ ಪದ್ಯಗಳು ಅಂಚದ ಅರ್ನ ಬಗ್ಗೆ ಎಂಕ್ಲಿಗೆ ಮಾತೆರೆಗಳ ಮೆಚ್ಚುಗೆ ಅರ್ನ ವಿದ್ವತ್ವದ ಬಗ್ಗೆ ಮಾತೆರೆಗಳ ಗೌರವ ಕೊಟ್ಟುಂಡು ಬೊಕ್ಕ ಒಂಜಿ ಸರ್ತಿ ಕರ್ನಾಟಕ ಮೇಳೋಡು ಒಂಜಿ ಪೌರಾಣಿಕ ಇಂದ್ರಜಿತ್ತು ಮೈರಾವಣ ಅತಿಕಾಯ ಕಾಳಗ ಪ್ರಸಂಗ ಎಂಕ್ಲ ಎಪ್ಪಲ ತುಳು ಪ್ರಸಂಗಗಳು ಗೊಬ್ಬನಕ್ಲು ವೇಷ ಮಲ್ಪನಕ್ಲು ವಿಠಲ್ ಶೆಟ್ಟಿ ಇತ್ತೇರು 6 ಪೂಂಜೆರಡು ಅತಿಕಾಯನ ಪಾತ್ರ ಮಲ್ಪೈರು ದಯಪಂಡ ಅತಿಕಾಯನ ಒಂಜಿ ವೇಷ ಮಲ್ಪನ ಪಂಡ ಒಂಜಿ ಮೇಳದ ಪ್ರಧಾನ ವೇಷಧಾರಿ ಅವಳು ಅಂಚಿನಲ್ಪ ಪೂಂಜೆರಡು ಮಲ್ಪೈರು ಎಂಕ್ಲಿಗೂ ಪೂರ ಬಾರಿ ಕುತೂಹಲ ಇತ್ತು ಆಶ್ಚರ್ಯ ಅಂಡು ಎಂಚ ಮಲ್ಪೈರು ದಾಯಿ ಮಲ್ಪೈರು ಅರ್ನ ವೇಷ ತೂನಾಗ ಐಕು ಉತ್ತರಲ್ಲ ತಿಕ್ಕಂಡು ಪಂಡ ಸಮರ್ಥವಾದ ಕರ್ನಾಟಕ ಮೇಳದಂಚಿನ ವಿಠಲ್ ಶೆಟ್ಟನ ಮೇಳೋಡು ಒಂಜಿ ಅತಿಕಾಯನ ವೇಷ ಮಲ್ಕೊಡೋದು ಅಂಡ ಮೇರೆಗೆದ್ದು ಅರ್ಹತೆ ಉಂಡು ಯೋಗ್ಯತೆ ಉಂಡು ಪಂಡದು ಆ ಸಂದರ್ಭ ಎಂಕ್ಲಿಗೆ ಗೊತ್ತಾಡು ಒಕ್ಕ ಚೆಂಡೆ ಬಟ್ಟೊಂದಿತ್ತೇರು ಮದ್ದಳೆ ಬಟ್ಟೊಂದಿತ್ತೇರು ವೇಷಲ ಪಾಡೊಂದಿತ್ತೇರು ಇಂಚ ಆರ್ನೊಟ್ಟಿಗೆ ಎಂಕ್ಲ ತಿರುಗಾಟ ಪ್ರಾರಂಭ ಅಂಡಪ್ಪಾಗ ಶುರುವಾಡ ಅಂತೂ ಅರೇನು ಭಾರಿ ಮುಟ್ಟೋಡು ತೂಯಿನಾರ ಈಗ ಮೇಳೋಡು ಒಟ್ಟೊಟ್ಟಿಗೆ ಅಂದಂದು ಯಾನ ಮುಟ್ಟೋಡು ಪಂಡ ಮೇಳೋಡು ಒಂಜಿ 15 ವರ್ಷ ತಿರುಗಾಟ ಉಂಡು ಕಾರ್ನೊಟ್ಟಿಗೆ 5 ವರ್ಷ ಕರ್ನಾಟಕ ಮೇಳೋಡು ಕೊಂಚ 10 ವರ್ಷ ಕಟೀಲು ಮೇಳೋಡು ಬೊಕ್ಕ ಅರ್ನ ಇಲ್ಲದ ಒಂಜಿ ಸದಸ್ಯನೇ ಆಗುತ್ತೆ ಪೂಂಜೆರೆಗೆ ಅರ್ನ ಇಲ್ಲದಕ್ಕೆ ಅರ್ನ ಸಂಬಂಧಿಕರು ಮಾತೆರೆಗ್ಲ ಪೂಂಜೆರೆ ಗುರ್ತ ಆತ ಯಾನೆಲ್ಲ ಗುರ್ತುಂಟು ಪಂಡ ಏನ ಇಲ್ಲದ ಪೋದಿತ್ತ ಅರ್ನ ಅಂಚ ಒಂಜಿ ರೀತಿದ ಶಿಷ್ಯ ಎಲ್ಲ ಒಂದು ಗೆಳೆ ಎಲ್ಲ ಅದು ಇತ್ತೆ ಮಾತಲ ಆದಿತ್ತಾರೆ ಅರೆ ಆತ್ಮೀಯ ಆಗಿತ್ತೆ ಯಾನು ಪನ್ಪುನ ಗೆಳೆಯರ್ನ ಇಲ್ಲೊಕ್ಕೆಲ್ದ ಸಂದರ್ಭಗಳು ಒಂಜಿ ತಾಳಮದ್ದಲೆಡಿ ಇರು ಪಾತ್ರಳ ಮಂತದಿತ್ತರಿಗೆ ಐಟು ಮಲಮಲ್ಲ ಕಲಾವಿದರಿನೊಟ್ಟಿಗೆ ಘಟಾನುಘಟಿ ಕಲಾವಿದರಿಂದ ಬಂದು ಐಟು ಈರ್ಲ ಒಂಜಿ ಕೃಷ್ಣನ ವೇಷ ಮಂತ ಇತ್ತಾರೆ ಪೂಂಜೇರಿ ಅಂಚಿನ ಒಂಜಿ ಅವಕಾಶ ರೇಕೊಂಡಿದ್ದೆ ಅರೆ ನಮ್ಮ ಮಾತ ಸವ್ಯಸಾಚಿ ಎಂದು ಪನ್ಪ ಆ ಸವ್ಯಸಾಚಿ ಬಂಡ ಎಂಚ ಈರೆಗೆ ಅನುಭವ ಬೈದು ಸವ್ಯಸಾಚಿ ಬಂಡ ಬೇತೆ ಉದಾಹರಣೆ ಕೊಡ್ತೀರಿ ಏನು ಎಕಡೆ ಪಂಡೈತಿ ಅತಿಕಾಯನ ಪಾತ್ರ ಒಂಜಿ ಭಾಗವತೆ ಅದು ಚೆಂಡೆ ಬೊಟ್ಟು ಬೇರು ಮದ್ದಳೆ ಬೊಟ್ಟು ಬೇರು ಒಂಜಿ ಆತು ಮಲ್ಲ ಮೇಳೋಡು ಅತಿಕಾಯನ ಪಾತ್ರ ಮಲ್ಪೇರು ಐದು ಮಲ್ಲ ಸವ್ಯಸಾಚಿತ್ತು ಹೋಗಿ ಬೇತೆ ವಿವರಣೆ ಬರ್ತೀನಿ ಅನ್ನೇನುವೆ ಅಣ್ಣ ಪ್ರಾರಂಭಡು ಅರ್ನ ಬಗ್ಗೆ ಒಂಜಿ ಪಾತ್ರ ಪನ್ನೊಂದು ತೋಜುಂಡು ಎಂಕ್ ಇದು 6 ಮುಖ್ಯವಾದ ನಮ್ಮ ಯಕ್ಷಗಾನ ಒಂಜಿ ಪ್ರಸಂಗಕರ್ತಿ ಪೂಂಜೇರು ಪಂಡ ಅರ್ನ ಪ್ರಸಂಗಕರ್ತೆ ಅದು ಒಂಜಿ ಸಾಹಿತಿ ವಿದ್ವಾಂಸಿ ಆ ಬಗ್ಗೆ ಎಂಕ್ಲೆಗೆ ಪಾತ್ರೆಲ್ಲ ಗೊತ್ತಿಜ್ಜಿ ಏನಕ್ಕೆ ಅರ್ಹತೆ ಇತ್ತನ ಎತ್ತು ಅಂಡ ಒಡನಾಟ ಇತ್ತನ ಹಿಡ್ದವರ ಅರ್ನ ಬಗ್ಗೆ ಎಂಕ್ ಇಂಚಿನ ತೋಜುನ ಇನ್ಯಾನು ಪನ್ನೊಡು ಒಂದು ಉಳ್ಳೆ ಒಂಜಿ 25 ವರ್ಷಕ್ಕೂ ದುಂಬು ದಾಸಪ್ಪ ಗೌಡ ಗೇರು ಕಟ್ಟೆ ಪನ್ಪುನ ಒಂಜಿ ಕಲಾವಿದೆ ಒಂಜಿ ರೋಗ ಬರ್ತಂಗೆ ಅಸೌಖ್ಯ ಅಂಡು ದಾದಂದಕ್ಕೆ ಅನುಕೂಲಪಗ ಇಲ್ಲೇ 25 ವರ್ಷ ಕರೆಂಟ್ ರಕ್ತಕ್ಕೆ ಸಂಬಂಧಿಸ ಇನ್ನು ಭಾರಿ ಅಪರೂಪದ ಒಂಜಿ ಸೀಕ್ ಎಂದು ಪಂಡೊಂದಿತ್ತೇರು ಮಾತ್ರೆಗಳು ಪಂಡ 1000 ಜನ ಟೂರಿಯಾಗಿ ಬರ್ಕೊಂಡು ಒಂಜಿ ಸೀಕ್ ಎಂದು ಮಾತ್ರೆಗಳ ಪೋಡಿಗೆ ದಾದ ಮಾಡ್ಕೊಂಡು ಯುವ ಕಲಾವಿದೆ ಬಡ ಕಲಾವಿದೆ ಎಂದು ಬೇತೆ ಮಾಡೋದಿಜ್ಜಿ ಅಪಗ ಈ ಪೂಂಜೇರು ಅರೆ ಆ ಜವನನ್ನು ಕಂಕನಾಡಿ ಆಸ್ಪತ್ರೆಗೆ ಅಡ್ಮಿಟ್ ಮಾಡ್ತದೆ ಡಾಕ್ಟರ್ ನಕ್ಲಿಂದ ಪೂರ ಪಾತೆ ಇರ್ತದೆ
ಅರೆಗೆ ಬೋಡ ಇಂಚಿನ ಮರ್ತು ಮಲ್ಪೇರು ಪ್ರಾರಂಭ ಮಾಡ್ತೇವೆ. ಆ ಟೈಮ್ ಉದಯವಾಣಿ ಪೇಪರ್ ಒಂದು ಹೇಳಿಕೆ ಕೊರದು ಇಂಚೆಂಚು ಒಂಜಿ ಬಡ ಕಲಾವಿದೆ ಕಷ್ಟೊಡುಗ್ಲೆ ಬಂದು ಐಕ್ ಬಡಪನ ನೆತ್ತೇರು ಕೆಲವು ಬೇತೆ ನಮ್ಮನೆದ ಸಹಾಯ ಮಾತೆಡ್ಡೆಲ್ಲ ಪಡೆದು ಆ ಕಲಾವಿದಗ ಬೋಡಾಯಿನ ಔಷಧೋಪಚಾರ ಮಲ್ತದು ಸಂಪೂರ್ಣವಾದ ಗುಣಮುಖ ಮಂತೀರ ಕಲಾವಿದ ಇಂಚಿಪ ಮುಟ್ಟ ತಿರುಗಾಟ ಮತ್ತು ನಿಂತಿರ ಕಲಾವಿದೆ ಬೊಕ್ಕ ಇತ್ತೆಲ್ಲ ಇಪ್ಪೋಡು ಅಂಚನ ಪೂಂಜೆರೆಗೆ ಅಂಚಿನ ಒಂಜಿ ಮಾನವೀಯತೆ ಇತ್ತಿನಂಚಿನ ಕಲಾವಿದೆ ನಾಡಿ ಕಲಾವಿದರ ಬಗ್ಗೆ ಮಾತ್ರ ಅರೆಗ್ಲ ಅವೇ ನಮ್ಮನೆದ ಒಂದು ಸೀಕಿ ಬರ್ತದೆ ಅಕೇರಿಗೆ ಅಪರೂಪದ ಅಂದ ಒಲ್ಲ ನಿತ್ಯಕ್ಕೆ ಸಂಬಂಧಿಸಿ ಐಕ್ತ ಬಗ್ಗೆ ಅಂತ ದಾದ ಮಾಡೋದು ಗೊತ್ತಾಗ್ತದೆ ಅಂತೂ ಅವು ಪೂರ ದೈವೇಚ್ಛೆ ಎಂದು ಪನ್ಪನಮ್ಮ ಆಂಡ ಕಲಾವಿದೆ ಅದು ಒಂಜಿ ಪರಿಪೂರ್ಣ ಕಲಾವಿದೆ ಆ ನಮ್ಮನದ ಮಾನವೀಯತೆ ಉಪ್ಪುನಂಚಿನ ಒಂಜಿ ಅಪರೂಪದ ಒಂದು ಇದು ಇತ್ತೆ ಅರೇನು ನಮ್ಮ ಕವಿಯಾದ ಭಾಗವತರಾದ ತೂವನ್ನುಲ್ಲ ಯಾಕಂಡ ಭಾಗವತರಾದ ಪುದರ್ ಪಡೆಯಿನಾರು ಕವಿ ಅದು ಮಲ್ಲ ಪುದರ್ ಪಡೆಯಿನ ಇವಾಗಿಟ್ಟದ ಅದ ಮಾಡ್ತಾರೆ ಒಳ್ಳೆಯದು. ಪೂಂಜೇರಿನ ಕವಿತ್ವದ ಬಗ್ಗೆ ಪಾತ್ರೆ ಎಂಕ್ಲಿಗೆ ಮಲ್ಲ ಅರ್ಹತೆ ತೋಜು ಬಂಡ ಒಂಜಿ ಸೂರ್ಯನ ತೋಯ್ಪಾದ ಒಂದೇ ಇಂಚ ಸೂರ್ಯನ ಬಗ್ಗೆ ಅಂಚಿನ ಒಂದು ಕೆಂಡ ನಂಗೆ ಮೂರು ದಾಲ ತೋಜಿ ಸೂರ್ಯನ ಒಂಜಿ ಇಂಚಿನ ಒಂಜಿ ಬೆಂಕಿಯ ಉಂಡೆ ಆಚೆ ಬಣ್ಣೊಳ್ಳೆ ಆತೆ ಅಂಚೆ ತೋಜುಂಡು ಅಂಡ ಆರ್ನ ಕವಿತಾ ಶಕ್ತಿ ಒಕ್ಕ ಆರ್ನ ಪ್ರಸಂಗಗಳನ್ನು ಓದುದು ಅನುಭವ ಇತ್ತಿ ಕಾರಣ ಆರ್ನ ಪ್ರಸಂಗಗಳು ಎಂಚ ಅಂದು ಬಂಡ ಅವು ಬಹಳ ಸರಳವಾದ ಉಪ್ಪುನಂಚಿನ ಪದ್ಯಗಳು ಒಕ್ಕ ಬರೀ ಕಲಾವಿದಾಯನಾಗಿ ಬೇತೆ ಒಂಜಿ ಪುಸ್ತಕನು ಓದುದು ಐತ ವಿಷಯವನ್ನು ದೆತ್ತೊಂದು ಆರ್ನ ಪ್ರಸಂಗನು ಅರ್ಥ ಮಾಡೋಡು ಅಥವಾ ವೇಷ ಮಲ್ಪೊಡು ಅಗತ್ಯ ಎಲ್ಲ ಇಚ್ಚಿ ಆರ್ನ ಪ್ರಸಂಗನೇ ಪದ್ಯಗಳನ್ನೇ ಪೂರ ಓದುಂಡ ಆ ಪಾತ್ರ ಏತು ಬೋಡ ಹಿಡಿದು ಹೆಚ್ಚಿಗೆ ಆಯ್ತು ಇಡೀ ಚಿತ್ರಣ ಉಂಟು ಕಥಾ ಚಿತ್ರಣ ಪ್ರತಿಯೊಂದು ಪಾತ್ರ ಚಿತ್ರಣ ಉಂಟಾಯ್ತು ಪ್ರತಿ ಒಂಜಿ ಪಾತ್ರಗಳು ಇಂಚಿನ ಒಂಜಿ ವಿಶೇಷತೆ ಆರ್ನ ಕವಿತಾ ಶಕ್ತಿಗುಂಡು ರಡ್ನೇದ ಇಂಚಿನ ಬಂಡ ಈ ಆರ್ನ ಪ್ರಸಂಗಗಳು ಪೂರ ಈ ನಮ್ಮ ಮಲ್ಲ ಪುರಾಣಡು ಮಹಾಭಾರತ ಅಥವಾ ಭಾಗವತ ರಾಮಾಯಣ ಪೋಯ್ಟು ಐಟ್ ನಿರ್ಲಕ್ಷ್ಯಗೊಳಗಾಯಿನ ಅಥವಾ ಒಂದು ಎಲ್ಲೆಲ್ಲೇ ಪಾತ್ರಗಳು ಅಂಚಿನ ಪಾತ್ರಗಳನ್ನ ಸಂಪೂರ್ಣ ಆಯನ ಚರಿತ್ರೆಯನ್ನು ದೆತ್ತದು ಅವೇನೇ ಬೇತೆ ಬೇತೆ ಪ್ರಸಂಗಗಳಾಗಿ ಎಂಗ್ಲಿಗಿತ್ತೆ ಬಳಸದ ದೀತ್ತೇವೆ ಎದುರು ಹೆಚ್ಚಿನ ಅವು ಅಂಚಿನ ಪ್ರಸಂಗಗಳೇನು ನಮ್ಮ ಐನಾತ್ ಹೆಚ್ಚಿಗೆ ಅಭಿನಯ ಮಾಡ್ತದ ಅಥವಾ ಇನ್ನು ಪ್ರದರ್ಶನ ಮಾಡ್ತದ ಐಟು ಒಂಜಿ ಆರೆನ ಪುಗಾರ್ತೆನ ನಮ್ಮ ಮಿತ್ತು ಪಣಪಣ್ಣು ನಿಜವಾದಲ್ಲ ನಮ್ಮ ಅರೆ ಹೊರ್ಪುನಂಚಿನ ಗಾನ ನಮನನ ನುಡಿ ನಮನನ ಕಲಾ ನಮನ ಮಾತಲವೇ ಜಾನ ಸಾಧಾರಣ 10-32 ಪ್ರಸಂಗ ಬರೀತೀರಿಗೆ ಭಾಗವತೀರಿ ಎಲ್ಲ ಕೆಲವು ಪ್ರಸಂಗಗಳು ವೇಷ ಮಲ್ದೆ ಅವ್ರನ್ನ ಒಂದು ಕೃತಿನ ಓದುದು ಹೆಂಗೆ ಗೊತ್ತು ಅವ್ರು 32 ಪ್ರಸಂಗ ಬರೀತೀರಿಂದು ತುಳು ಕನ್ನಡ ಇಂಚ ಅಂಡ ಅವ್ರನ್ನ ಕವಿತಾ ಶಕ್ತಿ ಏತು ಪನ್ಪುನೇನು ಒಂಜಿ ಮಾನಿಷಾದ ಓದುಂಡ ಐಟ ಅರ್ಥ ಹಾಕೊಂಡು ಏತೆಲ್ಯ ಕಲಾವಿದೆಲ್ಲ ಕನ್ನಡ ಗೊತ್ತಿತ್ತರೆ ಏನು ಓದಿಂದ ಆಗ ಬುಕ್ಕೊರೆಡ ಅರ್ಥಕ್ಕೆ ನೋಡೊಂದು ಇಜ್ಜಿ 100 ಸರ್ತಿ ಓದುಂಡ 100 ನಮನೆದ ಅರ್ಥಲು ಐಟ್ ಬರ್ಕೊಂಡು 101 ಸರ್ತಿ ಓದುಂಡ ಬುಕ್ಕೊಂಜಿ ನಮನೆದ ಅರ್ಥಲು ಬರ್ಕೊಂಡು ಕಲಿಕೀಚಕ ಪಡೆದು ಒಂಜಿ ಪ್ರಸಂಗ ಬರೀತೀರ ಐಟ್ ಭೀಮೆ ಜೆತ್ತಿತ್ತಿನ ದೃಶ್ಯನು ತೂದು ದ್ರೌಪದಿ ಪನ್ಪಲ್ ತರೆತ ಮಿತ್ತೊಂಜಿ ಕೈ ದೀತೇರು ತಿಗಲದ ಮಿತ್ತೊಂಜಿ ಕೈ ದೀತೇರು ತರೆತ ಬರವನು ಬುಕ್ಕೂರಿನ ತಿದ್ದುನ ಬೊಡ್ಚಿಂದು ತಿಗಲದ ಬೆಚ್ಚ ನನವರೆಗೆ ಗೊತ್ತಾವಂದು ಲೆಕ್ಕ ಅವ್ರ ಕೈ ದೀತೇರಿಂದು ಹೊಸ ಕಲ್ಪನೆಲು ಪುರ ಕಲಿಕೀಚಕ ಪನ್ಪುನ ಪ್ರಸಂಗೋಡು ಭಾಗವತಿರ ತೋಜಾಯಿನಂಚಿನ ಒಂಜಿ ಸಾದಿ ಕೀಚಕವದೇ ಪನ್ಪುನ ಇನಿ ಕೊಡೆದ ಪ್ರಸಂಗತ್ ಎತೋ ದುಂಬುದ ಪ್ರಸಂಗ ಅಪ್ಪಗ ಆ ಕವಿತಾ ಶಕ್ತಿ ಪುರಾಣಗೂ ತೊಂದರೆ ಬರಂದು ಲೆಕ್ಕ ನನ್ನವರೆಗೆ ದಾಲ ಒಂಜಿ ಹಿಂಸೆ ಆವಂದು ಲೆಕ್ಕ ಒಂಜಿ ವೇಷಧಾರಿಗೆ ತಿಕ್ಕಾವುರಂಚಿನ ಒಂಜಿ ಕೊರ್ಪುರಂಚಿನ ಹೊಸ ನಮನದ ಒಂಜಿ ವಿಭಾಗ ವಿಧಾನ ಅಂಚಿನಡು ಪೂರ ಆರು ನಿಸ್ಸೀಮ ಸಾಹಸ ತೋಜಾಯಿನಾರು ನನೊಂಜಿ ಯಾರನ್ನ ಪ್ರಸಂಗೋಡು ವಿಶೇಷ ಪಂಡ ಏರು ಪ್ರಸಂಗ ಬರೆನಗಲ ಊರ್ದ ದೇವರೆಗ ಗಣಪತಿಗ ಇತ್ಯಾದಿ ಒಂಜಿ ಸೊಲ್ಮೇಲು ಸ್ತುತಿಲು ಪೂರ ಪನ್ಪುಡ ಕ್ರಮ ಉಂಟು ಅಂಡ ಭಾಗವತಿರ್ನ ಹೆಚ್ಚಿನ ಪ್ರಸಂಗಗಳು ಇಟ್ಲ ಆ ಪ್ರಸಂಗುಡು ದಾದ ತತ್ವಾರ್ಥ ಉಂಡ ಐಕ್ಯ ನಮಸ್ಕಾರ ಮಲ್ಪುರಂಚಿನ ಒಂಜಿ ಭಾಮಿನಿ ಷಟ್ಪತಿ ಬರೆದು ಆರ ಪ್ರಸಂಗದ ಕವಿತ್ವನು ತೋಜಾವನೆ ಕವಿಕ್ಕುಲೇಟ್ ಆರೊಂಜಿ ಪ್ರತ್ಯೇಕವಾಯಿನಂಚಿನ ಕವಿ ಎಂದು ಪನ್ಪುನವು ಎನ್ನ ದೃಷ್ಟಿಕೋನಗೂ ತೋಜಿನ ನೆಟ್ಟು ಮಸ್ತ್ ತಪ್ಪುಪ್ಪೆರ್ಲೆ ಅವ್ರು ಹೆಂಗೆ ಗೊತ್ತಿಜ್ಜಿ ಎನ್ನ ಮತಿತ್ತ ಮಿತ್ತಿಟ್ಟು ಯಾನ ತೋಯಿನ ದೃಷ್ಟಿಂದು ಭಾಗವತರ ವೇಷ ಅಂತದೆ ಅಲ್ತದೆ
ಭಾಗವತೇರನಾದ ಆರ್ನೊಟ್ಟಿಗೆ ವೇಷ ಮಲ್ಪನಾಗ ಭಾರಿ ಭಂಗ ಬಂಡ 6 ಭಂಗ ಗೊರ್ಪೇರಿಂದತ್ತು ನಮ್ಮ ಪಾತಿರ್ನಂಚಿನ ಕನ್ನಡ ಓಳಾನ್ಲ ಒಂಜಿ ಚೂರು ತತ್ತುರುಂಡ ಬಂಡದು ಪೋಡಿಗೆ ಹಾಪುಣೆ 6 ಭಾಗವತಿಗೆ ಮಲ್ಪನಾಗ ಅಂಚದು ಭಾರಿ ಜಾಗೃತೆ ಇಡು ಆರು ಉಳ್ಳೇರು ಬಂಡಗನೇ ಜಾಗೃತೆ ಆರು ಸಬೆಟ್ಟು ಉಳ್ಳೇರು ಬಂಡ ಬೊಂಬೆಡಿಯಾನ ಅಜಕಾರ ಬಾಲಕೃಷ್ಣ ಶೆಟ್ಟರ್ನ ಟೀಮುಡು ತಾಳಮದ್ದಳಿಗೆ ಸುಮಾರು ವರ್ಷದಕ್ಕ ಒಂದು ಸತಿ ರಮೇಶನೆಲ್ಲ ಬರ್ತೀರಿ ಸುಮಾರು ವರ್ಷದಕ್ಕೆ ಪೋನಾಗ 6 ಬರೀರೆತ್ತುಂಡು ಆರು ಸಬೆಟ್ಟು ಕುಳ್ಳೊಂದು ಉಳ್ಳೇರು ಬಣ್ಣಗಲ್ಲ ನಮ್ಮ ಪಾತಿರ್ನ ಕನ್ನಡನೇ ಆಪುಡತ್ತ ಒಳಾಲ ಬೇತ ಬರ್ಪುಡ ಬಂದ್ಬಿಡ ಅಂಚಿನ ಪೋಡಿಗೆಲ್ಲ ಅವನಿತ್ತು ಪಂಡಾರೇನು ತೂನಗೇನೆ ಆತೊಂಜಿ ಗೌರವ ಯಾರಿಗೆ ಕೊರ್ಪಿನ ಅಂದು ಈರು ರಮೇಶ್ ಅಣ್ಣಿರಾದ ಬಂತಾರೆ ನಾನು ಆರ್ನ ಭಾಗವತಿಗೆ ವೇಷ ಮಲ್ತನ ಅನುಭವ ಪ್ರಸಂಗಕರ್ತೆ ಅದು ಭಾಗವತೇರಿಂಚ ಯಾನ ಎಕಡೆ ಬಂಡೆ ಆರ್ನ ಸಾಹಿತ್ಯ ವಿಮರ್ಶೆ ಮಲ್ಪೇರ ನಂಗೆ ತೆರಿಯಂದು ಅಂಡ ಯಾನು ಇಷ್ಟಪಟ್ಟಿನ ಕೆಲವು ವಿಚಾರಲು ಅರ್ಡ ಒಂಜಿ ಪ್ರಸಂಗಕ್ಕೂ ಕುದರ್ದೀಪುನ ಬಾರಿ ಕೊರ್ಲಾರ ಆರ್ನ ಪ್ರಸಂಗ ಮಾನಿಷಾದ ಇಪ್ಪು ಅಥವಾ ಕ್ಷಾತ್ರಮೇಧ ಇಪ್ಪು ಅನಂಗರಂಗ ಇಂಚ ಮೇರೆ ಪನ್ಲೆಕ್ಕ 32 ಪ್ರಸಂಗರುಲ್ಲ ಆ ಒಂಜಿ 2-3 ಪ್ರಸಂಗದ ಕುದರದ ಬಗ್ಗೆ ಒಂಜಿ 2-3 ವಿಚಾರ ಉಂಟು ಪಾತೇರಿಯರ ಪಲ್ಲೆ ಪಲ್ಲೆ ಮಾನಿಷಾದ ಪನ್ಪುನ ಪ್ರಸಂಗ ಕರ್ನಾಟಕ ಮೇಳಡು ಗೊತ್ತಾದ ಪ್ರದರ್ಶನದ ದುಂಬು ಈ ಟೆಂಟದ ಮೇಳಡು ಒಂಜಿ ಕ್ರಮ ಇತ್ತು ಒಂಜಿ ಹೊಸ ಪ್ರಸಂಗ ಅಂಡ ಮೇಳ ಪ್ರಾರಂಭ ಆಪನಕ್ಕೆ ದುಂಬು ಒಂಜಿ ಪ್ರಾಕ್ಟೀಸ್ ನಿಂತದೆ ಮಾತ ಕಲಾವಿದರೆಲ್ಲ ಒಂಜಿ ದಿಕ್ಕಲು ಸೇರಿದು ಬರೆಯಿನ ಪ್ರಸಂಗಕರ್ತೆ ಕಲಾವಿದರನ್ನು ಕುಲ್ಲದು ಅಕ್ಲಿಗೆ ಕತೆ ಪನ್ಪೆ ಇಡೀ ಪ್ರಸಂಗವನ್ನು ಪನ್ಪೆ ಅಪಗ ಕಲಾವಿದರು ಪೂರ ಕುಲದು ಕೆಬಿಗೊರ್ಪೇರು ಅಲ್ಪ ದಾನ ಪುಣ್ಯ ಬಾರಿಡ್ಡ ಕಾರ್ಯಕ್ರಮ ಯಾನು ಎಲ್ಲಿ ಎಪ್ಪನಾಗ ಇನ್ನು ಕರೆಕ್ಟ್ ಸರಿಯಾದ ನೆನಪು ಕೆಬಿ ಕೊಡ್ತೆ ಅರ್ಥ ಮಾಡ್ತಂತೆ ಯಾನ್ ತೆರಿಲೆಕ್ಕ ದಾಮೋದರ ಮಂಡೇಶ್ವರನ ಕಾಲೋಡು ಅವು ಅಂಚಿನ ಒಂಜಿ ಸಂಪ್ರದಾಯ ಕರ್ನಾಟಕ ಮೇಲೋಡು ಇತ್ತಿನ ಬಂದ್ಬಿಟ್ಟು ಕರ್ನಾಟಕ ಮೇಳಡಿ ಒಂದು ನಡತನ ಕತೆ ಬಂಡೇರಿ ಭಾಗವತೇರು ಅಪಗ ದಾನ ಪುಣ್ಯ ಬಂಡ ಪ್ರಸಂಗಕರ್ತೆ ಒಂಜಿ ಕತೆನ ಮಾತ ಕಲಾವಿದರಿಗಳ ಪನ್ನಗ ಮಾತ ಕಲಾವಿದರಿಗೆ ಇಡೀ ಪ್ರಸಂಗ ತರೆಟ್ಟು ಕುಲ್ಲುಂಡು ಒಂಜಿ ಆಯನ ಪಾತ್ರ ಮಾತ್ರ ಇಡೀ ಪ್ರಸಂಗ ಆಯನ ಮನಸ್ಸಿಗೆ ಹೋಗುಂಡು ಮಾತ್ರ ಕಥೆಯನ್ನು ಕೇಳೊಂದು ಪೋಯಿಡ್ಕೊಂಡು ಪ್ರತಿಯೊಂದು ಕಲಾವಿದಾಗಲ ಯಾನು ಆ ಪಾತ್ರ ಮಲ್ಕೊಳ್ಳಿ ಯಾನ ಇನ್ನು ಮಲ್ಕೊಳ್ಳಿಯ ನೆನ್ನು ಮಲ್ಕೊಳ್ಳಿಯ ಪಂಪನ ಆಯನ ಮನಸ್ಸಿದೆ ಕೆಲವು ಆಸೆ ಇಲ್ಲ ತನ್ನ ವಿಚಾರಗಳು ಹುಟ್ಟುವ ಬೊಕ್ಕವು ಆಯನ ಪಾಲು ಆ ಪಾತ್ರ ಬರ್ಕೊಂಡು ಇನ್ನು ಮಲ್ಪಿ ಮಾತ್ರ ಆ ಪಾತ್ರ ಬತ್ತಲ್ಲ ಮಲ್ಕೊಂಡು ಒಂಜಿ ಅರ್ಹತೆ ಆಡ ಹುಟ್ಟುಂಡು ದಯಪಂಡ ಮಾತ ಕಥೆಲೆ ಆಯನ ಮನಸ್ಸು ಕುಳಿದಿಟ್ಟು ಒಂದು ಮೇರ್ನ ಪ್ರಸಂಗ ಅಂದತ್ತು ಏರ್ನ ಪ್ರಸಂಗ ಅಂಡ್ಲ ಇತ್ತನ ಕ್ರಮ ಅವರು ಮಾನಿಷಾದ ಕಥೆಯನ್ನು ಕಂಡೇರು ಪುಂಜೇರು ಅದು ಒಕ್ಕ ಪಾತ್ರ ಹಂಚಿಕೆ ಆಡು ಮಾತಾಡ ಆತನಾಗ ಒಂಜಿ ಅಭಿಪ್ರಾಯ ಬತ್ತನಪ್ಪ ಕಲಾವಿದರು ಮಲ್ಲ ಕಲಾವಿದರು ಕರ್ನಾಟಕ ಮೇಳ ಮಲ್ಲ ಕಲಾವಿದರು ಇರ್ತಾರೆ ಮಿಜಾರಣ್ಣಪ್ಪ ಹಿಡಿದು ಬತ್ತನ ಅಂಚಿನ ಕಲಾವಿದರು ಇರ್ತೇವೆ ಒಂಜಿ ಕಾಲೋಡು ಭಾರಿ ಘಟಾನುಘಟಿ ಕಲಾವಿದರು ಇತ್ತಿನ ಮೇಳ ಇತ್ತನ ಆಂಡ ತುಳು ಪ್ರಸಂಗದ ಕಲಾವಿದರು ಅಕ್ಲಿಗೆ ಒಂದು ಕನ್ನಡ ಪ್ರಸಂಗ ದಾನ ಪಂಡ ಮಾನಿಷಾದ ಪಂಪನ ಕುದರ ಅರ್ಥಾಪುಜತ್ತ ನಂಗೆ ಏರೆಗಳ ಅರ್ಥಾಪುಜಿ ದಯ ಪಂಡ ಟೆಂಟದ ಮೇಳ ಕಲೆಕ್ಷನ್ ದೃಷ್ಟಿ ಆಲೋಚನೆ ಮಲ್ಪನಾಗ ಆಕರ್ಷಣೀಯವಾದಿಪ್ಪೋಡು ಪ್ರಸಂಗದ ಕುದಾರ ಆಕರ್ಷಣೆ ಬರುವುದನ್ನು ಅರ್ಥ ಹೊಡಿಸೋದು ಈ ಮಾನಿಷಾದ ಬಣ್ಣದಾದವು ಸಾಮಾನ್ಯರಿಗೆ ಅಪಗ ಗೊತ್ತಿತ್ತು ಇತ್ತನೆನ್ನು ಕೇಳಿದು ಗೊತ್ತು ಇತ್ತೆಲ್ಲ ಕೆಲವರಿಗೆ ಆಯ್ತಾ ಅರ್ಥ ಗೊತ್ತಿದ್ದೆ ಅವು ಸಂಸ್ಕೃತ ಶಬ್ದ ಅಂಚಾದ ಆಪದ ಕುದಾರ ಬೊರ್ಚಿ ಬೇತ ಕುದಾರ ದೀವೊಂದು ಮೇಳದ ಪ್ರಮುಖ ಕಲಾವಿದರು ಒಂಜಿ ಅಭಿಪ್ರಾಯ ಪಂಡೇರು ಅವು ಯಜಮಾನಿಯರು ನಡಿಕೊಂಡು ಆಂಡ ಪೂಂಜೇರಕ್ಕೆ ತೊಂಜೇರು ಆರು ನಾವು ಹಿಂದೆ ಬೋರ್ಡ್ ಡಾಯ ಬೋರ್ಡ್ ಪಂಪನಿಗೆ ಕಾರಣ ಕೊರಿಯರು ಬೊಕ್ಕ ಪ್ರಸಂಗ ಪ್ರಯೋಗ ಆಂಡು ಅವು ದಾನಂಡು ಇತಿಹಾಸ ಸೃಷ್ಟಿ ಆಂಡು ಮಾನಿಷಾದ ಪ್ರಸಂಗ ಪಂಡ ಏತ್ ಹಿಟ್ಟ ಆಂಡು ಏತ್ ಯಶಸ್ವಿ ಆಂಡು ಪಂಪನೋ ಮಾತನೆಲ್ಲ ಗೊತ್ತುಂಟು ಒಂದು ಆ ಕುದರ್ಗೆ ಸಂಬಂಧಿಸಿದ ಒಂಜಿ ವಿಚಾರ ನಿಮಗೆ ತೆರೀತು ಬೊಕ್ಕೊಂಜಿ ಅನಂಗರಂಗ ಒಂಜಿ ಪ್ರಸಂಗ ಬರೇ ಮನ್ಮಥನ ಕಥೆವು ಒಂದು ಯಾನೇ ಅರ್ಥ ಮಂತನ್ನ ವಿಚಾರಗಳು ಕೆಲವು ಅನಂಗರಂಗ ಪಂಪನ ಕುದರ್ನ ಕೇಳಿದ್ದು ಎನ್ನ ಮಿತ್ರ ಏನ ಒಂಜಿ ಯಕ್ಷಗಾನದ ಅರ್ಥಧಾರಿಗಳು ರಾಮಜೋಯಿಸು ಬೆಳ್ಳಾರ ಆರು ಎಂಕರಪ್ಪ ಫೋನ್ ಮಾಡ್ತದೆ ಬಂಡೇರು ಒಂದು ದಾದೆ ಏತು ಪೋರ್ಲದ ಕುದಾರ ಅರ್ಲ ಅಂತಾನೆ ಒಂಜಿ ಎಡ್ಡೆ ವಿಚಾರನು ಪಕ್ಕ ಗುರುತಿಸವನ ಒಂಜಿ ಬುದ್ಧಿ ಪುನಃ ಎಂಕ್ಲ ಪಕ್ಕ ಅಂತಂದು ಒಂಜಿ ದಾದ ಅಂದ ಆಲೋಚನೆ ಮಾಡ್ತಾನೆ ರಂಗ ಅಂದು ಪಂಡಿನ ಕೃಷ್ಣನ ಪುದಾರ ನಿಜ ಕೃಷ್ಣನ ನಮ್ಮ ರಂಗ ಅಂದು ಪಂಪ ಈ ಅನಂಗರಂಗ ಕೃಷ್ಣನ ಮಗನ ಕತೆ ಮನ್ಮಥನವು ಮನ್ಮತೆ ಅಂಗ ಇಚ್ಛಂದನಲ್ಲಿ ಅನಂಗಿ ಅಂಚಾದ ಆಯನ ಪ್ರಸಂಗಕ್ಕೂ ಅನಂಗರಂಗ ಅದು ಕುದರ್ದೀನ ಉಂಡತ್ತೆ ಅವು ಸುರು ಕೇಳಿದಾಗ ಎಂಕ್ಲಿಗೆ ಒಂಜಿ ನಮ್ಮನೆ ರೋಮಾಂಚನ ಅನ್ಕೊಂಡು ಅವು ಆತು ಕೊರ್ಲು ಬೊಕ್ಕೊಂಜಿ ಐಕ್ಯ ಸಂಬಂಧಿಸದ ಒಂಜಿ ವಿಚಾರ ಕೊನೋಗ್ಯಾನು ಅರ್ನ ಕುದರ್ದೀಪನ ವಿಷಯ ಅರ್ನ ಸಾಮರ್ಥ್ಯ ಏತು ಉಂಡು ಪನ್ಪುನೆಗೆ ಅರ್ನ ಇಲ್ಲಿಗೆ ಅಂಬುರುಹ ಅಂತ ಕುದರ್ ಯಾನ್ ಕೇಂಡೆ ಪಗ ಐಕು ದುಂಬು ಅರ್ನ ಫಲ ಎಂಜಿ ಇಲ್ಲಿ ಕಟ್ಟ ದಿತ್ತೇರು ಆ ಇಲ್ಲಿಗೆ ಅದು ಸಹಜವಾದ ಆರು ಮಾಸ್ಟರ್ ಅಂಡಲ್ಲ ಬೇರೆ ಸಾಹಿತ್ಯ ಅಂತ ಪ್ರಸಂಗ ಕರ್ತಿತ್ತ ಮೆಗೇಟ ಕುದರ್ ಕೇಂಡಿರು ಇಲ್ಲಿಗೆ ಕುದರ್ ಇಂಚ ಕುದರ ಸಾರಸ ಅಂದು ದಿಢೀರು ಯಾನ್ ಕೇಂಡೆ ದಾದ ಭಾಗತ್ತೇರು ಸಾರಸ
ಎನ್ನ ಅಪ್ಪೆನ ಪುದರ್ ಕಮಲ ಅನ್ನೋದನ್ನ ಪಂಡೆ ಕಮಲ ಪಂಡ ತಾವರೆಯಿಂದ ಅರ್ಥ ಬಪ್ಪನ ಕಮಲನ ಬುಕ್ಕೊಂಜಿ ಪುದರದನ್ನ ಉಂಡು ಸಾರಸ ಅಂದ್ ಪಂಡಲ್ಲ ತಾವರೇನೆ ಅವಾಗ ಆಯ್ತ ಬೊಕ್ಕ ಅಂಬೇರಿ ಇಲ್ಲಿ ಕಟ್ಟಿ ಐಕ್ ಅಂಬುರುಹ ಅಂದ್ ಪುದರ್ ದಿದ್ದೀರಿ ಐನ್ ಕೇಂದ್ರಗನೆ ಇಂಕ್ ಆಶ್ಚರ್ಯ ಸಂತೋಷ ಆಗ ದಯ ಪಂಡ ಅಂಬುರುಹ ಪನ್ಪುಣ ತಾವರೆಯಿಂದ ಪನ್ಪುಣ ಒಂದೇ ಕಾರಣ ಗತ್ತ ಅಪ್ಪೆನ ಪುದರ ಪನ್ಪುಣ ಒಂದೇ ಕಾರಣ ಗತ್ತು ಒಂಜಿ ಭಾಗವತೆ ಅದು ಅಂಬುರುಹ ದಳನೇತ್ರೆ ಪನ್ಪುಣದಲ್ತು ವಾ ಪ್ರಸಂಗವನ್ನ ಒಂಜಿ ಭಾಗವತೆಯ ಶುರು ಮಾಡ್ಬೋದು ಆರ್ನ ಇಲ್ಲದ ಬುಧರು ಅಂಬುರುಹ ಅಂತ ಪಂಡ ಬಾರಿ ಹೊರ್ಲತ್ತೇವು ಅಂಚ ಅವು ಅರ್ನ ಸಾಮರ್ಥ್ಯ ಖಂಡಿತವಾದ ಅಂಚಿನ ಸಾಮರ್ಥ್ಯ ಇತ್ತಿನದಾತ್ರನೇ ಬೊಟ್ಟಿಕೆರೆಯರಿ ನಿಮ್ಮ ಆತರೆಗಳ ಒಂಜಿ ಊಟಳ್ಳು ದಿನ ಕಲಾವಿದೆ ಇತ್ತೆ ಅರ್ನ ಬಗೆಟ್ ಕೇನುಂಡ ಅರ್ನ ಮಾನಿಷಾದ ಕೃತಿ ನೆತ್ತ ರಂಗನಡೆ ರಂಗಪ್ರಯೋಗ ನಿಖಲು ಪಂಡರಿತ್ತೇನೆ ಐತ ಒಟ್ಟೊಟ್ಟಿಗೆ ಅರ್ನ ಕೆಲವು ಪ್ರಸಂಗಗಳುಂಟು. ಉದಾಹರಣೆಗೆ ನಮ್ಮ ಭಾಗವತರು ಪಂಡೆ ಮಾತಂಗ ಕನ್ಯೆ ಬೊಕ್ಕ ಬೇತೆ ಬೇತೆ ಪ್ರಸಂಗದ ಪುದಾರ್ ಪಂಡೆ 32 ಪ್ರಸಂಗ ಬರೀತಿರು ಒಂಜಿ ರೀತಿಡು ಮಾತಲ ವಿಶೇಷಣೆ ನಳಿನಾಕ್ಷ ನಂದಿನಿ ಇಂಚ ನೆತ ಬಗೆಡ್ದಾದವನು ಭಾಗವತರು ಮಾನಿಷಾದ ಪಂಪನ ಅವು ತುಳುಟು ಪಂಪಿರುತ್ತೆ ನಿಶಾನಿಗೆ ನೀರಟ್ಟನೆ ಅಂಚ ಅಂಚ ಆತಂಡವು ಐತ ಬಗ್ಗೆ ಪಂಡ್ಪುಂಡಲ್ಲ ಅಂಚನೆ ಒಂಜಿ ಕಥೆನ ನೇರವಾದ ಕತೆ ಪಂಡ್ಪುಣ ಒಂಜಿ ಕ್ರಮ ಬೇತೆ ಆ ಕಥೆನ ಪಂಡ್ಪುಣ ಶೈಲಿದೆ ಐಕೊಂಜಿ ವಿಶೇಷ ಅರ್ಥ ಬರ್ಪುಣ ಕ್ರಮ ಬೇತೆ ಇಂಚ ವಾಲ್ಮೀಕಿ ಪಂಡ್ಪುಣ ಋಷಿ ಪೂರ್ವಜನ್ಮಡ ಇಂಚಿನ ಇತ್ತೆ ಆಯ್ ದಾಯ ಅಂಚ ಆಯೆ ಪಂಡ್ಪುಣ ಏನು ಬಿಡ್ಕೊಂಡು ಬರ್ಪುಂಡ ಈ ರೆಕಾರ್ಡ್ ಪಂಡ್ಲೆ ಆ ಪಾತ್ರದ ಪೂರ್ವ ನಿರ್ಣಯ ಅಂಚನೆ ಬಿಡ್ಕೊಂಡು ಬರ್ತೆ ಆಂಡ ಇಂದು ನಮ್ಮ ಈ ಯಕ್ಷಗಾನದ ಪ್ರಸಂಗ ಬಂಡ ಒಂಜಿ ರಾತ್ರಿ ಮುಗಿಯುಡು ಪಂಪುನ ಇತ್ತೆ ಉಪ್ಪುನ ಒಂಜಿ ಸಾಮಾನ್ಯನೇ ದುಂಬು ಇಂಚೆ ಎತ್ತಿಂದ ಬತ್ತು ಇತ್ತೆ ಆರು ಪ್ರಸಂಗ ಬರಪುನ ಕಾಲಡು ಒಂಜಿ ರಾತ್ರಿಗೆ ಬೋರ್ಡ್ ಹಾಪುನ ಆಗ್ತದೆ ಅಂಚೆ ಇಡೀ ಕಥೆನ ಪಡೊಂದುಕೊಳ್ಳುಂಡ ಮೂಜಿ ರಾತ್ರಿ ಅಂಡಲ್ಲ ಯಾರು ಅಂಚೆ ಅದು ಓಳು ಇಂಚಿನ ಬೋರ್ಡು ಐನ ಮಾತ್ರ ಪೆಜ್ಜಿದು ಐಟ್ ಜೀವನದ ಆದರ್ಶಲಿನ ದಿಂಜವನಂಚಿನ ಒಂದು ವಿಶೇಷ ರೀತಿ ಬಂಡ ಆ ಸಾಮರ್ಥ್ಯ ಕವಿತಾ ಶಕ್ತಿ ಬಂಡ ಆ ಮಾನಿಷಾದಡು ಒಂದು ಆಯ್ಬೊಕ್ಕ ಮಾನಿಷಾದ ಪ್ರತಿಷ್ಠಾನ ಶಾಪ ಕೊರ್ದು ಕಥೆನ ಪೂರ ಬರೆದು ಮುಗಿಬೊಕ್ಕ ರಾಮಲ ಸೀತೆಲ್ಲ ಒಟ್ಟಿಗೆ ಕೊಳ್ಳೊಂದು ಒಂಜಿ ಶಾಂತರಸಟ್ಟು ಒಂಜಿ ಪಾತ್ರೆ ಅಲ್ಪ ಒಂಜಿ ವಿಚಿತ್ರ ಒಂಜಿ ಸನ್ನಿವೇಶನ ನಿರ್ಮಾಣ ಮಲ್ತಿನ ಒಂಜಿ ಕ್ರಮ ಅದ್ಭುತ ಬದುಕೋದೆಷ್ಟು ವಿಚಿತ್ರ ಜಾನಕಿ ಒದಗಿದವು ಕೋಟಲೆಗಳೆನಿತು ಒದಗಿಸಲು ಜಗಕ್ಷೇಮ ಬೀಜವ ಉದರದಲ್ಲಿ ಹುದುಕಿಸುತ್ತ ಜಗಕ್ಷೇಮ ಬೀಜವ ಇಂಚಿನ ಒಂಜಿ ವಿಚಿತ್ರವಾಯಿನಂಚಿನ ಒಂಜಿ ನಿರ್ಮಾಣ ಅವೇನು ಒರಿ ಸಮರ್ಥವಾಯಿನ ಒಂಜಿ ಕಲಾವಿದೆ ವಾ ದೃಷ್ಟಿಡು ಎಂಚ ಬೋರ್ಡಂಡಲ ಇನ್ನು ಪಾತೆರೊಂದು ಪೋವಳಿ ದಾಯ ಪಂಡ ಜೀವನದ ಆದರ್ಶ ವಿಸ್ತಾರವಾದ ಉಂಟು ಐದು ಬೊಕ್ಕದ ಮುಜಿನಾಲ್ ಪದ್ಯಗಳ ಅಂಚನೆ ಉಂಟು ಒಂಜಿ ನರಮನಿ ತೂಪನ ಹಾಕಂದ್ರೆ ಒಂಜಿ ಮೋಣೆ ಹತ್ತಾಯಾಗಿ ಆಯ್ನ ಒಳ ಐಡು ಅಂಚಿನ ಏತೋ ಮೋಣೆಲು ಬೇತೆ ಉಂಟು ಇಂಚಿನ ಪೂರ ಪಂಪನ ಅಂಚಿನ ವಿಷಯ ಅವು ಸಾಮಾನ್ಯ ಕಲಾವಿದಾಗ ನೇರವಾದ ಪದ್ಯನೇ ಗದ್ಯ ಮಲ್ತಂಡಲ್ಲ ಅವು ಪೊರ್ಲಿಗೆ ಉಂಟು ಅಂಡ ಅವರಿ ಮೇಧಾವಿ ಆಯ್ನ ಕಲಾವಿದೆ ಐನು ಉಳಾಯ್ಬೋದು ಏತಲ ಬಿಟ್ಬೋದು ಇಂಚನೆ ಬೊಕ್ಕದ ಕೆಲವು ಪ್ರಕರಣಗಳುಂಟು ಕಡೆಗೆ ಶತ್ರುಘ್ನೆಲ್ಲ ಸೀತೆಲ್ಲ ಪರಸ್ಪರ ಭೇಟಿ ಹಾಪುನಂಚಿನ ಅಲ್ಪ ಕುಶಲವೇರಿನ ತೂದು ನಡ್ಪುನಂಚಿನ ಒಂಜಿ ಮನಸ್ಸದ ವಿಚಿತ್ರ ಸನ್ನಿವೇಶ ಭಾವನಾತ್ಮಕವಾದ ಸನ್ನಿವೇಶ ಲಕ್ಷ್ಮಣನ ಸನ್ನಿವೇಶಗಳು ಇಂಚಿನ ಕೆಲವು ಸನ್ನಿವೇಶಗಳು ಅವು ಎಂಚ ಪಂಡದು ಆ ಸಮರ್ಥವಾಯಿನ ಕಲಾವಿದರು ನಮ್ಮ ಜಯಪ್ರಕಾಶ್ ಶೆಟ್ಟರುಳ್ಳೇರು ಆರ ಪ್ರಸಂಗಡು ಎತ್ತು ಪಾತ್ರಗಳು ಮರ್ತನಾರು ಆರು ಪಣೋಡೆ ಆರು ಅಕ್ಲ ಎಂಚಿನ ಪಂಡ ಓಡೆ ಮುಟ್ಟ ಪಂಡ ಒಂಜಿ ಸಮರ್ಥವಾಯಿನ ಒಂಜಿ ಭಾಗವತಿ ಉದಾಹರಣೆಗೆ ಬೆನ್ನಶಮ್ಮಣ್ಣಯರು ಆ ಕಡೆತ ಕೆಲವು ಪದ್ಯಗಳು ಕಿರಣವಿಲ್ಲದ ಸೂರ್ಯ ಹರಣವಿಲ್ಲದ ಕಾಯ ಇಂಚಿನ ಕೆಲವು ಪದ್ಯಗಳು ಪಣ್ಣಗ ಆರು ಭಾಗವತೆ ಅದು ಆ ಪದ್ಯ ಬಣ್ಣ ಬಲ್ತೊಂದೇ ಪದ್ಯ ಬಣ್ಣ ನಿಂತೇರು ಪಂಡ ಆಯ್ತು ಅರ್ಥ ಇಂಚಿನ ಪಂಡ ಭಾವನೆ ಉಂಟು ವರಿ ಅನುಭವಿಸಾದು ಆ ರಂಗೋಡಿ ಏರಾಯ್ನು ಪ್ರಯೋಗ ಮಲ್ಪೇನ ಆಯ್ನ ಮನಸ್ಸುದಲ್ಲಿ ಪೋದು ಅಂಚ ಎಡ್ಪುಂಡ ಮನಸ್ಸಿಗೆ ಇಂಚಿನ ಕೆಲವು ಪ್ರಸಂಗಗಳು ಬೊಕ್ಕ ಇದೇ ಸಮರ್ಥವಾದ ಆರು ಬೇತೆ ಪ್ರಸಂಗಗಳೆಲ್ಲ ಮಲ್ತೇರು ಒಂದು ಬರ್ತದೆ ಇತದಾನೆ ಪಂಡ ಪುರುಷೋತ್ತಮ ಪುಂಜೇರಂದು ಪಂಡಿ ಪುಟ್ಲ ಮಾನಿಷಾದ ಪಂಡು ನಮ್ಮ ಕಣ್ಣ ಎದುರು ಬರ್ಬೋದು ಅವು ಮಲ್ಲ ಬೇತೆ ಪುದರ್ಲು ದಾನೆ ಪಂಡ ಕೊಡೆ ತಡಿತೆ ನಿರೆಲ್ಡು ಉತ್ತಲೆ ಕಾತಂಡು ಅಣ್ಣ ನಿಜವಾದ ತೂಯರ ಪಂಡ ಬೇತೆ ಪ್ರಸಂಗಗಳ ಇದೇ ಸಮರ್ಥವಾದ ಉಂಟು ಉದಾಹರಣೆಗೆ ಆರು ತುಳುಟು ಬರಿನ ಪ್ರಸಂಗಳುಪ್ಪು ಅಥವಾ ಕನ್ನಡದನ್ನೇ ಕೆಲವು ಮಾತಂಗ ಕನ್ಯೆ ಉಭಯಕುಲ ಬಿಲ್ಲೋಜ ಒಂದು ಪೂರ ಒಂಜೊಂಜಿ ವ್ಯಕ್ತಿಲೇನು ಪುರಾಣ ವ್ಯಕ್ತಿಲೇನೇ ಆಧರಿಸೋದು ಬರೆಯನ ಪ್ರಸಂಗ ಲೋಕಾಭಿರಾಮ ಪಂಡ ರಾಮನ ಕಥೆನೇ ರಾಮಾಯಣದ ಕಥೆನೇ ಅಂಡ ಲೋಕಡು ರಾಮೇಂಚ ಲೋಕಗೂ ರಾಮೇಂಚ ಅವು
ಐಟ್ ಒಂಜಿ ಬೇತೇನೆ ಐಟ್ ತಾಟಕಿನ ಪೂರ್ವ ಚರಿತ್ರೆ ಬರ್ಕೊಂಡು ತಾಟಕಿನ ಕಂಡಣಿ ಸುಂದೆ ಪಂಪನ ಪುದರ್ ಏರೆಗಳು ಗೊತ್ತು ಆ ಸುಂದನ ಕತೆ ಬರ್ಕೊಂಡು ಅಗಸ್ತ್ಯರ ಸುಂದನ ಎಂಚ ಕೆರಿಯರ್ ದಾಯ ತಾಟಕ್ಕೆ ಅಂಚಿನ ರಕ್ಕಸಿ ಆಯ ಇನ್ನೇನು ಪೂರ ರಾಮನ ಒಂಜಿ ಸಂಶಯ ನಿವಾರಣೆಗೋಸ್ಕರ ವಿಶ್ವಾಮಿತ್ರ ರಾಮ ಇದು ಈಗ ನೋಡುವಳ ಕತೆ ಅವಾಗ ನಮ್ಮ ಇತ್ತದ ಸಿನಿಮಾ ಬರ್ತಿಲ್ಲಕಂದ್ರೆ ಫ್ಲಾಶ್ ಬ್ಯಾಕ್ ಕತೆ ಕೊಟ್ಟು ಹಿನ್ನೆಲೆ ಇಂಚಿನ ಹೊಸ ಒಂಜಿ ಅನ್ವೇಷಣೆ ರಂಗತಂತ್ರ ಫ್ಲಾಶ್ ಬ್ಯಾಕ್ ಅಂದ್ರೆ ನಮ್ಮ ಇಂಗ್ಲೀಷಲ್ಲಿ ಬಂಡ್ಪಾಯಿನಿ ಅವೇ ಸ್ವಲ್ಪ ತೋಜುದು ಬರ್ಬೋದು ಇಂಚಿನ ಕೆಲವು ಆರು ಮಲ್ತನ ವಿಶಿಷ್ಟವಾದ ಕೆಲವು ಸಾಧನೆಗಳು ಅಂಚನೆ ತುಳು ಪ್ರಸಂಗಗಳು ಬಂಡ್ಕೊಂಡಲ್ಲ ಅಂಚನೆ ತುಳು ಪ್ರಸಂಗ ಅವು ಪೌರಾಣಿಕ ಪ್ರಸಂಗಲೇ ಆದಿತ್ತುಂಡಲ್ಲ ಅವು ಅಯೋಧ್ಯೆಡ ಉಜ್ಜಯಿನಿಡೋ ಅಥವಾ ಮಾಕದ್ದಿಡೋ ಓಳೋ ನಡೀತದಿತ್ತುಂಡಲ್ಲ ಅರ್ನ ಪ್ರಸಂಗಗಳಲ್ಲಿ ಓದೊಂದು ಪೋನಾಗ ಅವು ನಮ್ಮ ತವಳವ ಸಂಸ್ಕೃತಿ ಉಳ್ಪನೆ ನಮ್ಮ ಬಟ್ಟಿ ಗಂಡಡೋ ನಮ್ಮ ಎಣ್ಣೆಲಿ ಗಂಡಡೋ ಅಥವಾ ನಮ್ಮ ಗೊತ್ತದ ಇಲ್ಲಾಗ ನಡತನಂಚಿನ ಕಥೆಯಂದೇ ನಮ್ಮ ಮನಸ್ಸಿಗೆ ಬರ್ತದೆ ನಮ್ಮ ಕೈತಲ್ಲೇ ನಡತನೆ ಕೊರ್ಪುನ ಕೆಲವು ಉದಾಹರಣೆಗಳು ಅಥವಾ ಕೆಲವು ಉಪಮೇಲು ಕೊರ್ಪೇರು ಕೆಲವು ಗಾದೆ ಬಾಚಾರಗಳನ್ನು ಕೊರ್ಪೇರು ಅವು ಪೂರ ಈಗ ಏತು ಒಂಜಿ ಸಮರ್ಪಕವಾಯಿನ ಕೆಲವು ಇತ್ತದ ನಮ್ಮ ತುಳುವೆ ಅಪ್ಪೆ ಭಾಷೆ ಎಂದು ಪಂಪುನಕ್ಲೆಗೆಲ್ಲ ಗೊತ್ತು ಜಂದನ ಕೆಲವು ಶಬ್ದಗಳು ಆನೆಗೆ ಏಡಿನ ಪೊನಕೆ ಪಾಡುವನ ಈ ಪೊನಕೆ ಬಣ್ಣನ ಹೆಂಚಿನ ಪಂಪುನೇನು ಅವೇನು ಅಂಚಿನ ಶಬ್ದ ಉಂಡು ಬಂಡದ ಇನ್ನಾರು ತೋಜಾದ ಬರ್ಲಿರು ಇಂಚಿನ ಕೆಲವು ಒಂದು ಉಂಟಾಯಿತು ನಂದಿಗೆ ಕತ್ತೆ ಪಿಲಿ ಸರಿಯಾವ ಇಂದ್ರನ ಆನೆಗೆ ಕಿದೆತ್ತ ಗೋಣ ಸಮಾನ ಓಳ್ತ ಇಂದ್ರನ ಆನೆ ಓಳ್ತ ಕಿದೆತ್ತ ಗೋಣ ಈ ಒಂಜಿ ವ್ಯತ್ಯಾಸನು ಧ್ರುಪದ ಪಾತ್ರ ಮಲ್ತ ನಾವು ಆತು ಪೊರ್ಲುಡ ಏನು ತುಳುಟೇ ಬಣ್ಣುಳಿ ತುಳು ಸರಿ ಬರೋಡು ಇತ್ತದಾನ ಬಣ್ಣ ನಮ್ಮ ತುಳು ಪಾತೆರುವ ಅಂಡ ಐಟ್ ಸಾಧಾರಣ 50% ಐಟ್ ಕನ್ನಡ ಅವು ನಮ್ಮ ಭಾಷೆದ ವಾಜ್ಯ ಉಪ್ಪು ಅಥವಾ ಭಾಷೆದ ಸವೆತ ಉಪ್ಪು ಆಂಡ ಅಂಚಿನ ಬುಡುದು ಒಂಜಿ ಕಾಲಡ ತುಳುತ್ತ ಪ್ರಸಂಗಡಿತ್ತೆ ಮೇರೆ ಪಂಡೇರು ರಮೇಶ್ ರೈಕಲ್ ಪಂಡೇರು ತುಳುಟ ಎಂಚ ಬಂಡ ಸಮರ್ಪಕವಾದ ಪದ್ಯಲಿಜ್ಜಂಡು ಒಂಜಿ ಅಕ್ಷರ ಕಮ್ಮಿ ಅನ್ನೋದಂಡ ಐಕಲ್ಲ ಅಂತ ಸೇರಿಸೋಣ ಆಯಗೆಲ್ಲ ಪೋತೆಗೆಲ್ಲ ಬತ್ತೆಗೆಲ್ಲ ಇಂಚೆಲ್ಲ ಸೇರಿಸೋಣ ದಾಯ ಬಣ್ಣ ತಾಳಗು ಸೇರುಜು ಅಂಚಿನ ಒಂಜಿ ಗಟ್ಟೊಡು ಬೇರೆ ಬರೆಯಿನ ಪ್ರಸಂಗಗಳು ಒಂಜೇ ಒಂಜಿ ಅಂಚಿನ ಅನಾವಶ್ಯಕ ಶಬ್ದಳಾವಡು ಅನಾವಶ್ಯಕ ಅಕ್ಷರಳಾವಡು ಇಜ್ಜಂದು ಆತು ಪೊರ್ಲುಡು ಕೊರಿ ಸರಿಯಾದ ಓದುದು ತಾಳಗ ಸರಿಯಾದ ಪದ ಮಣ್ಪನವರಿ ಭಾಗವತೆ ಒಳ್ಳೆ ಅಂದಂಡ ಆಗ ಬೇರೆ ಇಂಚಿನೆಲ್ಲ ಹೊಡ್ಚಿ ಅಂಚ ಬಂಡದು ಅವರಿ ಭಾಗವತೆ ಆಯನ ಕಂಠ ಪುಡ್ದಾದ ಅಥವಾ ನಿರ್ಲಕ್ಷ್ಯಡ್ದಾದ ಒಂಜಿ ಅಕ್ಷರನು ಬುಡ್ದು ಆಯ ಪದ ಬಂಡೆ ಅಂದಂಡ ಆ ಪದ್ಯ ಮುಗಿಪು ನಡೆದು ತುಂಬ ಆಯ್ಗ ಆಯ್ಕೆ ಓಡಿತನ ಶಾಸ್ತಿ ಆಪ ಆ ರೀತಿದ ಒಂಜಿ ಅರ್ನ ತುಳು ಪದ್ಯಲೆಡಾವಡು ಕನ್ನಡ ಪದ್ಯಲೆಡಾವಡು ಪದ್ಯ ಪಂಡದ ಅನುಭವ ಇತ್ತಿನ ಅರ್ನೆ ಅಂತ ಅರ್ನ ಪ್ರಸಂಗದ ಬಗ್ಗೆ ಪಾತೆರ್ನ ಪಂಡ ಅವೇ ಒಂಜಿ ಪ್ರಬಂಧ ಒಂಜಿ ಕಾರ್ಯಕ್ರಮ ಬೇತೇನೆ ಕೂಡ ಇತ್ತ ನಮ್ಮ ಜಯಣ್ಣಿ ಒಂಜಿ ಇಲ್ಲಲು ಬಾಲೆ ಪಂಡ ಒಂಜಿ ದೀಪಗೆ ದೇವಸ್ಥಾನಗೂ ದೀಪನೇ ಬಾಲೆಗೆ ಒಂಜಿ ಪಾತೆರ ಉಂಟು ಯಕ್ಷದೇಗುಲ ಪನ್ಪುರಂಚಿನ ಒಂಜಿ ವಿಶಿಷ್ಟ ವಿಷಯಗೂ ಪೂಂಜೆರೊಂಜಿ ದೀಪ ಪೂಂಜೆರಿನ ಮಾತ ಪ್ರಸಂಗಗಳು ತುಂಡಲ್ಲ ಅಂಚನೆ ಅಂಡ ಮಾನಿಷಾದ ಪ್ರಸಂಗರು ಮಾತಿರ್ಲ ತೂದ ಅನುಭವಿತ್ತು ಹಿಡಿದ ಅವರ ಐತ ಬಗ್ಗೆ ಒಂಜಿ 4 ಪಾತೆರ ಪನೋಡಾಪುಂಡಮ್ಮ ಒಂಜಿ ಊರ್ಮಿಳೆನ ಪಾತ್ರ ನಿಜವಾದ ರಾಮಾಯಣಡು ಊರ್ಮಿಳೆ ಪನ್ಪುರಂಚಿನ ಒಂಜಿ ಪುದರ್ ರಾಮಾಯಣನು ಸರಿಯಾದ ಓದನಾಗ ಮಾತ್ರ ಗೊತ್ತುಪ್ಪು ಆ ಊರ್ಮಿಳೆದ ತ್ಯಾಗದಾದ ಅಲ್ಲಿ ಓಲಿತ್ತಲು ಅಲ್ಲ ಬಗ್ಗೆ ಹೆಂಚಿನ ಅಲ್ಲಿಗೆ ಸೀತಡೆ ಇತ್ತಿನಂಚಿನ ಭಯಭಕ್ತಿ ಏತು ಐನು ಪೂರ ಒಂಜಿ 14 ಪದ್ಯಡು ಭಾಗವತೇರು ಬರೆಯಂಚಿನ ಮಾನಿಷಾದ ಪ್ರಸಂಗಡು ತುಯ್ಯರ ಸಾಧ್ಯ ಆ ಮಾನಿಷಾದ ಪ್ರಸಂಗಡು ಯಾನು ಏತು ವೇಷ ಮಲ್ತೆ ಕೇಂಡ ಐಟು ಶ್ರೀವೇಷ ಮಾತ್ರ ಏನು ಮಲ್ತಿಜಿ ಬಾಕಿದ ಪೂರ ಮಲ್ತದೆ ಅನಿವಾರ್ಯ ಕಾರಣಗಳು ವಿಕ್ಷಿಪ್ತೆ ಬಂದ ಗುರುಲ ಮಲ್ತದೆ ಕೆಲವು ಸಂದರ್ಭಗಳು ಕಲಾವಿದರು ಬರಂದ ಇತ್ತಿನ ಪುರ್ತುಗೈಲ್ನ ಮಲ್ತದೆ ಪ್ರಚೇತ ಶತನಾಲ್ಪಡ್ದು ಸುರು ಪೂರ ಮಲ್ತದೆ ಆಂಡ ಇಂಕ ಅತ್ಯಂತ ಖುಷಿ ಕೊರನ ಪಾತ್ರ ಯಾನಿತ್ಯ ಮಲ್ಪುನ ಎಂಕ ಅವೇ ಆವು ನಡೆದ ಕೇನುನ ಪಾತ್ರ ಲಕ್ಷ್ಮಣಿ ಅವು ಎನಡ್ದು ಏತು ಸರಿಯಾತನದು ಗೊತ್ತು ಎನ್ನ ಮನಸ್ಸಿಗೆ ಬಾರಿ ಮುಟ್ಟದ ಪಾತ್ರ ಅವು ಯಾನು ತೆರಿಲೆ ಕೈಕೊಂಜಿ ಪ್ರತ್ಯೇಕ ಚಾಪು ಕೊರನ ಕಲಾವಿದ ಈರನ್ನೇ ಪನ್ಪೇರು ಮಸ್ತ್ ಜನ ಮಲ್ದೇರಿ ಮೇರೆ ಗುಂಪೆ ರಾಮರೇಕುಳು ದುಂಬು ಕರ್ನಾಟಕ ಮೇಳು ಮಲ್ತುತ್ತೇರಿಕೆ ರಮೇಶ್ ಅಣ್ಣಪ್ಪ ನೋಡವ ಎಂಚಿನ ಬಣ್ಣದ ಎಂಕ್ ಗೊತ್ತಿಗೆ ಅಂತ ತೂತುಜಿ ಬೊಕ್ಕ ಇನಿಕ್ಕಲ ಶತ್ರುಘ್ನ ಏರು ಮಲ್ತನಲ್ಲ ಪುದರ ಕೊಳ್ತಿಗೆ ನಾರಾಯಣಗೌಡ್ರನವೇ ಬರ್ಪುಡು ಐಕೆ ಒಂಜಿ ರೂಪ ಕೊರ್ನಕರುಳಿರು ಏರೇ ಬತ್ತದ ಒಂಜಿ ವೇಷ ಮಲ್ಪಾಡು ಐಟೊಂಜಿ ಮಲ್ಲ ಸೈರಿನಿನ ಅಮ್ಮನ ಪಾತ್ರ ಉಂಡು ಅವು ನಮ್ಮ ಬೇರ್ನ
ಶಿವಪ್ಪ ಜೋಗಿಲ್ಲವೇ ಪುದರ್ ಬರ್ಪುಡು ಅವಂಡ ಒಂಜಿ ಪ್ರಸಂಗ ಶುರುವಾನಾಗ ಆಯ್ಕೆ ಏರು ಒಂಜಿ ರೂಪ ಕೊಡ್ತೀರ ಆಯನವೇ ಪುದರ್ ಬರ್ಪುಡು ಆಂಡೆ ಮಾನಿಷಾದುಡು ಲಕ್ಷ್ಮಣನ ಪಾತ್ರ ಈಗ ಅತ್ಯಂತ ಎನ್ನ ದುಃಖರ ಸತ್ತ ಭಾವಗುಲ ಆರು ಬರೀನ ಒಂಜಿ ಪದ್ಯೋಡು ಈ ಇಂದೇನು ಕೀರ್ತಿ ಸೌದನು ತುಮ್ಮುರಂಚಿನ ಕಾಯಕ ಎಂಕಾಂಡತ್ತ ಬರ್ಪುನ ಒಂಜಿ ಉಂಡತ್ತೆ ಬೇತೆ ಪ್ರಸಂಗುಡ್ಲ ಆರ್ನ ಕೆಲವು ಪದ್ಯಲು ಪುರ ಕೆಸರಿಗೆ ಅಂಟುವ ಗುಣ ನೀರಿಗೆ ತೊಳೆಯುವ ಗುಣ ನಮಗೆ ಎದುರೆದುರೇ ತೋಜುಂಡು ಆಂಡ ಆ ಸಾಹಿತ್ಯ ರೂಪುಡ ಆ ವಾಕ್ಯನು ಆರನ್ನು ಕೇಳಿನಾಗ ದಳವಾಯಿ ಮುದ್ದಣ್ಣೆ ಬಣ್ಣದ ಎಲ್ಲಿಯಪ್ಪನಗೊಂಜಿ ಪ್ರಸಂಗ ತೂದುತ್ಯಾನು ಆ ಪ್ರಸಂಗಡು ಗುಪ್ತ ಸಮಾಲೋಚನದ ವಿಷಯ ಆ ಮಾಧವ ಶೆಟ್ಟರು ಬತ್ತು ಕುಲ್ಲುಣ ಆ ಮುದ್ದಣ್ಣನ ಪಾತ್ರ ಅವೇ ಬೇಗಮಯೂರಿ ಪಡೆದ ಕನ್ನಡರು ಬರೆದು ಬಡಕೈದಕ್ಲು ಗೊಬ್ಬಿಯರು ಆ ಕೆಲವು ಉಭಯಕುಲ ಬಿಲ್ಲೋಜ ಐಗುಳ ದಚ್ಚಿರೆ ಬೊಕ್ಕ ಕುಡಿಯನ ಕಣ್ಣು ಇನ್ನು ಮಾಂತ ಪ್ರಸಂಗೋಲು ಪೂರ ಉಂಡತೆ ನಳಿನಾಕ್ಷ ನಂದಿನ ಅವು ಶುರುವಾಪುಣೆನೇ ವಾಮನ ಕಾರ್ದೀಪುಣಲ್ ಪಡೆದು ಬಾರಿ ಪೊರ್ಲವು ಆ ಒಂಜಿ ಪಾತ್ರ ಕಲ್ಪನೆ ಒಂಜಿ ರೂಪಕಾದ ಹಿಡಿದು ಬುಕ್ಕ ಅಂಜೆ ಪುರ ಏತಲ ಪಣಿರುಂಡು ಆ ಕವಿನ ಬಗ್ಗೆ ಪಣಿಯರೆ ನಮ್ಮ ಪುರ ದಾಲತ್ ಆರ್ನ ಸಾವಿರಡು ಒಂಜಿ ಅರ್ಧಲ ಪನ್ಪುರ ತಿಜ್ಜಿ ಅಣ್ಣ ಹಿಂದೆ ಕೊಂಚ ಅವಕಾಶದ ಕೊರ್ನೆಕ್ ಈರೆಗೆ ನಮಸ್ಕಾರಗಳು ಅರ್ನ ಕವಿತಾ ಶಕ್ತಿದ ಬಗ್ಗೆ ಪ್ರಸಂಗದ ಬಗ್ಗೆ ಪಾತ್ರ ಯಾಕಡೆ ಪಡ್ಲೇಕನೆ ಒಂಜಿ ಮಲ್ಲ ನನೊಂಜಿ ಇದು ಹಾಪುಡು ಈತ ರಮೇಶ್ ಅಣ್ಣ ಈರು ಮಾನಿಷಾದೋಡು ಮಸ್ತ್ ಪಾತ್ರ ಮಂದಿನಾರು ಅರ್ನ ಕವಿತಾ ಈ ಮಾನಿಷಾದ ರಂಗನಡೆ ಬೊಕ್ಕ ಬೇತೆ ಪ್ರಸಂಗದ ಬಗ್ಗೆ ಎಂಜಿನ ಬಂತಾರೆ ಮಾನಿಷಾದ ಪ್ರಸಂಗಗಳು ಎಲ್ಲ ಪೂರ್ವವೇಶಲ ಮಂತಿದೆ ಸಾಮಾನ್ಯವಾದ ಕರ್ನಾಟಕ ಮೇಳ ಪ್ರಾರಂಭ ಅನ್ನಗನೆ ಯಾನಿತ್ತನೆ ಐಟಿ ಎಲ್ಲಿಯ ವೇಷದ ಬರ್ತನ ಬೊಕ್ಕ ಕಟೀಲು ಮೇಳನಾಡು ಕರ್ನಾಟಕ ಮೇಳೋಡು ಆ ಕಾಲೋಡು ಭಾರಿ ನೆತ್ತ ಪುಗರ್ತದ ಪ್ರಸಂಗವು ಅಪಗನೆ ಯಾನ ಜೊತೆ ಪಿಕ್ಕಿನಾಯಿ ಪೌರಾಣಿಕ ಪ್ರಸಂಗವು ಬೇತೆನೇ ರೂಪ ಕೊರ್ನಂಚಿನ ಒಂಜಿ ಪ್ರಸಂಗವು ಅಂಡ ವೈಯಕ್ತಿಕವಾದ ಎರಡ ಕೇಳಿಂದ ಎಂಕ್ ಇಷ್ಟವಾಯಿನ ಪ್ರಸಂಗ ಬೊಕ್ಕ ಇಷ್ಟ ಇಜ್ಜನ ಪ್ರಸಂಗ ಅಂದ ಇಜ್ಜಿ ಯಾವ ಎಲ್ಲಿ ಇರಲಿ ಎಂಕ್ ವಾ ಇರೆಗೆ ಪ್ರಸಂಗ ಇಷ್ಟ ಅಂದ್ಕೊಂಡೆ ಎಂಕ್ ಪೂರ ಪ್ರಸಂಗ ಎಲ್ಲ ಇಷ್ಟನೇ ದಯಪಂಡ ಕಲಾವಿದೆ ಅದು ಎನ್ನೊಂಜಿ ಮೂಲಭೂತ ಗುಣ ಉಂಟು ವಾ ಪ್ರಸಂಗ ಕೊರ್ನಲ್ಲ ಇನ್ನು ಎಡ್ಡೆ ಮಂತದ್ದು ಕೊರಡಿ ಅವು ಐಕೆ ಇಪ್ಪುನೇ ಅಂಚಾದು ಎಂಕ್ ವಾ ಪಾತ್ರ ಎಲ್ಲ ವಾ ಪ್ರಸಂಗ ಎಲ್ಲ ಸಾಮಾನ್ಯವಾದ ಹೆಚ್ಚು ಇಷ್ಟ ಪೂರ ಇಷ್ಟ ಬೊಕ್ಕ ಕೆಲವು ಹಿಟ್ ಪಾತ್ರಗಳು ಒಂದಿತ್ತೆ ಜಯಪ್ರಕಾಶ್ ಶೆಟ್ಟರು ಪಲ್ಲೆಕ ಶತ್ರುಘ್ನೆ ಆರನೇ ಎಡ್ಡೆ ಹಾಪಿದನಿಗೆ ಲಕ್ಷ್ಮಣೆ ಗುಂಪೆ ರಾಮರೇಕಲ್ನ ಎಡ್ಡೆ ಹಾಪಿದನಿಗೆ ನಾನು ಹಿಂಗೆ ತೂತೆ ಬೊಕ್ಕ ಇತ್ತೆ ಮಲ್ಪುನಕ್ಲೆಲ್ಲ ತೂವೊಂದುಲ್ಲೆ ಬೊಕ್ಕ ವಾಲ್ಮೀಕಿ ಪಾತ್ರ ಆ ಕಾಲೋಡು ಈ ಸಿದ್ಧಕಟ್ಟೆ ವಿಶ್ವನಾಥ ಶೆಟ್ಟರ್ನ ಭಾರಿ ಫೇಮಸ್ ಆದಿತ್ತಂದು ಅಂಚ ಏರಿಗಳ ಮಲ್ಪೇರ ಸಾಧ್ಯನೇ ಇದ್ದಿಂದು ಐದು ಬೊಕ್ಕ ವಾಲ್ಮೀಕಿ ಪಾತ್ರ ಮಲ್ಪುನಕ್ಲೆನ್ ತೂತೇನು ಮಲ್ಲ ಮಲ್ಲ ಕಲಾವಿದರು ಐದು ಹೆಚ್ಚಿಗೆ ಪಾತ್ರ ನಕಲು ಐದು ಎಡ್ಡೆ ಮಲ್ಪನಕ್ಲು ಬರೋಲ್ಲ ರಾಂಡವು ಪಾತೆರದ ಅಪ್ಪ ರೂಟಿ ಏನು ಮಾಡ್ತೀರ ಆಯ್ನವೇ ಎಡ್ಡೆ ಅಂತ ಆ ಒಂಜಿ ಪುದರ ಅಂಟದು ಆತೆ ವಿಚಾರ ಬೊಕ್ಕ ಸಾಹಿತ್ಯದ ಬಗ್ಗೆ ನಾನು ಸುರುಮಲ್ಪುಣ ಕಡೆ ಪಂತೆ ಯಾರನ್ನ ಸಾಹಿತ್ಯದ ಬಗ್ಗೆ ಹೆಂಗೆಲ್ಲ ಕೇಳಿಯರ ಬರ್ಲಿಂದು ಯಾನು ಚೂರು ಓದನೇಡು ಒಂಜಿ ತುಳು ಪ್ರಸಂಗ ಕುಡಿಯನ್ನ ಕೊಂಬಿರೆಲ್ಲಿ ಮತ್ತೆ ಎಂಕ್ಲ ನಮ್ಮಪುರ ಮನೆ ಭಾಷೆನೇ ಇಲ್ಲದ ಭಾಷೆನೇ ತುಳು ಆಂಡಲ್ಲ ಕುಡಿಯನ್ನ ಕೊಂಬಿರೆಲ್ಲಿ ಪ್ರಸಂಗಡು ಒಂಜಿ ಹಾಸ್ಯ ಪಾತ್ರ ಉಂಟ ಸಾಹಿತ್ಯ ಬರೀತೀರ ಮುರಣಿಯರ ನಿಜತೆಲ್ಲ ಪಾತ್ರ ಇತ್ತೇವೆ ಐನು ಇತ್ತೇನು ಪಣಿಯರ ಎಂಕಿತ್ತೆ ನೆಂಪುಜ್ಜಿ ಯಾನು ಅವರ ಓದಿದೆ ಹಾಸ್ಯನು ತುಳುಟು ಎಂಚ ಮಲ್ಪೊಲಿ ಯಕ್ಷಗಾನದ ದುಂಬುರ್ದಕ್ಲು ಮತ್ತೊಂದು ಇತ್ತನ ಹಾಸ್ಯನೇ ಒಂಜಿ ಕಾಡದ ಮುರುಗೊಲ್ನ ಸೊಂದರೇನ ಅರಸುಗು ಬತ್ತದ ಪನ್ಪುನ ಒಂಜಿ ಹಾಸ್ಯ ಐನು ಮತ್ತೆಲ್ಲ ಪಣ್ಣೊಂದಿತ್ತೇರು ಆಂಡ ತುಳುಟ್ಟು ನಮ್ಮ ಶುದ್ಧ ತುಳುಟ್ಟು ಮೇರೆ ಪನ್ಲೆಗನೆ ಕಂಡದ ನಮ್ಮ ಊರದ ತೋಡುದ ನಮ್ಮ ಹಳ್ಳಿದ ಆ ಭಾಷೆಡು ಆ ತುಳುನು ಏತು ಪೊರ್ಲು ಬರ್ತೇರೆ ಪಣ್ಣದು ಅವು ದಾದಾದ ಗೊತ್ತಾವಡ್ದಂಡ ಇನ್ನು ಓದದೆ ಪಣ್ಣುಡತ್ತೆ ಎರಡು ಪಣ್ಣಿನ ಸಾಧ್ಯ ಇದ್ದಿ ಅವು ಪೂಂಜೇರಿನ ವಿಶೇಷತೆ ಪೂಂಜೇರಿನ ವಿಶೇಷತೆ ಬಗ್ಗೆ ಪಂಡ್ರೆ ಪಂಡ ಮಸ್ತ್ ಉಂಟು ಇತ್ತೆ ಒಂಜಿ ಎಲ್ಲಿಯ ವಿರಾಮ ಹೊಡೆದು ಬೊಕ್ಕ ಈ ಪಾತ್ರ ಕತೆ ನೆಲ ತುಂಬಾರಿ ಉಂಟು
ಉದರಾಂಗ ಸುಕಲಾನ್ವಿತ ಶುಭ ಚರಣ ಸದೃಶ ಕಿರಣ ಅತ್ಯಸಕ ಕೋಟಿ ಸದೃಶ ಕಿರಣ. ನೇರ ಪ್ರಸಾರ ಕಾರ್ಯಕ್ರಮ ಬೊಟ್ಟಿಕೆರೆ ಪುರುಷೋತ್ತಮ ಪುಂಜ ಅಭಿನವ ವಾಲ್ಮೀಕಿ ಯಕ್ಷರಂಗದ ಸವ್ಯಸಾಚಿ ಯಕ್ಷಮಾಣಿಕೆ ಅರ್ನ ಬಗೆಟ್ ಮೂಜಿ ಜನ ಅರ್ನ ಬಾರಿ ತೆರಿನಕಲು ಅರ್ನೊಟ್ಟಿಗೆ ಒಡನಾಟ ಇತ್ತಿನಕಲು ನಮ್ಮೊಟ್ಟಿಗೆ ಅರ್ನ ಅನುಭವಲೇನು ಅರ್ನ ಬೇತೆ ಬೇತೆ ಭಾಗವತರಾದ ಕವಿಯಾದ ಅರ್ನ ಬಗೆಟ್ ಅನುಭವలను ಪಟ್ಟೊಂದುಲ್ಲೇರು ಇತ್ತೆ ಬೊಟ್ಟಿಕೆರೆಯರ್ನ ಇಲ್ಲ ಅವೊಂಜಿ ಏಪಲ ಕಲಾವಿದರನ್ನ ಇಲ್ಲಾದಿತ್ತು ಪಂಡ ಕಲಾವಿದರಿಂದ ದಿಂಜೊಂದಿತ್ತು ಪಂಪಿನ ಪಾತ್ರ ದಾಯ ಅಂಚ ದಾಯ ಪಂಡ ಬೇತಕಲ ಬಗೆಟ್ ಅಂಚಿನ ಒಂಜಿ ಪಾತ್ರ ಕೇಳಿ ಕಡಿಮೆ ಪಲ್ಲೆ ಒಳ್ಳೆ ಪಲ್ಲೆ ಒಂಜರ್ನ ಇಲ್ಲು ಅವು ಒಂಜಿ ಯಕ್ಷ ದೇಗುಲ ಅಂದೇ ಬಣ್ಣೋಡಿ ಸರಿಯಾದ ಶಬ್ದ ಅಂತ ದಾಯ ಪಂಡ ಆಯ್ತಾ ಪುದರ್ ದಿನಗಿತ್ತ ರಮೇಶನ ಬಂಡೇರು ಅಂಬುರುಹ ಆ ಶಬ್ದಕ್ಕೆ ಎನ್ನಗನೇ ಅವು ಯಕ್ಷಗಾನ ದಾಯ ಪಂಡ ಯಕ್ಷಗಾನದ ಆರಂಭನೇ ಮಾತೆರೆಗಳ ಗೊತ್ತು ಅಂಬುರುಹದಳನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಆ ಶಬ್ದಡೆ ಅವು ಯಕ್ಷಗಾನದ ಒಂಜಿ ಪರಿಮಳ ಅಲ್ಪ ಉಂಡು ಅಂದ್ಕೊಂಡು ತೊಯ್ಪಾಡು ಒಂಜಿ ರಡ್ನೆದ ಅಂಚಿನ ಪಂಡ ಪೂಂಜೆರಡು ಪುನಂಚಿನ ಒಂಜಿ ಸ್ನೇಹ ಬರುತ್ತೆ ಅವು ಆಯನ ಅರ್ನ ಇಲ್ಲಾಲು ಕಲ್ಪೆರೆ ಬತ್ತನ ಒಂಜಿ ಎಲ್ಲಿ ಹುಡುಗಿ ಆದುಪ್ಪು ಅಥವಾ ಅವರಿಗೆ ತೆರಿದನೇ ಆದುಪ್ಪು ಅಥವಾ ಕಲ್ಪೆರೆ ಬತ್ತನ ಅವರಿಗೆ ಜಿಜ್ಞಾಸು ಆದುಪ್ಪು ಮಾತೆರ್ಲ ಆ ಇಲ್ಲದ ಸದಸ್ಯರು ಅಲ್ಪ ಪೊಂಡವರಿ ಮಲ್ಲಯೆ ಆ ಎಲ್ಲಿಯೇ ಅವು ದಾಲ ಇಜ್ಜಿ ಅಲ್ಪ ಪೊಂಡ ಮಾತೆರ್ಲ ಒಂಜಿ ಮಾತೆರೆಗೆಲ್ಲ ಒಂದೇ ರೀತಿಯ ಸಮ್ಮಾನ ಮಾತೆರ್ಲ ಒಂದೇ ರೀತಿಯ ವ್ಯವಹಾರ ಆತಿಥ್ಯೋಡು ಪುಗರ್ತ ಬೇಡ ಐಕ್ ಬಕ್ಕೊಂಜಿ ಮುಖ್ಯ ಕಾರಣ ಪಂಡ ಆರ್ನ ಪೊಂಜು ಶೋಭಕ್ಕ ಅಂದ ಆರು ಆಡೆ ಇಲ್ಲಡೆ ಪೋಯಿನಕ್ಲಿಗೆ ಆರ್ನ ಒಂಜಿ ಆ ಪ್ರೀತಿ ಪಂಪನ ಒಂಜಿ ಉಂಡತ್ತ ಆ ಇಲ್ಲಲ್ಲಿ ಎಂಚ ಉಪ್ಪುಡು ಎಂಚ ಉಂಡು ಇಲ್ಲು ಪಂಪನ ಆ ಇಲ್ಲದ ಪೊಂಜಿ ಉಂಟು ಉಂಡ ಗೊತ್ತಾಪುಂಡು ಅಂಚಿನ ಒಂಜಿ ಎಡ್ಡೆ ಸ್ನೇಹಜೀವಿ ಯಾರು ಪೂಂಜೆರೆಗೆ ದೇವರ ಪೂರ್ಣ ಒಂಜಿ ಬಳುವಳಿ ಅಂಚ ಯಕ್ಷ ದೇಗುಲ ಬೊಕ್ಕ ಕಲ್ಪನಾ ವಿಷಯ ಇಟ್ಲ ಅಂಚನೆ ಪುಂಜೇರಿನ ಪಾಠ ಅಂದ ಪಂಡ ಅವು ಯಾನ ಸ್ವತಃ ಅನುಭವಿಸಿದ್ರೆ ಅವು ಪಾಠ ಪಂಡ ಅವರಿ ಗುರು ಕುಳ್ಳದು ಈ ಇಂಚನೆ ಪಡೋಡು ಇಂಚನೆ ಆವಡು ಪಂಡದು ನೆರ್ದು ಕಲ್ಪನ ಒಂಜಿನ ಒಂಜಿ ಕ್ರಮನೇ ಆಗ್ತು ಅಂದ ಇಂಚ ಒಂಜಿ ಉಂಡು ಕಾಪಂಡ ಪ್ರಯತ್ನ ಬರೆದು ನಿನ್ನಡ್ದಾಯ್ತು ನಾವು ಅಂಚ ಸರಿ ಆಯ್ತು ತುಕ ಈ ಬಣ್ಣಕ್ಕೆ ಈ ರೀತಿ ಅವು ಗುರುಕುಲದ ಪದ್ಧತಿ ಅಂಚಿನ ಒಂಜಿ ಪದ್ಧತಿ ಮಾತಾಡಿದಲ್ಲ ಹೆಚ್ಚಿಗೆ ಒಂದು ಕಲ್ತದ್ದು ಒಂಜಿ ಹಂತಗೆ ಮುಟ್ಟುಂಡು ಮಧ್ಯಾಹ್ನ ಅಂಡು ಬೊಕ್ಕ ಆರ್ನ ಇಲ್ಲಲ್ಲ ಇಂಚಿನ ಉಂಡು ಐನು ಮಾತಾಡಲ್ಲ ಉಣ್ಣೋಡು ಇಲ್ಲ ಹೆಚ್ಚ ಕಡಿಮೆ ಅನ್ನೋದಲ್ಲ ಅವು ಕಡ್ಡಾಯ ಇಲ್ಲಡೆ ಬತ್ತನೇ ಆಯ ಬಂಜಿಕಾಯಿ ಒಂದು ಆಯ ಕಲ್ಪೋಡು ಒಂಟುನ ದೃಷ್ಟಿ ಆಗ್ತಾವೆ ಆ ಇಲ್ಲದ ಒಂಜಿ ಪದ್ಧತಿ ಅವು ಕ್ರಮ ಬೊಕ್ಕ ಅವಳು ಆ ಪೊರ್ತುಗೆ ಪೋಲೆ ಯಕ್ಷಗಾನದ ವಿಷಯ ಉಂಡ ಬಾಕಿತನ ವಿಷಯನ ಪೂರ ಬರಿಕದಿದ್ದು ಈ ವಿಷಯ ತುಂಬ ಬರ್ಕೊಂಡು ಪೂಂಜರ್ನ ಇಡೀ ಬದುಕೇ ಅಂಚ ಅಂತ ನೋಡಿ ಅವು ಯಕ್ಷಗಾನಗಾದೇ ಸಮರ್ಪಣೆ ಇನ್ನೊಂಜಿ ಜೀವ ಕಡೆ ಮುಟ್ಟಲ್ಲ ಅಂಚನೆ ಯಕ್ಷಗಾನಗಾದೇ ಇತ್ತು ನಾರು ಆಸ್ಪತ್ರೆ ಜೆತ್ತದಿಲ್ಲ ಪಣನಿತ್ತನ ಶಬ್ದ ಅವೇ ಬಂಡ ಇತ್ತೆ ನಮ್ಮ IT BT ದಕ್ಕಲೆ ಪೂರ ಇಲ್ಲಲ್ಲೇ ಕೊಳ್ಳೋದು ಕೆಲಸ ಮಾಡ್ಕೊಂಡು ಅಂಚಿನ ವ್ಯವಸ್ಥೆ ಆಗ್ತದೆ ಈ ಮಹಾಮಾರಿ ಹಿಡ್ದದು ವರ್ಕ್ ಫ್ರಮ್ ಹೋಮ್ ಬಂಡ ಆರು ಐನೇ ತಿರ್ಗದ ಬಂಡಿರು ಯಾನ್ ವರ್ಕ್ ಫ್ರಮ್ ಹಾಸ್ಪಿಟಲ್ ಬಂಡು ಅಲ್ಪ ಆಸ್ಪತ್ರೆ ಕೊಳ್ಳೊಂದು ಮಧ್ಯವರ್ಯ ನಿತ್ತೇರು ಆ ಚಿತ್ರ ಎಲ್ಲ ಇನ್ನು ಯೂಟ್ಯೂಬ್ ಪೂರ ಉಂಟು ಅಂಚ ಅರ್ನ ಇಲ್ಲು ಅರ್ನ ಸಂಪೂರ್ಣ ಮೂಲು ಮಾತ್ರ ಇತ್ತೆ ಬೊಟ್ಟಿಕೆರೆ ಉದ್ದ ಅರ್ನ ಆರೋಗ್ಯದ ಸಮಸ್ಯೆ ಆರು ಕುಡ್ಲಾಡ ಒಂಜಿ ಬಾಡಿಗೆದಿಲ್ಲ ಇತ್ತೇರು ಅವಲ್ಲ ಕೊಳ್ಳೊಂದು ಆರು ಮಲ್ತರಿಂದೇನೆ ಕಾರ್ನೆಲ್ಲ ಇಂಕ್ಲು ಏತೋ ಸರ್ತಿ ಹೋದು 1 ಗಂಟೆನ 2 ಗಂಟೆನ ಕುಳ್ಳುದು ಪದ್ಯ ಬಂಡದು ಅದೆಲ್ಲ ಬಟ್ಟದು ಬರೋದಿತ್ತ ಇಂಚ ಕಲ್ಪನಾ ಬಣ್ಪಣೆ ಕಲ್ಪ ವಾ ಒಂಜಿ ವಿಷಯ ಇಟ್ಲ ಅಡೆತಡೆ ಇಜ್ಜಿ
ತೊಂದರೆ ಇಜ್ಜಿ ಕಲ್ಪನೆಗೆ ಆರು ವಾಸಿತ್ತಿಟ್ಟಿತ್ತನಲ್ಲ ಆರು ಗೊತ್ತಿತ್ತೇನೆ ಪಣಿಯರೆ ವಾ ರೀತಿದಲ್ಲ ಹಿಂಜರಿ ಕೆಲರಿಗೆ ಇಜ್ಜಿ ಅಂಚಿನ ಒಂದು ಕಲಾ ತಪಸ್ವಿ ನಿಗರ್ವಿ ಸ್ನೇಹಜೀವಿ ಅಂಚದನೇ ಅರ್ನ ಅಂಬುರ್ಹ ಯಕ್ಷ ದೇಗುಲ ಅಂತ ಮೃದು ಭಾಷೆಲ್ಲ ಬಂತು. ಮೃದು ಭಾಷೆ ಭಾರಿ ಸರಳ ಸರಳ ಇರ್ಜೇನೆ ವಾ ರೀತಿ ಒರಿ ಯಾನ್ ಕಲಾವಿದೆ ಅದು ಆರ್ನಾಡಿ ದಾದ ಕಲ್ಪಿರೆ ಪೋತೆ ಎಂದು ಪಂಡದಾಂಡ ಐಕ್ಯದಾಲ ಎರಡು ಉತ್ತರಿಜ್ಜಿ ದಯಪಂಡ ಯಾನ ಅರ್ನ ವಿದ್ಯಾರ್ಥಿ ಅತ್ತು ಆಂಡಲ ಯಾನ ಭಾವ ಸಂಬಂಧವಾದ ಅರೇನೊಂಜಿ ಗುರು ಒಂದೇ ಒತ್ತೊಂದೆ ಯಕ್ಷಗಾನದ ಬಗ್ಗೆ ಸರ್ವಾಂಗೀಣವಾದ ಗೊತ್ತಿತ್ತನಂಚಿನ ಒಂಜಿ ಎಡ್ಡೆ ಮನಸ್ಸದ ಕಲಾವಿದೆ ಯಾರು ಅಂಚಾದ ಅರ್ಥದ ಬಗ್ಗೆ ಅಲ್ಪ ಮುಲ್ಪ ದಾದಾಂಡಲ ಒಂಜಿ ಶಬ್ದದ ಬಗ್ಗೆ ಪುರ ಅರ್ನ ಕೇಂದುಪ್ಪು ಬುಕ್ಕ ಅರ್ನ ಪ್ರಸಂಗುಡು ಭಾಗವಹಿಸಾನಗ ಅರ್ನ ಪ್ರಸಂಗುಡು ವೇಷ ಮಲ್ಪನಾಗ ಭಾಗವತರೆ ಎಂಕಿ ಇರ್ನ ಪ್ರಸಂಗುಡು ಇಂಚಿನ ಒಂಜಿ ಪಾತ್ರ ಉಂಟು ಆ ಮೇಘ ಮಯೂರಿ ಪನ್ಪುಣಂಚಿನ ಒಂಜಿ ಅದಟ್ಟು ಮೇಘನ ಒಂಜಿ ಪಾತ್ರ ಎಂಕಿನ ಗಂಟ ಅದಿತ್ತನೆ ಬೊಕ್ಕ ಯಾನು ಬೊಂಬೈಗೆ ಪೋಯ ಪಡೆದವರ ವ್ಯತ್ಯಾಸ ಆದ ಬುಕ್ಕ ಸುರುತ್ತ ಒಂಜಿ ಭಾಗ ಬರ್ತದೆ ಅವೆಲ್ಲ ಫೋನ್ ಮಲ್ಪನಾಗ ಆರ ಇನ್ನು ನಿಷ್ಕಲ್ಮಶವಾದ ಒಂಜಿ ಪಂದು ಕೊರ್ಪಣ ರೀತಿ ನನೊಂಜಿ ಯಾರ ಬೊಟ್ಟುಗರತೆ ಇಲ್ಲಡೆ ಭಾರೀ ಸರ್ತಿ ಪೋದುದಲ್ಲ ಇಂಕ ಅನುಭವಜ್ಜಿ ಅಂಡ ಪೋಯ್ನಾತು ಸರ್ತಿಡು ಅಲ್ಪದ ಒಂಜಿ ಸಹೃದಯತೆ ಗುರುವಾದ ಆರ ಕಲ್ಪವನವು ಅಪಾರ ಉಂಡು ಅಂಡ ಐತ ಒಟ್ಟಿಗೆ ಆರ್ನ ಯಜಮಾಂದಿ ಪಂಡ ಶೋಭಕ್ಕ ಆರು ತೋಜಾವರಂಚಿನ ಒಂಜಿ ಪ್ರೀತಿ ಒಂಜಿ ಇಲ್ಲಡೆ ನಮ್ಮ ಪೋಡುನಾಂಡ ಅಲ್ಪದ ಗೃಹಿಣಿ ನಮ್ಮನ್ನು ಸ್ವಾಗತ ಮಲ್ಪೋಡು ವಾ ಇಲ್ಲಡೆ ಪೋನಗಲ್ಲ ಒಂಜಿರಡು ಸರ್ತಿ ಪೋನಗನೇ ನಮ್ಮ ಕಲ್ಪದ ಗೃಹಿಣಿ ಒಂಜಿ ಚೂರು ಕೋಪ ಮಲ್ಪಲ್ಲಂದ ನಮ್ಮ ಕಾಡೆ ಪೋಯರ ಮನಸ್ಸು ಬರ್ಪುಜಿ ಅಂಡ ಅಂದು ಆಂಡ ಭಾಗವತರ್ನ ಇಲ್ಲಡೆ ಒಟ್ಟುಗೆರೆತ್ತ ಇಲ್ಲಡೆ ಅಂಚನೆ ಇಲ್ಲು ಸುಮಾರುಂಡು ಕಲಾವಿದರ್ನ ಇಲ್ಲಿ ಸುಮಾರುಂಡು ಕಲಾವಿದರಿಗೆ ಎಡ್ಡೆ ಆತಿಥ್ಯ ಕೊರ್ಪುನ ಇಲ್ಲಿ ಒಂದು ಸುಮಾರುಂಡು ಆಂಡ ಐಟ್ ಒಂಜಿ ಭಾಗವತರ್ನ ಇಲ್ಲದ ಕ್ರಮ ಪಂಡ ಆರು ಮಾತೆರಡಲ್ಲ ಒಂಜಿ ತೆಲ್ತದೆ ಒಂಜಿ ಪೋಯಿನ ದಾದಾಂಡಲ ಒಂಜಿ ಅಂಗಾದಿನಗೆ ನೀರಾಂಡಲ ಪರಂದೆ ಬರ್ಪುನವು ಆ ಇಲ್ಲಲು ಅವರಿಗೆ ಸರಿ ತೋಜುನವತ್ತು ಸಾಕ್ಷಾತ್ ಅನ್ನಪೂರ್ಣೇಶ್ವರಿ ಒಂಜಿ ಗುರುವಾದ ಪೂಂಜ ಭಾಗವತಿಯರು ಪಣದು ಕೊರ್ನಾಗ ಗೃಹಿಣಿಯಾದ ತಾನದಾದ ಮಲ್ಪೋಡು ಪನ್ಪುನೇನು ಒಂಜಿ ಅಚ್ಚುಕಟ್ಟಾದ ಒಂಜಿ ಮಾದರಿಯಾದ ಒಂದು ಆದರ್ಶವಾದ ತೋಜಾಯನಂಚಿನ ಪೊಂಜವು ಶೋಭಕ್ಕ ಐತ ಬಗ್ಗೆ ಯಾನು ಓಲ್ಲ ಪಣುವೆ ದಯಪಂಡ ಯಾನು ಪೋಯ್ನಾಥ್ ಸರ್ತಿಲ್ಲ ಯಾನು ತೂತೆ ಒಂಜಿ ಸರ್ತಿಲ್ಲ ಅರ್ನ ಬೇನೆಪ್ಪು ಬೇಜಾರೊಪ್ಪು ಅರೆಗೆ ಎಂಚಿನ ತಾಪತ್ರೆ ಪಾವು ಪೂರ ಒಂಜಿಲ ಬೋಯ್ನಕಲ ವಿನಿ ತೋಜವಯ್ಯರು ಆತು ಒಂಜಿ ಸರಳತೆಡು ಒಂಜಿ ಮಲ್ಪುನಂಚಿನ ಸ್ವಾಗತ ಅಂಚ ಅದು ಆ ಇಲ್ಲಡೆ ಪೊಗ್ಗಿನಗನೆ ನಮಗೆ ಗೊತ್ತಾಗ್ಬಿಟ್ಟು ಆಟದ ಇಲ್ಲು ಆಟದಾರನ ಇಲ್ಲು ದಯಪಂಡ ಗೋಡೆ ಕಿಟಕಿ ಮಾಡಿಡು ಪೂರ ಒಪ್ಪುನ ಯಕ್ಷಗಾನನೇ ಚೆಂಡೆ ಮದ್ದಳೆ ಕಿರೀಟ ಪೂರ ವಿನ್ಯಾಸಡು ಕಿಟಕಿಡುಪ್ಪು ಅದರ ಗೋಡೆಡುಪ್ಪು ಪೂರ ಅಮೃಹ ನನ್ಪುಡು ಒಂಜಿ ಪುದರ್ ಮಾತ್ರ ಅತ್ತೆ ಆ ಇಲ್ಲದ ಅಂದಕ್ಕೆ ಪ್ರಕಾರ ಕಾರ್ದಿನಗನೇ ಯಕ್ಷಗಾನದ ಒಂಜಿ ವಾಸನೆ ಬತ್ತದಾಂಡು ಅಂಚಾದು ಒಂಜಿ ಗುರು ನಿಲಯ ಈ ಪ್ರಕೃತ ಈ ಕಲಿಯುಗೊಟ್ಟು ಅಂಚಿನ ಒಂಜಿ ಸಂಸ್ಕಾರ ಇತ್ತಿನ ಇಲ್ಲು ಕೆಲವೇ ಇಲ್ಲಡು ಅವಲ ಒಂಜಿ ಖಂಡಿತವಾದ ಈತ ರಮೇಶ್ ಅಣ್ಣೆ ಬಾರಿ ಸಮಯದ ಅವ್ರನ್ನ ಇಲ್ಲಡೆ ಹೆಚ್ಚಿಗೆ ಇತ್ತಿನಾರೊಂದು ಬಂಡಾರು ಈ ರೀ ಬಗ್ಗೆ ಹಿಡ್ದಾದ ಅನ್ಪರ್ ನಿಖಲ ಕಟೀಲ್ ಮೇಳದ ಕಲಾವಿದರು ಪೂರ ಮೇಳ ಮುಗಿಬೆಟ್ಟಿಗೆ ಅವ್ರನ್ನ ಇಲ್ಲಡೆ ಬತ್ತು ಸೇರುವಂತೇನು ಬಂಡ ಅರಡು ಆತ ಕಲ್ಪನೆ ಇತ್ತು ಯಾನು ಅವ್ರನ್ನ ಕಡೆ ಪಂಡಿಲಿಕ್ಕೆ ಅವ್ರನ್ನ ಇಲ್ಲದ ಒಂಜಿ ಸದಸ್ಯೆ ಅಂಚ ಅದು ಅವ್ರನ್ನ ಇಲ್ಲದ ಬಗ್ಗೆ ಕೇಂಡರ್ನ ಇತ್ತೆ ಜಯಣ್ಣೆ ಪಾತೇರಿಯರು ಒಳ್ಳೆಯ ಪಾತೇರಿಯರು ಎಂಕಾತ ಪಾತೇರಿಯರು ಆಪಜಿ ದಯಪಂಡ ಇದು ಎಣ್ಣ ಇಲ್ಲದ ಬಗ್ಗೆ ಎನ್ನಡ ಕೇಂಡರ್ನಕ್ಕೆ ಐದು ಪುಗರೇರ ಪಂಡವಲ್ಲಿ ಅವು ಎನ್ನವೇ ಇಲ್ಲಿ ಅರ್ನ ಇಲ್ಲಿ ಪಂಡ ಅಂಚಾದು ಎಂಕ ಅದು ಪುಗರೇರ ಆಪುಜಿ ಯಥಾರ್ಥವಾದ ಬೊಕ್ಕ ಒಂಜಿರಟ್ಟು ಪಾತ್ರ ಪನ್ನೋಡೆ ಎಂದು ಪಂಡದಾಂಡ ಒಂಜಿ ಮನುಷ್ಯ ಗೈವಾ ವೃತ್ತಿ ಮಲ್ಪೇನ ఆయన ಅಭಿರುಚಿ ಹೋಗುಂಡ ಅವೇ ಅಭಿರುಚಿದ ಇಲ್ಲದ ತಿಕ್ಕು ನಾವು ಅಪರೂಪ ಭಾರಿ ಅಪರೂಪ ಮಾತೆರೆಗ್ಲ ತಿಕ್ಕುಜವು ಅಂಚಿನ ಒಂಜಿ ಅಪರೂಪವಾಯಿನ ತಿಕ್ಕ ವಿಚಾರ ತಿಕ್ಕನಾರು ಪುಂಜೇರು ಆರ್ನ ಅಭಿರುಚಿ ಉಂಡ ಯಕ್ಷಗಾನದ ಬಗ್ಗೆ ಅವರಿಗೆ ಏತ್ ಮರಳುಂಡ ಆತಲತ್ತು ಐದರಂತೆ ಜಾಸ್ತಿಯೇ ಮರಳು ಅರ್ನ ಇಲ್ಲದಾಗ್ಲಿ ಅರ್ನ ಯಜಮಾಂದಿಗ ಅರ್ನ ಜೋಕ್ಲೆಗ ಮಾತಾಡಿಲ್ಲ ಮೆಕ್ಲು ಪಣ್ಣಿಕ ನಿತ್ಯ ಅರ್ನ ಇಲ್ಲದ ಕಿಟಕಿಟ್ಟು ಬಾಕಿಲ್ದು ಪೂರ ಆಟದ ಚಿತ್ರ ಅಂದು ಇತ್ತ ಬಗ್ಗೆ ಪೂರ ಆಲೋಚನೆ ಉಂಡಾಗ ಒಂಜಿ ಚೂರು ಒಂದು ಅತಿ ಇಂದು ಪನ್ಪತ್ತ ಆತಲ ಅಕ್ಲಿಗೆ ಆಟದ ಮರಳು ಬೊಕ್ಕ ಈ ಆತಿಥ್ಯ ಮಲ್ಪನ ಗುಣ ಕೆಲವದಕ್ಲಿ ಇಪ್ಪು ಇರಂಚ ಲೋಕಗಳು ಈ ಏರ್ಲ ಇಜ್ಜೇರಂದತ್ತು ಅಂಚಿನ ಒಂಜಿ ಅಪೂರ್ವವಾಯಿನ ಇಲ್ಲು ಗುಣ ಆ ಇಲ್ಲದಕ್ಲಿಗೆ ಉಂಡು ಶೋಭಕ್ಕರ್ ಉಂಡು ಅಯ್ನು ನಾನು ಅನುಭವಿಸಾಯಿನಿ ಅಂಚ ದಿಂಜ ಪಾತಿರ ಹಾಕುಜಿ ಸ್ವತಃ ಅನುಭವಿಸದಾನಾಗ ನಂಗೆ ಕೈತ ಬಗ್ಗೆ ಪಾತ್ರ ಆತು ಆಪಿಸಿದೆ ಪಂಡ ಭಾವನಾತ್ಮಕ ಸಂಬಂಧಗಳು ನಮ್ಮನ್ನು ಎಂಜಿನವನ್ ಪೇರು ನಮ್ಮ ಕೆಕ್ಕಲ್ನ ಕಟ್ಟುಡು ಮನ್ಪುಡು ಅಂಚಿನ ಒಂಜಿ ಭಾವನಾತ್ಮಕ ಸಂಬಂಧಗಳು ಇತಾರೆ ಒಂಜಿ ಯಕ್ಷಗುರು ನಮ್ಮ ಮಹಾತೆರ್ಲ ಪಂಪ
ಬೇತೆ ಬೇತೆಕ್ಲಿಗೆ ಬೇತೆ ಬೇತೆ ರೀತಿಯ ಯಕ್ಷಗುರು ಕೆಲವರಿಗೆ ಭಾಗವತಿಗೆ ಹಿಮ್ಮೇಳ ಪೂರ ಬೇತೆ ಅರ್ಥೋಡು ಇಂಚ ಬೇತೆ ಬೇತದ್ದು ಆಡ ಮಾತೆಲ್ಲ ಒತ್ತೊಂಡಂಚಿನ ಒಂದು ಶಬ್ದ ಎಂಜಿನ ಬಂಡ ಅವ್ರು ಗುರು ಸಮಾನ ಇருந்து ನೆತ್ತ ಬಗ್ಗೆ ದಾದ ಅನಿಸಿಕೆಲು ಗುರು ಸಮಾನ ಗುರು ಬಂಡ ಸಾದಿಗೆ ಬಲ್ಪು ತೋಯಿಪಾಗಿನ ಎಂದು ಅರ್ಥ ಅಂಚ ಆರು ಯಕ್ಷಗಾನಡು ಎಂಚ ಬಂಡ ಒಂಜಿ ಜೀಟಿಗೆ ಬರ್ತನದು ಅನ್ಪುಂಡ ಒಂಜಿ ಅರ್ಥ ಅಂಚಾದ ಆರು ಗುರು ಅವೈತ ನಮ್ಮ ಈ ಪಾತ್ರೆಗೆ ತಟ್ಟು ಬತ್ತಲೆಕ್ಕನೆ ಅವ್ರ ಯಕ್ಷಗಾನದ ಮಾತಾ ವಿಷಯ ತೆರೀನಾರು ಅವೆಡ್ದು ಹೆಚ್ಚಿಗೆ ಪಣ್ಣುಡುಂದಂಡ ಯಕ್ಷಗಾನಡು ಇತ್ತೆ ಪ್ರಚಲಿತವಾದ ಉಪ್ಪುನ ಕ್ರಮಕ್ಕುಳ ಅಥವಾ ಐಟು ಉಪ್ಪುನ ಸಾಹಿತ್ಯಲ್ಲ ಇಂಚಿನೆಟ್ಟು ಪೂರ ಒಂಜಿ ಹೊಸತ್ತು ಬೋಡು ಇಂಚಿನಡಲ್ಲ ಒಂಜಿ ಹೊಸತ್ತು ಮಲ್ಪಡು ದಾಯ ಪಂಡ ಒವ್ವೆ ಆವಾಡು ಅವು ಅಡೆಗೆ ಉಂತುನ ನೀರು ದಾಯರು ಬಲ್ಲಿ ಪಂಡ ಆಯ್ತು ಅಂಚನೆ ಆನಂದಂಡ ಆಯ್ತು ಸತ್ವ ಕಡಿಮೆ ಆದ ಮಲ್ಪಡು ಅಂಚ ಐಟು ಇಂಚಿನ ಹೊಸತ್ತು ಮಲ್ಪೊಡಿ ಆ ಹೊಸತ್ತಿಗೆ ಸಾಧಿ ತೋಯ್ಪಾನ್ಯಾರ ಆರು ತೊಡಾರು ಗುರು ಕರಿ ವರ್ಷ ಒಂಜಿ ಮುಲ್ಪ ನಮ್ಮ ವಿಶ್ವವಿದ್ಯಾನಿಲಯಡು ಒಂಜಿ ಕಮ್ಮಟ ಭಾಗವತಿಗೆ ಮಟ್ಟಿಗೆ ಎಲ್ಲ ಇಟ್ಟು ಭಾಗವಹಿಸಲಿತ್ತು ಆರು ದಾದ ಬಂಡರ ಬಂಡ ಅರೆ ಒಂಜಿ ಮಲ್ಲ ಮನಸ್ಸಿಗೆ ಒಂಜಿ ಬೇಜಾರಿತ್ತು ಯಕ್ಷಗಾನಗೂ ಈತು ಪೂರ ವ್ಯವಸ್ಥೆಯಲ್ಲಿ ಉಂಡು ಈತ ಸಾಧನೆ ಉಂಡು ಈತ ಕಷ್ಟ ಉಂಡು ಈತ ಸಾಂಪ್ರದಾಯಿಕವಾಯಿನ ಅಥವಾ ಶಾಸ್ತ್ರೀಯವಾಯಿನ ಈತ ವಿಷಯಲುಂಡು ಅಂಡ ಇತ್ತ ಒಂಜಿ ವಿದ್ವತ್ ಲೋಕ ನೆಂಚಿನ ಉಂಡ ಐಟಿ ಯಕ್ಷಗಾನಗೂ ಒಂಜಿ ಮನೆ ಬೇತೀನಿ ಈಗ ಅಡ್ಡ ಬಂತೀನಿ ಉಂಟು ಅಂಚ ಅವು ಅಡ್ಡ ಬಂತೀನಿ ಉಂಟು ಅವು ಗ್ರಾಮ್ಯ ಕಲೆ ಅಂಚ ಹತ್ತು ನೀನು ಸಾಧಿಸೋಡು ನಮ್ಮ ತೋಯ್ಪಾಡು ನೀನು ಐಕ್ಯಬೋಡದಾರನ ಪ್ರಯತ್ನಗಳು ಕೆಲವು ದಯಪಂಡ ಐತೆ ಉದಾಹರಣೆಗೆ ಭಾಗವತಿಗೆ ಪಂಪುಣೆಂದಂಡ ಶಾಸ್ತ್ರೀಯವಾಯಿನ ಸಂಗೀತ ಉಂಟು ಶಾಸ್ತ್ರೀಯವಾದ ಉಪಯೋಗಿಸಿನ ಸಂಗೀತದ ರಾಗಗಳನ್ನು ನಮ್ಮ ಯಕ್ಷಗಾನ ಬೋಡಿತ್ನಾಥ ಉಪಯೋಗ ಮಲ್ಪುವ ಶಾಸ್ತ್ರೀಯವಾದ ಉಪಯೋಗ ಮಲ್ಪುವ ಅಂಡ ಕೆಲವು ತಾಳದ ಪ್ರಯೋಗಗಳು ಯಕ್ಷಗಾನಡು ಬೇತೇನೆ ಉಂಟು ಶಾಸ್ತ್ರೀಯ ಸಂಗೀತಡು ಬೇತೇನೆ ಉಂಟು ಅಂಚಾದ ಅವು ಬೇತೆ ಒಂದು ಬೇತೆ ಅವು ಹತ್ತು ಒಂದು ಪನ್ಪಣ ಸಾಧನೆ ಅಲ್ಪ ಶಾಸ್ತ್ರೀಯ ಸಂಗೀತಡು ಆ ತಾಳಲೇನೆ ಎಂಚ ಉಪಯೋಗ ಮಲ್ಪಾರ ಅವೇ ತಾಳಲು ಯಕ್ಷಗಾನಡ್ಲ ಉಪಯೋಗ ಆವೊಂದುಂಟು ಆಂಡ ಐನಿ ಈ ಕಲೆಗೋಸ್ಕರ ಬೋಡಿತ ಲೆಕ್ಕ ಮಾರ್ಪಾಡು ಮಲ್ತಿರು ನಮ್ಮ ಹಿರಿಯಕ್ಕಳದಾರ ತರೇಜಾಂಗನಕ್ಕಳ ಹತ್ತು ಪಂಪಣ ತೋಯ್ಪಾಡು ಪಂಪಣ ಒಂಜಿ ಪ್ರಯತ್ನ ಅದಕ್ಕೋಸ್ಕರ ಅವಜ್ಞೆಗಳೇನು ಕೆಲವು ಒಂದುಂಟು ತಾಳನುಂಟು ಉದಾಹರಣೆಗೆ ಧ್ರುವ ತಾಳ ಒಳ್ಳೆ ಉಪಯೋಗ ಇಜ್ಜಿ ಚೌತಾಳ ಪಂಪಣ ಮರತೆ ಗೊತ್ತುಂಟು ಆದಿ ತಾಳ ಒಂಜಿ ಅಲ್ಪ ಇತ್ತ ಉಪಯೋಗ ಒಂದುಂಟು ಅಂಡ ಚೌತಾಳನ ಉಪಯೋಗ ಮಾಡ್ಕೊಂಡ ಭಾರಿ ಕಡಿಮೆ ಆಗ್ತುಂಟು ತುಂಬ ಇತ್ತುಂಡು ಇಂಚಿನಕ್ಕೆ ಪೂರ ದಾನ ಎತ್ತನ್ನು ಬಂಡ ಚೌತಾಳನೊಂಜಿ ಪಾಡ್ನ ಕ್ರಮ ಗೊತ್ತುಂಡು ಆಯ್ತು ಬಿಡಿತ ಮುಕ್ತ ಏರೆಗಳು ಗೊತ್ತಿತ್ತು ಇಂಚಿನ ಕೆಲವು ವಿಚಾರಗಳು ಕೆಲವು ಬಿಡಿತಲು ಅಂಚನೆ ನಲಿಪುಣಾಗ ಅವು ಶಾಸ್ತ್ರೀಯವಾದ ಇಜ್ಜಿ ನಿಧಾನ ತಿರುವಡೆಗೆ ಒಂಜಿ ಲೆಕ್ಕಾಚಾರ ಅವೇ ತ್ವರಿತ ತಿರುವಡೆಗೆ ಅನ್ನಗ ಬಕ್ಕೊಂಜಿ ಲೆಕ್ಕಾಚಾರ ಅವು ಇಂಚ ಸರಿ ಹಾಕೊಂಡು ಇಂಚಿನ ಕೆಲವು ವಿಚಾರಗಳು ಅವ್ರನ್ನ ಮನಸ್ಸಿಡಿತಂಡು ಅವೇನು ಪೂರ ಒಂಜಿ ಸಮನ್ವಯ ಮಲ್ತದ್ದು ಅವೇನೊಂದು ಪ್ರಯೋಗ ಮಲ್ತಿಲ್ಲ ಆ ಪ್ರಯೋಗ ವಿದ್ವತ್ ದೃಷ್ಟಿಡು ಅವು ಭಾರಿ ಒಂಜಿ ಸರಿಯಾದ ಪ್ರಯೋಗ ಅವು ಸರಿಯಾದ ಒಂಜಿ ದಾಖಲೆ ಅದೆಲ್ಲ ಉಂಡು ನಾವು ಏತ ಸಮರ್ಪಕವಾದ ಆತಂಡು ಅಥವಾ ಆಯ್ತ ಮುಂಬರಿಕೆ ಬೋರ್ಡು ಪೂರ ವಿದ್ವ ಜನಟ ಉಂಡವು ಇತ್ತೆ ಅಂಡ ಇನ್ನು ಮುಂದುವರಿಸೋನ ಅಗತ್ಯ ಉಂಡು ನನ್ನಲ್ಲ ಅವಾಗ ನಂಗೆ ಯಕ್ಷಗಾನಕ್ಕೆ ಒಂಜಿ ಶಾಸ್ತ್ರೀಯವಾಯಿನ ಸ್ಥಿತಿ ಬರು ಆ ರೀತಿ ಇಡ್ಲಾರು ಯಕ್ಷಗಾನಗೂ ಸರಿಯಾಯಿನ ಗುರು ಒಂದು ನಮ್ಮ ಒತ್ತು ನೋಡೇ ಅನ್ನ ವಿಚಾರಗೋಷ್ಠಿ ಎಲ್ಲ ಒಂಜಿ ಕಡೆ ಕೇಂದ್ರ ಯಕ್ಷಗಾನದ ಕವಿಕ್ಲಿಗ್ಲ ಅದೇ ಮಾನ್ಯತೆ ತಿಕ್ಕೊಡು ಆ ಒಂಜಿ ವಿಚಾರಗೋಷ್ಠಿ ಯಾನ್ ಕೇಂದ್ರ ಪಂಡ ಆ ಕವಿತಾ ಶಕ್ತಿಗಳ ಪ್ರಸಂಗಗಳುಂಡಿತ್ತೆ ಪ್ರಸಂಗಗಳನ್ನು ನಮ್ಮ ಬಾಯ್ಪಾಠ ಮಲ್ಪ ಪ್ರಸಂಗಗಳ ಅರ್ಥ ಮಲ್ಪ ವೇಷ ಮಲ್ಪ ಮಾತು ಮಲ್ಪ ಪ್ರಸಂಗನ ಬರೇನ ಏರೆಗಳು ಗೊತ್ತಿತ್ತು ಅವು ಇನಿಕ್ಲ ಭಾರಿ ಕಡಿಮೆ ಅಂಡ ಅವೇನು ಮಲ್ಪೊಡು ಅಂಡ ಇತ್ತು ಸುಮಾರು ನಮ್ಮ ಅಂದರೆ ಶ್ರೀಧರ್ ಸುಮಾರು ಆ ಪ್ರಯತ್ನ ಮಲ್ತಿದ್ದೇರು ಮಾತಾ ಕವಿಗಳನ್ನು ಪುದರ್ಲ ನಾಡ್ದು ಅದನ್ನು ಬರೆದು ಪ್ರತಿಯೊಂದು ಪ್ರದರ್ಶನಡ್ಲ ಇಂಥ ಕವಿಯಿಂದ ವಿರಚಿತ ಅಂಡದ ಪಣೋಡು ಬಂಟನ ಒಂಜಿ ನಿಯಮನಾರು ಮಲ್ತಿದ್ದೇರು ಅವು ನಿಜವಾದ ಅನುಕರಣೀಯವಾದ ವಿಷಯ ಇತ್ತ ಸಂಪ್ರದಾಯ ಬರೋದುಂಟು ಉದಾಹರಣೆಗೆ ಇಲ್ಲಿ ನಮ್ಮ ಸದಾಶಿವ ಆಳ್ವೇರ್ನ ತುಳು ಚಾವಡಿಡು ಸಪ್ತಾಹ ಶುರುವಾತ ನೈಟ್ 7 ದಿನದ ಪ್ರಸಂಗಗಳೆಲ್ಲ ಅಗತ್ಯವಾದ ಮಲ್ಪಡಾಯಿನ ವಿಚಾರ ನಾ ಬಂದು ಆಯೇ ಸಾಧಿತೋಯ್ಪವನ ಪ್ರಸಂಗ ಆಯ್ನ ಬುದರೆ ಇಜ್ಜಿ ನಮ್ಮ ಎಂಚಿನ ಮಲ್ಪಡು ಮಲ್ಪಡಾಯಿನ ವಿಚಾರ ಜಯಣ್ಣ ಈ ಬಗ್ಗೆ ಗುರು ಪನ್ಪುನಂಚಿನ ಶಬ್ದಗೂ ವಿರೋಧಾರ್ಥವಾದ ಲಘು ಬಣದೊಂದು ಶಬ್ದ ಉಂಟು ಯಕ್ಷಗಾನಡು ಪೂಜ್ಯರು ದಾಯಿ ಗುರು ಪಂಡಾರ್ ಲಘುವತ್ ಅವ್ರ ಗುರುವೇ ಅವ್ರ ಮಾತ್ರ ಸಾಧನೆ ಆತು ಏನಂಜಿ ಅವ್ರನ್ನ ಪರಿಚಯದ ಪುಸ್ತಕಗಳು ಓದನ ಎಂಕ ತಾಳದ ಬಗ್ಗೆ ಅಂತ ಆತ ಜ್ಞಾನಜ್ಜಿ ತಿತ್ತಿತ್ತೈ ಪನ್ಪುನಂಚಿನ ತಾಳುಗೂ ಕಾರ್ತಿಕೇಯ ಕಲ್ಯಾಣ ಪನ್ಪುನಂಚಿನ ಪ್ರಸಂಗಡು ಪದ್ಯ ರಚನೆ ಮಲ್ತಿರ್ಗೆ ಯಾರು ಐತ ಬಿಡ್ತಿಗೆ ಮುಕ್ತಾಯನು
ಕೊಲಕಾಡಿ ಗಣೇಶಣ್ಣೆಲ್ಲ ಬರೀತಿರಿಗೆ ಬೊಕ್ಕ ನಮ್ಮ ಬಡಕೈದ ಗುರುಕುಲ ಏನಂಚಿನ ಸಂಜೀವ ಸುವರ್ಣೆಲ್ಲ ದಲಿತದ ತೋಜಾದಿರಿಗೆ ಆಡ ಮೇಲೆ ಸ್ವತಃ ಪದ್ಯ ರಚನೆ ಮಾಡ್ತೀರಿ ತಿಥಿತೈನು ಪಾಡುಂಡ ಬಂಡ ಬೇತೆ ಇರೋ ಹೂವ ತಾಳಗು ಬರ ಏನಂಚಿನ ಪದ್ಯಗಳು ಪೂರ ತಿಥಿತೈ ಮಲ್ಪಡೆ ಅವು ಸ್ವತಂತ್ರವಾಯಿನಂಚಿನ ಒಂಜಿ ತಾಳ ಹತ್ತಂದಿತ್ತನೆ ಆಂಡ ಕಾರ್ತಿಕೇಯ ಕಲ್ಯಾಣ ಪ್ರಸಂಗೋಡು ಭಾಗವತಿಯರು ತಿಥಿತೈಗೆ ಪದ್ಯ ಬರೆತೇರಿ ಎಂದು ಯಾನು ಒಂಜಿ ಓದಿನ ಸತ್ಯ ಬೊಕ್ಕ ಕವಿಯಾದ ಆರು ಎಂಚಿನ ಅಂದ್ಕೇಂಡ ಆರ್ನ ಜೀವನನೇ ಒಂಜಿ ಕಲಾ ತಪಸ್ಸು ಜ್ಞಾನಾರ್ಜನೆ ಬುಡ್ಡಂದಾಂಡ ಆರೆಗೆ ಬೇತದಾಲ ವ್ಯಾಮೋಹ ಇಜ್ಜಾಂಡು ಆಯ್ತು ಸಾಧಾರಣ 5ನೇ ಕ್ಲಾಸ್ 4ನೇ ಕ್ಲಾಸ್ ಈ ಕಾಲುಡೆ ಯಾರನ್ನ ಹವ್ಯಾಸ ಏತ್ತುಕೊಂಡಂಡ ಒಂಜಿ ಪುಸ್ತಕಡು ಒಂಜಿ ಮದ್ದಳಿನ ಕಟ್ಟಿನ ಬಿಚ್ಚಾದು ತೋಹು ಪಡೆದು ಒಂಜಿ ಬಾರಿಸಾರಿಗೆ ಯಾರು ಅವಾಗ ನಮ್ಮೇರೆ ಜೋರು ಮಾಲ್ತಿರಿಗೆ ನಿಕ್ಕ ಐತ ಬಗ್ಗೆ ದಾಲೆ ಗೊತ್ತಿಜ್ಜಂದು ಕೈವಾಡ್ನೆ ಇಂಚಿನ ಅಂತ ಐಕ್ ಹಟೊಟ್ಟು ಎಂಕವು ಗೊತ್ತು ಬೋಡು ಬಣ್ಣದ ಕಲ್ತನಾರು ಮಾತ್ರ ನನವರಿಯಾಗಲ್ಲ ಅವು ಗೊತ್ತು ಬೋಡು ಬಣ್ಣದ ಕಲ್ಪವನಾರು ಅಂಚಾದಾರ ಗುರು ಈ ಯಕ್ಷಗಾನುಡು ಕೆಲವು ಜನ ಸ್ವಾರ್ಥಕ್ಕೆ ಬೋಡಾದು ಕಲ್ಪೇರು ಅಕ್ಕಲಿಗೆ ಬೋಡಾದು ಎತೋ ಮಲ ಮಲ್ಲ ಕಲಾವಿದರುಳ್ಳಿರು ಪೋತೇರು ಅಕ್ಕಲು ಇತ್ತ ಇಜ್ಜೇರು ಅಂಡ ಒಂಜೇ ಒಂಜಿ ಅಕ್ಕಲ ಪುದರ್ ಪಂಡ್ರೆ ಅಕ್ಕಲ ಶಿಷ್ಯರು ದಾಲ ಇಜ್ಜೇರು ಅಂಡ ಗುರುವಾದ ತಾನು ಗುರುತ್ವನು ಒರಿಪಾಯನಚಿನ ನೆಲೆ ಪಂಡ ಒಟ್ಟುಗೆರೆ ಪುರುಷೋತ್ತಮ ಪುಂಜೇರು ಪೋಯರ್ನಲ್ಲ ಆರ್ನ ಪುದರ್ ಪಣಿರ ಮಸ್ತ್ ಜನ ಉಳ್ಳಿರು ಅಂಡ ಆರೇನು ಮಾನಸಮ್ಮಾನಲು ಗುರುತಿ ಸಾಯಿನವು ಕಡಿಮೆ ಆಂಡಲ ತೊಂದರೆ ಇಜ್ಜಿ ಜನಮಾನಸೊಡು ಒಂಜಿ ಪ್ರಶಸ್ತಿಗೆ ಮಲ್ಲ ಮಲ್ಲ ಬಾಜನರ ಆಯ್ರ ಆಯ್ಜಿರ್ನ ಆಂಡಲ ಇತ್ತಿನಂಚಿನ ಕಲಾವಿದರಿಗೆ ಪೂಂಜಿರ್ನ ಬಗ್ಗೆ ಒಂಜಿ ಕ್ಷಣ ಎನ್ನಿನಗ ಮೇಲ್ದ ರೋಮ ಹೊಕ್ಕಿರ್ನ ವಿಷಯ ಮಾತೆಲ್ಲ ಇತ್ತಿನ ಪಡೆದ ನಮಸ್ಕಾರ ಮಲ್ಪುಂಚಿನ ವಿಷಯ ಆತೇನು ಒರಿತದು ಪೋತೇರು ಕೀರ್ತಿ ಪನ್ಪನವು ನನ್ನಲ್ಲ ಆರು ಏತ್ ಕಾಲ ಮುಟ್ಟಲ್ಲ ಜನಮಾನಸೊಡು ಒರಿಪ್ಪುನಂಚ ಮಲ್ತದು ಪೋತೇರು ಐಡ್ದವರ ಆರು ಯಕ್ಷರಂಗೋಡು ಗುರು ಆ ಶಬ್ದಕ್ಕೆ ಅತಿ ಅರ್ಥ ಖಂಡಿತವಾದ ಎಣ್ಣೆ ಪಂಡಿನ ಪಾತ್ರ ನೂದಕ್ಕೆ ನೂದು ಸರಿ ಯಕ್ಷರಂಗುಡು ಒಂಜಿ ಗುರು ಪನ್ಪುನ ಅರ್ಹತೆಯನ್ನು ಪಡೆಯಿನಾರಿತ್ತು ನಾವು ಪುರುಷೋತ್ತಮ ಪೂಂಜೇರು ಒಂದು ಪನ್ಪುನೇನು ನಮ್ಮ ಬಾರಿ ಪೆರ್ಮೇಡು ಪನ್ನೋಲಿ ಈ ಬಗ್ಗೆ ರಮೇಶ್ ಅಣ್ಣ ಪಂಡ್ರದಲ್ಲ ಯಕ್ಷಗಾನದ ಗುರು ಆದ ಪೂಂಜೇರು ಪಣ್ಣುಂಡ ಯಾನು ನೇರವಾದ ಆರ್ನ ಶಿಷ್ಯ ಆದ ಹೂವಿನ ಕಲ್ತದಿಜ್ಜಿ ಸತ್ಯ ಪನ್ನೋಡು 15 ವರ್ಷ ಆರ್ನ ಒಟ್ಟಿಗೆ ಇತ್ತನಲ್ಲ ಆರೊಂಜಿ ಭಾಗವತಿರಾದ ಯಾನು ವೇಷಧಾರಿ ಆದ ಒಟ್ಟಿಗೆ ಇತ್ತೆ ಪರೋಕ್ಷವಾದ ಆರಡ ಮಸ್ತ್ ಕಲ್ತದೆ ಪ್ರತ್ಯಕ್ಷವಾದ ಕಲ್ತದಿಜ್ಜಿ ಎನ್ನ ನೆನಪುಂಡು ಪನ್ಪುಂಡ ಆರು ಕರ್ನಾಟಕ ಮೇಳದ ಸೇರಿನ ಶುರು ಉಂಟು ಯಾನು ನಿತ್ಯೇಶವಂತ ನಿತ್ಯ ಅವಾಗ ಈ ಮೇಳಡು ಚೌಕಿ ಪೂಜೆಗೆ ತುಂಬು ಸುಲ್ತಾನ ಮಲ್ಪುಣ ಕ್ರಮ ಐತೆ ಮದ್ದಳೇನು ಚೆಂಡೇನು ಶ್ರುತಿ ಮಲ್ಪುಣ ಐಕ್ ಸುಲ್ತಾನ ಮಲ್ಪುಣ ಅಂಟು ಬೇರೆ ಅಪ್ಪಗ ಬರ್ತದ್ದು ಬೇರೆ ಭಾಗವತ ಎರಡಲಕ್ಕೆ ಮಾತೆಲ್ಲ ಶ್ರುತಿ ಮಲ್ತು ನಿತ್ತೇರು ಯಾನು ಅಲ್ಪನೆ ಕುಳುನಾಯಿ ನಿತ್ಯ ವಿಷಯಕ್ಕೆ ಬಣ್ಣ ಮಾಡ್ಯಾರ ದಿನಲ್ಲ ತೂಂದಿತ್ತು ಒಂಜಿ ದಿನ ಕೇಂಡೆ ಮೇಲ್ಡ ಹೆಂಗೆ ಮದ್ದಲೆ ಕಲ್ಪನೆ ಐಕಾರು ಈ ಚಾಬಾರ ಪುಣ್ಣ ಕಾಪಿ ಆಗಂಡಿ ಕುಸಾಲ್ ಪಂಡ ಯಾನು ಕಲ್ಪೋಣ ಕೇಳೋಣ ಸಂದರ್ಭ ಆಗ್ತದೆ ಪಂಡ ಯಾನು ವೇಷ ಮಲ್ತಂದಿಲ್ಲ ಅವು ಎನ್ನ ಬಾಲ್ಯ ಸಹಜವಾಯಿನ ಒಂಜಿ ಆಕಾಂಕ್ಷೆ ಇಡು ಬುದ್ಧಿ ಇಡು ಕೇಳ್ಯಾನು ಬೊಕ್ಕ ಆಯ್ತಾ ಬೊಕ್ಕದ ವರ್ಷ ಅರ್ನ ಇಲ್ಲಡೆ ಹೋತನ ಮೊದಲೇ ಕಲ್ಪದು ಇರೋದನ್ನ ಯಾನು ಪೋಯಿದ್ದಿ ಅಪ್ಪಗ ಇಂಕ ಜೋಕು ಇಂಚ ಒಂದು ಗುರು ಒಂದು ಇರು ಕೇಂಡರ್ ನಂಡ ಐಕ್ ಸಂಬಂಧಿಸದ ಇಂಕಲ್ನ ಬದುಕಿಡಾಯಿನ ಒಂಜಿ ವಿಚಾರ ಬೊಕ್ಕ ಯಕ್ಷಗಾನದ ಗುರು ಆದ ಆರು ಇತೊರ್ತು ಎಂಚಿನ ನಂಗೆ ಬರೆದಿದ್ದು ಇದು ಪೋತೇರ ತೋಜದು ಪೋತೇರ ಐಟ್ ನಂಗೆ ಎತ್ತು ಸಾಧ್ಯ ಉಂಡಾತ ಕಲ್ಪೊಲಿ ಬೊಕ್ಕ ಯಾನು ಅರ್ನೊಟ್ಟಿಗೆ ಇಪ್ಪುನಗನೇ ಒಂದು ಅಭಿಪ್ರಾಯ ಐತೆ ನಿಂಗೆ ಕಟೀಲು ಮೇಳಡು ಇಪ್ಪುನಾಗ ಈ ಕಟೀಲು ಮೇಳಡು 4 ಮೇಳ 5 ಮೇಳ 4 ಐಟ್ ಇತ್ತನ ಅಪ್ಪಗ ಮಲ್ಲ ಮಲ್ಲ ಸಮರ್ಥ ಕಲಾವಿದರು ಉಳ್ಳಿ ರೈಟ್ ಅಂಚಂದು ಕೆಲವು ಒಂಜಿ ಪದ್ಯದ ಅರ್ಥ ಪಾತ್ರೆರ ತೆರಿಯಂದನ ಆತನ ಒಂಜಿ ವಾಕ್ಯ ಸರಿ ಪಾರ್ನಿಯರ ತೆರಿಯಂದನ ಕಲಾವಿದರೆಲ್ಲ ಇತ್ತೇನೆ ಪಂಡ ಏನ ಐಟ್ ಸೇರ್ಸವಲ್ಲಿ ಪಂಡ ಪಂಡ ಏನು ತೆರಿನ ಎಂದತ್ತು ಅಂಚಿನ ಅಕ್ಲೇನು ದೃಷ್ಟಿ ಹಿಡಿದಿದ್ಯಾ ಅನ್ನಪ್ಪಗ ಪಣ್ಣದಿತ್ತೆ ಪೂಂಜೇರಿಯನ್ನು ಮಾತಾ ಮೇಳಗಳ ಒಂಜಿ ನಿರ್ದೇಶಕ್ಕೆ ಮಲ್ಕೊಂಡು ದಯಪಂಡ ಅಂಚಿನ ಕಲಾವಿದರಿಗೆ ಒಂಜಿ ನಿರ್ದೇಶನ ಮಲ್ತಿಂಡ ಆರು ಗುರು ಅದು ಪಂಡ್ದುಕೊಂಡ ಮಾತಾ ಕಲಾವಿದರೆಲ್ಲ ಸಮರ್ಥರಾವೇ ಇರುತ್ತೆ ಎಲ್ಲಿಲ್ಲ ಕಲಾವಿದರಲ್ಲ ದಯಪಂಡ ಕಟೀಲ್ ನಂಜಿನ ಒಂಜಿ ಮೇಳೋಡು ತಪ್ಪು ಪಾತ್ರೆನ ಅರ್ಥದಾರಲ್ಲಿ ಇಪ್ಪು ಸರಿ ಇರ್ತತ್ತ ಅದೊಂದು ಅಭಿಪ್ರಾಯ ಇತ್ತಲ್ಲ ಖಂಡಿತ ಎಡ್ಡ ವಿಚಾರ ಅವು ಇನ್ನು ಅವು ಆತಂಡ ಇಜ್ಜ ಬೇತ ವಿಷಯ ಇಂಚ ಗುರು ಆದ ನನದಾದ ಮಲ್ಪುನು ನಾನು ಇತೋರ್ತಾರು ಇಂಚಿನ ಮಲ್ತದ್ದು ಹೋತೀರ ಐನ್ ತೂದು ತೀರಿನ ಕಲ್ಪನೋ ನಂಗೆ ಇಪ್ಪನೋ ವಿಚಾರ ಈ ಪಾತ್ರ ಬಣ್ಣ ಒಂಜಿ ನೆನಪಾನ ಅರ್ನ ಪ್ರತಿ ಪ್ರಸಂಗನ ಅವೊಂಜಿ ಅಧ್ಯಯನದ ವಿಷಯ ನೀನು ಯಕ್ಷಗಾನ ಅಧ್ಯಯನ ಪೀಠದ ಮನ್ಪೊಡು ಪಂಡದು ನಮ್ಮ ಒಂಜಿ ಕೋರಿಕೆ ದಯಪಂಡ ಅರ್ನ ಪ್ರಸಂಗಲು ಪೂರ ಒಳ್ಳೆಯ ಪಂಡಿನಕ ಅಪರೂಪದ ಚಿತ್ರಣ ಎಲ್ಲೆಲ್ಲಿಯ ಪಾತ್ರವಲ್ಲ ಆಯ್ತ ವಿಸ್ತಾರ ಮಂತದ ಆಯ್ತ ಪೂರ್ವಾಪರನು ತೆರಿದ ಅಧ್ಯಯನ ಅಂತ ಬರೀತೀನಿ ನಾನು ಇತ್ತ ಅರ್ನ ವ್ಯಕ್ತಿತ್ವದ ಬಗೆಟ್ ದಯಪಂಡ ಅರ್ನ ಮಾತ ವಿಶೇಷತೆಯಲ್ಲಿ ನಮ್ಮ ಪರ್ಪ
ಅವ್ರನ್ನ ವ್ಯಕ್ತಿತ್ವ ನಿಕುಲ್ ತೆರಿಲಿಕ್ಕ ಎಂಚ ಪನ್ಪರು ಅರ್ನ ವಿಷಯಡು ಪಣ್ಣ ವಿಷಯನೇ ಕೂಡ ಪಂಡ ಲೆಕ್ಕ ಬಂಡು ಅಂಡ ವ್ಯಕ್ತಿಶಃ ಅರೆಂಚಿನ ಪಂಡ ಅವೈತೆ ಜಯಣ್ಣ ಪಂಡ್ಲೆಕ್ಕ ನಾವು ಮೃದು ಸ್ವಭಾವ ಅಂತ ಅವೇನು ನಮ್ಮ ಎಂಚ ತೇಳೋಡು ಬಂಡ ಒಂಜಿ ಪರಂದು ಕುಕ್ಕು ಒಂಜಿ ಮರಟೆತ್ತಿಂದ ಅವು ಓಳು ಪೋಡು ಕುಕ್ಕು ಓಳು ನಂಗೆ ಕೈಗೆ ತಿಕ್ಕಂದ್ರೆ ನಾವು ಎತ್ತರಡಿತ್ತಂಡ ಅಕ್ಕೂರು ಇದು ಬೋರ್ದು ಹಾಳಾದೇ ಹೋಗ್ಬೋದು ಅಂಡ ಕುಕ್ಕು ನಂಗೆ ಕೈಗೆ ತಿಕ್ಕು ಲೆಕ್ಕ ಪೋಡು ಅವೇನು ನಮ್ಮ ಎಂಚ ಉಪಯೋಗ ಮಲ್ಪು ಅನ್ನೋ ನೆಟ್ಟು ತಿಕ್ಕಿ ಹೋಗೋದಾದ ಮಲ್ಪೋಡು ಇನ್ನು ಅಯ್ನ ಅಂಚನೆ ತಿನ್ನೋಲ್ಲಿ ಅಯ್ನು ರಸಾಯನ ಮಲ್ಪೋಲಿ ಅಯ್ನು ಒಡಂಡ ಚಟ್ನಿ ಮಲ್ಪೋಲಿ ಎಂಚಿನೆಲ್ಲ ಮಲ್ಪೋಲಿ ಎಂಚಿನ ಮಲ್ಪು ಅನ್ನ ಬಂಡ್ಪುಣ ಅವು ಅಯ್ನ ಉಪಯೋಗ ಮಲ್ಪುಣ ಬುದ್ಧಿವಂತಿಗೆ ఆయన సామర్థ్యం పూంజర ఎంచిన పడండి ఆ పరందు కుక్కు ಐಟ್ ಏತೋ ಸಿಹಿ ಆಯ್ನ ವಿಷಯಲುಂಡು ಅಥವಾ ಏತೋ ಐಟ್ ನಂಗೆ ದೇಹಕ್ಕೆ ಓಡಿತ್ತಿನ ಕೈಕ್ ತಿಕ್ಕಲೆಕ್ಕ ಕೈಕ್ ತಿಕ್ಕುಣ ಬಾರಂದವು ಇದೆಲ್ಲ ಏತೋ ಜನವಿಲ್ಲರಿತ್ತೆ ಏತೋ ಕವಿಗಳ ಯಕ್ಷಗಾನೋಡು ಪ್ರಸಂಗ ಬರೀತೇನೆ ಮಾತಾ ಪ್ರಸಂಗಲ್ಲ ಮನುಷ್ಯ ಆತಿಜಿ ಮಾತಾ ಪ್ರಸಂಗಲ್ಲ ಮಾತಾಂಗ ಕನ್ಯೆ ಆತಿಜಿ ದಾಯ ಆತಿಜಿ ಅವು ಕೈಕ್ ತಿಕ್ಕಂದ ಕುಕ್ಕುಳು ಕೆಲವು ಆತ ಎತ್ತರಡು ಅವು ಎಂಚಿನ ಬರೀತೇರಿ ಅವು ಛಾಂದಸರಿಗೆ ಅಥವಾ ಅಯಿಂದ ಬಗ್ಗೆ ಇದನ್ನ ಒಡಿದ್ನಾತ್ ಅನುಭವ ಇತ್ತರಗಳಿಗೆ ಅರ್ಥ ಅಂಡ ಯಕ್ಷಗಾನ ಇಂಚಿನ ಪಂಡ ಅವು ಮಲ್ಲ ಒಂಜಿ ವಿದ್ವಾಂಸರನ್ನ ಕಲೆಯಿಂದ ಹತ್ತು ಅವು ಜನಸಾಮಾನ್ಯರಿಗೆ ಉಪ್ಪುನ ಜನಸಾಮಾನ್ಯ ಕಲಾವಿದರ ಅಭಿನಯ ಮತ್ತು ತೋಯ್ಪಾವಡು ಅಂಚಿನ ವಿಷಯ ಇದು ವೇದೊಳುಪ್ಪು ಅಥವಾ ಮಹಾಗ್ರಂಥೊಳುಪ್ಪು ನಮ್ಮ ರಾಮಾಯಣ ಮಹಾಭಾರತೊಳುಪ್ಪು ಅವೇನು ಸಂಸ್ಕೃತಡೇ ಓದೋದು ಅರ್ಥ ಮಲ್ತಂದ್ರೆ ಏತ್ ಜನಕ್ಕೆ ಸಾಧ್ಯ ಖಂಡಿತ ಸಾಧ್ಯನೇ ಅಂಚಂಡ ಈ ಇಂಚಿನ ಕಲೆಗಳುಪ್ಪುನ ದಾಯ ಪಂಡ ಅವನು ಜನಕ್ಕಳಿಗೆ ಇನ್ನು ಮುಟ್ಟವನ ಅಂಚಿನ ವಿಷಯ ಆ ಕೆಲಸ ಅತ್ಯಂತ ಸಮರ್ಥವಾದ ಮಲ್ತನಾರು ಪೂಂಜಿ ಅಂಚ ಆರ್ನ ಈ ಕವಿ ನೆಟ್ ಜನ ಆರ್ನ ಈ ಕವಿತಾ ಒಂಜಿ ಸಾಮರ್ಥ್ಯಡು ಆರು ಬರೇನಂಜನ ಪ್ರಸಂಗಗಳು ಅವು 30ನೇ ಉಪ್ಪು 300ದೇ ಉಪ್ಪು ಅಥವಾ 10 ಉಪ್ಪು ಅವು ಪ್ರಶ್ನೆ ಆಗ್ತಿ ಇತ್ತನೆಟ್ಟು ಹೆಂಚಿನ ಉಂಟು ಅವೇನು ನಮ್ಮ ತೆರೆಯೊಂದು ಅವೇನು ನನ್ನ ಹೆಚ್ಚಿಗೆ ಪ್ರಕಾಶಗದೆತ್ತೊಂದು ಐಟುಪ್ಪುನ ಮಾತಾಡಿದಲೆ ಯಾನು ಮುಖ್ಯವಾದ ಹೆಂಚಿನ ಮಾಡ್ಬಿಡ ಪಂಡ ಪ್ರಸಂಗನ ಕಲ್ಪುಣ್ಣೋ ಅಥವಾ ಯಕ್ಷಗಾನದ ಏನು ಪ್ರದರ್ಶನ ಮಲ್ಪುಣ್ಣೋ ಅವು ಒಂಜಿ ಅಂಶ ರಡ್ನೆದ ಹೆಂಚಿನ ಪಂಡ ಐಟಾರು ಕೊರ್ನಂಚಿನ ಕೆಲವು ಜೀವನದ ಆದರ್ಶಗಳು ದಿಂಜ ಉಂಡಾಯ್ತು ಇದು ನಾಂದಿ ಪದ್ಯಡೆ ಪಂಡ್ಲೆಕ್ಕ ಏತೋ ವಿಷಯಲುಂಟು ಒಂಜಿ ಪ್ರಸಂಗ ಪೀಠಿಕೆ ಅಥವಾ ಒಂಜಿ ಪೀಠಿಕೆದ ಅರ್ಥಧಾರಿ ಎಂಚ ಪಾತ್ರೆರುಡು ಒಕ್ಕಡೆ ಕತೆ ಬಂಡೊಂದುಗಳು ನೆತ್ತು ಸುರುತ್ತ ಕತೆ ಆ ಪಾತ್ರ ಆ ಪ್ರಸಂಗಡು ವಾ ನಡಿತು ಪೋಂದುಂಡು ಪೋವಡು ಪಂಡ್ಪುಣಿನ ಆಯ ಪೀಠಿಕೆ ಪಣ್ಣು ಅವೇ ನಾಂದಿ ಪದ್ಯಡು ಅರ್ಥ ಹೋಯ್ಪಾದ್ರೆ ಅವು ನಂಗೆ ಆದರ್ಶ ಇಂಚಿನ ಆದರ್ಶಗಳು ಏತೋ ಬರ್ಕೊಂಡಾರು ನಾವು ಕೆಲವು ನೆಟ್ವರ್ಕ್ ಉಂಡಿತ್ತೆ ಕಲಿ ಕೀಚಕ ಅಂದ್ಬಿಟ್ಟಿರು ಸಾಮಾನ್ಯ ಕೀಚಕನ ಕತೆ ಐಟು ಮಲ್ಲ ಸಂಗತಿ ದಾಲಜ್ಜಿ ಆಯ ಒಂಜಿ ಬಡ್ಚಂದ್ರ ಮಲ್ತನೇ ಅಯ್ಯ ದೇವನ ಕೈ ಸೈತು ಒಯ್ಯ ಮೇಲ್ನ ನೋಟಾಗ ಆತೀನಿ ಅಂಡ್ ಆಯ್ತ ಉಲಾಯಿ ಉಪ್ಪುನ ಏತೋ ವಿಷಯಲಾರು ಕೊರ್ನುಂಟು ದ್ರೌಪದಿನ ದುಃಖ ಉಪ್ಪು ಅಥವಾ ಭೀಮನ ಉಲಾಯಿ ಉಪ್ಪುನ ಬೇನೆ ಉಪ್ಪು ಅಂತರಂಗ ಉಪ್ಪು ಐನಾರು ಬುಡುಪಾದನ ಒಂಜಿ ಶೈಲಿ ಐಟ್ ನಂಕು ದಿಕ್ಕುನಂಚಿನ ಜೀವನದ ಆದರ್ಶ ಒಂದೇನು ನಮ್ಮ ಅಳವಡಿಸಂಡ ಪೂಂಜರಾತ್ ಬರೈನಕ್ಕೆ ನಮ್ಮ ಒಂದು ಎಲ್ಲಿಯ ಕಾಣಿಕಾರನ ಪಾದೊಡ್ದಿಲ್ಲ ಕಾವು ಖಂಡಿತ ಸತ್ಯವು ಜಯಣ್ಣ ಭಾಗವತರ್ನ ವ್ಯಕ್ತಿತ್ವದ ಬಗ್ಗೆ ಪನ್ಪುಡುಂದಾಂಡ ಮಸ್ತುಂಡು ಅಣ್ಣ ಆಡೆ ಮುಟ್ಟ ಪಂಡ್ರೆ ಎಂಕ್ ಸಾಮರ್ಥ್ಯ ಹೆಜ್ಜಿ ಅಣ್ಣ ಕೆಲವು ವಿಷಯ ಯಾನಾರಣ ಮುಟ್ಟೊಡ್ದು ತೂಯಿನ ಆರಡ ಇತ್ತರಂಚಿನ ವೈಫಲ್ಯ ಎಂಚಿರುಂಡ ಅವು ಸರಿಯಾರೆ ಗೊತ್ತಿತ್ತು ಸ್ವರ ಕಡಿಮೆ ಅವರ ಸ್ವಾಭಾವಿಕವಾದ ಒತ್ತೊಣ್ಣ ವಿಷಯ ಅಪಗ ಆರೆಡ್ದು ಎಲ್ಲಿಯ ಪ್ರಾಯದ ಭಾಗವತಿರ್ನಕ್ಲ ಎಡ್ಡ ಮಿಂಚುನ ಭಾಗವತಿರ್ನಕ್ಲ ಅಂಡ ಅಕ್ಲು ಪದ್ಯ ಪರಡು ಯಾನು ಚೆಂಡೆ ಬಿಟ್ಟುವೆ ಎಂದು ಪಡುತ್ತೇವೆ ಅರೆಗೆ ಒಂದೇ ಸಮಯಗೂ ಕೈ ಪೂರ ಸರಿಯಾದ ಒಂಜಿ ಬಲಡ್ಡಂದು ಎಪ್ಪುಡಾಗ ಮದ್ದಳಿಗೆ ಭಂಗ ಹಾಪುಣ ಏನು ಚೆಂಡೆ ಬಿಟ್ಟುವೆ ಪಡೆದಂಡ ಆ ಏನಡ್ದು ಎಲ್ಲೇ ಪದ್ಯ ಪನ್ಪೇರು ಬಿಡಂಚಿನ ಒಂಜಿ ನುಜ್ಜಿ ಇಂಕಿ ಇಂಚಿನ ಕಲಾರಂಗೋಡು ಮಲ್ಪೇರು ಹಾಪುಣ ಐನು ಬೊಕ್ಕ ಟ್ರೈನ್ಡ್ ಪೋನಗಲ ಅಂಚನೆ ಅತ್ಯಂತ ಆತ್ಮೀಯತೆ ಸರಳ ಸಜ್ಜನಿಕೆ ಬುಕ್ಕ ಕಾರ್ಯಕ್ರಮ ಪೋನಗ ಬಹುತೇಕ ಕಲಾವಿದರು ಪುರ ಅಲ್ಪ ಏತು ತಿಕ್ಕು ನಮಗೆ ಏತೋರಿಯು ಇಂಚಿನ ಪುರ ಲೆಕ್ಕ ಮಲ್ಪೀರು ಆರು ಅಂಚಿನ ಲೆಕ್ಕ ಪಾಡಿನಾರೇ ಹತ್ತು ಓಡೆ ಪೋನಗಲ್ಲ ಯಾನ್ ಬೋಡ ಬರ್ಪೆ ಆಕಲು ಇಂಚಿನೇ ಕೊರಂದೇನೇ ಕಡಪುಡಾಡು ಆಜಿ 7 ವರ್ಷ ಬೊಂಬೈಡು ಗೀತಾಂಬಿಕ ಮಂಡಲಿಡು ಪೂರ ರಿತ್ತೆರಿಗೇನು ಪನ್ಪುಡಕೆಂದೆ ಅಲ್ಪ ಪೂರ ಆರಿಗೆ ದಾಲ ತಿಕ್ಕದಿಜ್ಜಿ ಆರು ಕಲ್ತದೇರು ಆಂಡ ಆರ್ನ ಎಡ್ಡೆಪ್ಪುಗು ಮಸ್ತ್ ಜನ ಅಲ್ಪ ಆರ್ನ ಅಭಿಮಾನಿಲ ಆದಿತ್ಯರು ಅಕ್ಲಿ ಆರ್ನ ಇಲ್ಲಿ ಕಟ್ಟಣಕ್ಕೆ ಬರೋ ಸಹಕಾರ ಮಲ್ತನುಂಡು ದಾಯ ಪಂಡದಂಡ ಒಂಜಿ ಪೊರ್ತುಡು ನಮ್ಮ ಒಂಜಿ ಸೇವಾ ರೂಪುಡು ದಾದಾಲ ಮಲ್ತಂಡ ನಮ್ಮ ಬಿತ್ತನಂಚಿನ ಬುಳೆಕ್ ನನ್ನ ಒಂಜಿ ಸರ್ತಿ ಫಸಲು ಬರ್ಪು ಲೆಕ್ಕ ಆರ್ನ ಎಡ್ಡೆಪ್ಪು ಆರನ್ನು ಇಡೆ ಮುಟ್ಟ ಕೊಡತ್ತನೆ ಬುಕ್ಕ ನಿಗರ್ವಿ ಒಂಜಿ ಒಯ್ತ ಬಗ್ಗೆಲ್ಲ ಆರೆಗೆ ಮಲ್ಲ ಉಂದುಜ್ಜಿ ಅವ ಯಾನ ಎಕಡೆ ಪಂಡ್ಲೆಕ್ಕನೆ ಜ್ಞಾನಾರ್ಜನೆ ಒಂಜಿ ಮುಖ್ಯ
ಆರಿಗೆ ಅಂಗಿಗೆ ಇಸ್ತ್ರಿ ಮಲ್ಲಜ್ಜಿ ತೊಂದರೆಜಿ ಬುಕ್ಕಾರ ಸೇವೆ ಇಂಚಿನ ಸೇವೆ ಮಲ್ಪು ಪಣ ನಮ್ಮ ಮಿನಿ ತೆರಿದು ಮಲ್ಪಡತ್ತಂದೆ ಆರೈಕೆ ಏನೊಂಜಿ ಭಾಗವತಿ ಏನೊಂಜಿ ಪಂದು ಕೊರ್ಪಣೆ ಏನು ಮಲ್ಪಾಡು ಎಂದೇನು ಮಲ್ಪಾಡು ಇಜ್ಜಿ ಆರಕ್ಕೆ ಅಂಚಿನ ಪ್ರಶ್ನೆನೇ ಇಜ್ಜಿ ಆರು ಓಲು ಅತ್ಯಂತ ಸ್ಥಿತಿ ಇತ್ತಿನಲ್ಪಲ ಆರು ಜೆಪ್ಪೇರು ಅತ್ತು ಮಲ್ಲ ಹೈಫೈಡ್ಲ ₹1 ಬತ್ತನ ಲಕ್ಷಗಟ್ಟಲೆ ಮುಟ್ಟಲ್ಲ ಆರ್ನ ವ್ಯವಹಾರ ಇತ್ತು ಪಂಡ ಆರು ವೈಕಲ್ ಎಂಕಿಂಚನೆ ಆವುಡು ಪಂಡಚಿನ ಪ್ರೆಸ್ಟೇಜಿದ ವಿಷಯನೇ ಆರಡ ಇಜ್ಜಾನು ಇಂದು ಯಾನು ತೂಯಿನ ಸತ್ಯ ಗಂಜಿ ಚಟ್ನಿಗಳ ಅರ್ಥ ಯಾರು ನನಗೆ ಎಡ್ಡೆ ಹೊಣಸಗಳ ಅರ್ಥ ಯಾರು ಅವು ಉಣ್ಪುಣಿ ಇಂದುವೇ ತಿನ್ಪುಣಿ ಅಂಚೆ ಎಂಕಿಂಚನೆ ಪೋಡು ಇಂಚನೆ ಬರೋಡು ದಾಲೆ ಜಂಚಿನ ಒಂಜಿ ಸರಳ ಸ್ವಭಾವದಾರ 27 ವರ್ಷ ಆರು ಜೀವನಯಾನ ಮಲ್ತೇರು ಐಟ್ ಮಲ್ಲ ಪಾತ್ರ ಆರ್ನ ಯಜಮಾನ್ದಿನ ಉಂಡು ದಯಪಂಡಂ ಬೇರೆಗೆ ಆಹಾರದ ಬಗ್ಗೆ ಎಲ್ಲ ಮಲ್ಲ ಲಕ್ಷ ಜಾನು ಪೊರ್ತುಗು ಒಂಜಿ ಬಾಲೆನು ತೂಪಲೆಕ್ಕ ಒಂಜಿ ಅಪ್ಪೆ ಬಾಲೆನು ಸಾಂಕಲೆ ಕಾರಣ ಯಜಮಾನ್ದಿ ಸಾಂಕದಿರಾರೆ ಅವು ಯಾನು ತೂಯಿನ ಸತ್ಯ ಅರ್ನ ವ್ಯಕ್ತಿತ್ವ ಪಡೆದಾಂಡ ಪೂರ ಆರ್ನ ಇಲ್ಲಡೆ ಎಲ್ಲ ಪೋಡ ಮಲ್ಲ ನರಮಣಿ ಬತ್ತೆ ಪಡೆದ ಅರ್ಪಿದೆ ಬರೆಯಿರು ಯಕ್ಷಗಾನದ ಎತ್ತಿಲ್ಲೇ ಬತ್ತೆನಲ್ಲ ಅರ್ಪಿದೆ ಬರುವೇರು ಒಂಜಿ ಸರ್ತಿ ಒಂಜಿ ಇದು ಗಡ್ಡ ಮೀನು ಬಿಡುದು ಒಂಜಿ ಇಂಗ್ಲೀಷ್ ಕಾದಂಬರಿ ಓದು ಅಂತೀರ ಓದು ನೀನೆ ಆರೆಗ ಗಡ್ಡ ದೆಪ್ಪೋಡು ಒಕ್ಕ 4 ಜನ ಎದುರು ಯಾನು ತೋಜೋಡು ಇಂಚಿನ ಒಂದು ಪ್ರಶ್ನೆ ಇಜ್ಜಾರಿಗೆ ಆರ್ನ ಜ್ಞಾನಾರ್ಜನದ ಒಟ್ಟಿಗೆ ಅವೇ ಆರೆಗೆ ಒಂಜಿ ಸಂತೋಷ ಇಂಚ ತೂತೆ ಅನ್ನಾರೆ ಅವ್ರು ಓಡೆ ಫೋನಗಳು ಅಂಚನೆ ಅವು ಗಡ್ಡ ಇತ್ತಿಲ್ಲ ಕಲೆ ಬರೋಂತೀರಿ ಯಾನ ಏನು ಮಲ್ಲ ಒಂಜಿ ಶುದ್ಧವಾದ ಮೋನೆ ಸೋಕು ತೋಜಿ ಲೆಕ್ಕ ಬರೋಡು ಬಂತು ಒಂಜಿ ಆಸೆ ಅಲ್ಲ ಯಾಳ ತೂತಿ ಲೆಕ್ಕ ಇಜ್ಜಿ ರಮೇಶ್ ಅಣ್ಣದಾದ ಎಲ್ಲ ಅರೇನು ಕೈತಲ್ಲದು ತೂಯಿನಾಯಿ ಜೀವನಡು ನಂಗೆ ಮಾತೆರೆಗ್ಲ ಗೊತ್ತಿತ್ತು ಲೆಕ್ಕ ಪೂಂಜೇರು ಮಸ್ತ್ ಏಳು ಬೀಳು ಎಡ್ಡೆ ಹಾಳು ಬಂಗ ಸುಖ ಬಂಗ ನಿನ್ನ ಪೂರ ಅನುಭವಿಸಾಯಿನ ಅಂಚಂದ ಅರ್ನ ಒಂದು ಹಾಸ್ಯ ಪ್ರಜ್ಞೆ ಎಲ್ಲ ಇತ್ತಿನಾರಟ ಐನಲ್ಲ ನಮ್ಮ ಎಂಕ ಗೊತ್ತಿತ್ತನದು ಪಂಡ ನೋಡು ದಯ ಪಂಡ ಒಂಜಿ ಮನುಷ್ಯನ ವ್ಯಕ್ತಿತ್ವದ ಬಗ್ಗೆ ಪಾತಿರ್ನಾಗ ನಂಗೆ ಗೊತ್ತಿತ್ತಿನ ಮಾತಾ ವಿಚಾರ ಅಲ್ಲ ಅದು ನಾಡುಟ್ಟೋರ ಯಕ್ಷಗಾನವನ್ನು ಬಿಡುದು ಬೇತದನ್ನೆಲ್ಲ ವೃತ್ತಿ ಮಲ್ಪುಗಂದು ಪಿದಾಡ್ ನಾವು ಪಂಡ ಗೊತ್ತಿತ್ತು ನೆನಪು ಅನ್ಪುನೇನು ಅವೊಂಜಿ ಅಪವಾದ ಬರಲಿ ಆಗ ಶಿಷ್ಯವರಿ ವಿದೇಶ ಹೋದು ಫಾರೆನ್ ಹೋದು ಎಡ್ಡೆ ಬೇಲೆಡಿತ್ತೇರು ಬಹುಶಃ ಆರು ಏರು ಎಂಕ ಗೊತ್ತಿಜ್ಜಿ ಎಂಕ ಪೂಂಜೇರು ಪಂಡದೇ ಗೊತ್ತು ಅಂಚಾದ ಆರ್ಲ ಪೂಂಜೇರಿಗೆ ಬಾರಿ ಕೈತಲ್ದಾರ ಅದಿಪ್ಪೋಡು ಅಂಚಾದ ಯಾರು ಹೋದ ಅಲ್ಪ ಕೆಲವು ವರ್ಷ ಆಗಿರೋದು ಬುಕ್ಕ ಪಂಡೇರಿಗೆ ಪೂಂಜೇರ ಇಡೆ ಬಲಿ ಈರಿಗೆ ಒಂಜಿ ಬೇಲೆ ಮಲ್ತು ಪಾತಿರದು ಈತೇನು ಮುಲ್ಪ ಬತ್ತದ ದುಡ್ಡು ಹಾಕೊಂಡು ಈರ್ನ ಬದುಕಲು ಬಡಪತ್ತುಂಡು ಅಂಚಾದು ಒಂದೇ ವರ್ಷ ಮುಲ್ಪ ಬತ್ತದ ಬೆಣ್ಣೆ ಅಂತ ದುಡ್ಡು ಮಲ್ಪಲಿ ಬೊಕ್ಕ ಬೋಲೇನು ಬೇರೆ ನಾ ಶಿಷ್ಯೆ ಭಾಗವತಿಗೆ ಕಲ್ತನಾರ ಅಂಚ ಪೂರ ಪಂಡೇರು ಎಂಚ ಪೋಪುನ ಪೂರ ತಯಾರಿ ಮಾಡ್ತಂದಿತ್ತೇರು ಫಾರೆನ್ಗೆ ಹೋಯಾರ ಅಂದು ಓದು ಒಂದೇ ಸಮಯ ಕರಿದ ನನಗೆ ಕೇಂಡೇನು ಭಾಗತ್ತೇರು ದಾನ್ನೆಂದು ಪೋಪುನವು ಅವು ಆಯ್ತು ಪೋಪುನವು ಕ್ಯಾನ್ಸಲ್ ಉಂಟು ದಾನೆ ಅವು ಮೇರೆ ನೆಚ್ಚುಗುಲೆ ಏರು ಬಲ್ಲೆಂದು ಬಂತೀರ ಆರೇ ಅಲ್ಪ ಅರೆಗೆ ಬಂಗಾಣಿಗೆ ಕೆಲಸದನ್ನ ಹೋದು ಅಂಚಿನ ಮೇರೆ ನೆತ್ತೊನ್ನ ಪರಿಸ್ಥಿತಿ ಆರಿದ್ದೀರು ಹೌದಾನೆ ಅಂಚ ಏನೇನು ಕೇಂಡೇನು ಅವು ಏನಾದ್ರು ತುಂಬ ಅಡಿಯ್ತದೆ ಯಾನು ಫಾರೆನ್ಗೆ ಬಿದಾಡ್ತಾನೆ ಮಾತ್ರ ಆಯ್ ಹೋದಾತನು ಫಾರೆನ್ಗೆ ಏರು ಕೇಂಡೇನು ಪಂಡಿಜಿನಾರು ಏನು ಪಳ್ಳಿ ಶನೀಶ್ವರಿಗೆ ಆಯ್ ಬೇರೆ ತುಂಬಾಡಿ ಹೋದು ಹಾಗೆ ಬಂಗ ಕೊಡ್ತೇನೆ ಮೇರು ಫೈರ ಬಳ್ಳಿ ಆಯ್ ಶನೀಶ್ವರನ ತೆಂಕೂರಲ್ಲಿ ತೋಜುಂಡು ಅತನ ಬೇರೆ ಶುಕ್ರದೇಶನ ದಯಂಡ ಪೋತಿಯರ್ನ ಯಕ್ಷಗಾನಕ್ಕೆ ಕೈದ್ಯಂದ ಆಯ್ತು ಆ ಕಾರಣ ನೋಡ್ದಾರಲ್ಲ ಯಕ್ಷಗಾನ ನೋಡಿ ಒರಿ ಇರತ್ತ ಅವು ಸೌಭಾಗ್ಯ ಅಂದ್ರೆ ಹೆಣ್ಣಿನ ಮಕ್ಕಳಿಗೆ ಬೊಕ್ಕ ಒಂಜಿ ಸಂದರ್ಭ ಕರ್ನಾಟಕ ಮೇಲಡಿಪುಣಗ ಯಾನು ಇಲ್ಲೇ ತಪ್ಪಗ ಬೇರೆ ಹಾಸ್ಯ ಪ್ರಜ್ಞೆ ಎಲ್ಲೇ ವಿಚಾರಗಳು ಒಲ ಆಟದಲ್ಪ ಬುಡಾರೋಡು ಒಟ್ಟಿಗೆ ಈತ ಪಿರೈ ಅಂತ ಒಂದು ಒಂಜಿ ಪೆರಡ್ಡೆಲ್ಲ ಕಿನ್ನಿಲ್ಲ ಬತ್ತ ನಮ್ಮ ತುಳುಟು ಅದೇ ನಮ್ಮ ಭಾಷೆ ಪೆರಡ್ಡೆ ದಿಂಜ ಕಿನ್ನಿಲನೊಟ್ಟಿಗೆ ಬರ್ತಂದು ಈ ಕಿನ್ನಿ ಹೊಡೆತನ ಪೊರ್ತುಡು ಐನೊಂದು ತೂಪುಣ ಅವಳ ಪೊರ್ಲ ಎಲ್ಲೆಲ್ಲ ಕಿನ್ನಿಲ್ ವರ್ಷ ಹೋಗ್ತೋಗಿಡು ಐನ ತೂದು ಬೇರೆ ಮಾಡ್ಕೊಂಡು ಒಂದು ಅಂಗನವಾಡಿ ಟೀಚರ್ ಓಡಿಬಿದ್ದಾಳೆ ಪಂಡ ಅಂಗನವಾಡಿ ಜೋಕುಲ್ಲ ಟೀಚರ್ ಎಂಕ ಅಪ್ಪಗ ಯಾನು ಎಲ್ಲೇ ಅಪ್ಪಗ ಅವ ಬಾರಿ ಮಲ್ಲ ಹಾಸ್ಯ ಆದಿತ್ತು ಅವು ಹಾಸ್ಯ ಹೆಚ್ಚ ಅನ್ನ ಕಲ್ಪನಾ ಸಹಜ ಅಂಚ ಬೇತೆ ಸಂದರ್ಭಗಳು ಅರ್ಡ ಹಾಸ್ಯದ ದೃಷ್ಟಿನ ಹಾಸ್ಯ ಪ್ರಜ್ಞೆನು ಬೊಕ ಅರ ಬರಿನ ಪ್ರಸಂಗಗಳು ಗೊತ್ತುಂಡೆ ನಂಗೆ నేను అనుభవిసాను కొంచెం భాగవతే రాదు యానంగి వేషం అంటున్నాయి అది ఎంచాను కొంచెం అభిప్రాయ పనుడు నేను అభిప్రాయ పనుకుండ ఇత ಒಂಜಿ ಪದ್ಯವು ಎಂಕ್ಲ ನಲಿಪುವ ಅವೇ ಪೊರ್ತುಡ ಈಗ ಅಭಿನಯ ಮಾಡ್ತಂದು ಇಪ್ಪುವ ಆ ಪದ್ಯ ಕೊಂಚ ತಾಳ ಇಪ್ಪುನು ಎಂಕ್ಲ ನಲಿಪುನು ತಾಳವು ಅಭಿನಯ ಮಲ್ಪುನು ಪದಕ್ಕು ಆ ಪದಕ್ಕೆ ಕೊಂಚ ಅರ್ಥ ಇಪ್ಪುಂಡು ಅයි ಕೊಂಚ ಭಾವನೆ ಇಪ್ಪುಂಡು ಇತ ಪೂರ ಪದ್ಯಲ ಒಂದೇ ಭಾವನೆ ಇಪ್ಪುಜಿ ಒಂಜಿ ಬೇಜಾರದ ಪದ್ಯ ಇಪ್ಪುಂಡು ಸಂತೋಷದ ಪದ್ಯ ಇಪ್ಪುಂಡು ಇದು ಯಕ್ಷಗಾನದ ವೀರರಸದ ಪದ್ಯ ಶೃಂಗಾರ ಬೇತೆ ಇಪ್ಪುಂಡು ತಾಳ ಒಂದೇ ಇಪ್ಪು
ಅವಾಗ ಬೇತೆ ಬೇತೆ ಭಾವನೆಗೆ ಬೇತೆ ಬೇತೆ ನಮ್ಮನೆ ತಾಳಬಾರದು ಎಂಚ ಪದ್ಯ ಕೊರಡು ಅವು ಪೂಂಜರ್ನ ಪದ್ಯಡು ಎಂಗ್ಲಿಗೆ ಅರ್ಥ ಹೊಂದಿತ್ತು ಇತ್ತೆ ಒಂಜೇ ತಾಳ ಅಂಡಲ್ಲ ಭಾವನೆ ಬೇತೆ ಅಂಡ ಐನು ಎಂಚ ಬದಲಿಸೋದು ಕೊರ್ಪುಂಡು ಪನ್ಪುಣ ಒಂಜಿ ಐನು ವಿವರಿಸಾರ ಇಂಕ ತೀರಂದು ಏನು ಮಲ್ಲ ಸಾಹಿತ್ಯ ಆಯ್ತು ಅಂಡ ಐನು ಅನುಭವ ಅಂತ ನಾವು ಉಂಡಿ ಅನ್ನು ಸತ್ಯ ಅಂಚಿನ ಅವು ಪೂಂಜೆರಡ ಇತ್ತಿನ ವಿಶಿಷ್ಟವಾಯಿನ ಒಂಜಿ ಅವರು ಕವಿಯಾದ ಇತ್ತಿನ ಹಿಡ್ದವರ ಭಾಗವತೇರ್ಲಾಯಿನ ಹಿಡ್ದವರ ಆ ಗುಣ ಅರಡ ನೂದು ಇತ್ತಿನ ಪನ್ಪುಣೇನು ಯಾನು ಅನುಭವಿಸಿದ್ನೆ ಖಂಡಿತವಾದ ಸತ್ಯ ಇತ್ತೆ ಕಾರ್ಯಕ್ರಮದ ಅಕೇರಿಗೆ ಬರ್ಪುಂಡ ನಮ್ಮ ನಿಗದಿತ ಸಮಯ ದುಂಬರಿದ್ರು ಅಕೇರಿದನೆಕ್ಕೆ ಬರ್ಪುಂಡ ಒಂದು ಜಯಣ್ಣ ಪಂಡಿರ ಅರಿಗೆ ತಿಕ್ಕಿನ ಮಾನ್ಯತೆಗಳು ಕಮ್ಮಿ ಇಂದು ಈ ಮಾನ್ಯತೆಗಳು ಕಮ್ಮಿ ಪಂಪನಿಗೆ ದದಾಣಲು ಒಂಜಿ ಇಂದು ಕೊರ್ಪರನಿಗೂ ಆ ಥರ ಎನ್ನ ಉಂಡು ಅಭಿಪ್ರಾಯ ಪಲ್ಲಿ ಯಾನು ನಿಕ್ಲ ಅಂಚ ಪಂಡರ್ನ ಇನ್ನು ವಿರೋಧಿಸಲ್ಲ ದಯಪಂಡ ಮಾನ್ಯತೆ ಕಡಿಮೆ ದಯಪಂಡ ಪೂಂಜೆಲ್ಲ ವಿರೋಧಿಸಲಿರು ಯಾರು ಇತ್ತಿದ್ರಿಂದ ಅವು ಸರಿ ಪಂಪೇರು ದಯಪಂಡ ಮಾನ್ಯತೆ ಕಡಿಮೆ ಪಂಡ ದಯ ಎಣ್ಣೆಡು ನಿಜವಾದಲ್ಲ ಅವು ತಪ್ಪು ಅಂತ ತೋಜುಂಡು ಇತ್ತೆ ಏನು ಉದಾಹರಣೆಗೆ ಪನ್ನಡು ನಾಡ ದುಂಬು ದ ಕಾಲಡು ನಮ್ಮ ಕೇಂದ್ರನ ಮಂಜೆಚ್ಚ ಭಾಗವತೇರ ಕಡ್ತೋಕ ಭಾಗವತೇರ ಬಣ್ಣದ ಪುಟ್ಟ್ಯ ಪೇರವರಿ ಪಂಡೇರು ತೆರಿನಾರು ಬಣ್ಣದ ಪುಟ್ಟ್ಯಪ್ಪು ಎಂಚೆತ್ತೇರು ಬಂದ್ಬಿಟ್ಟು ಒಂದು ಚಿತ್ರ ಸಾನಿಜ್ಜಿಗೆ ಪ್ರಶಸ್ತಿ ಸನ್ಮಾನ ಮಾನ ಸ್ಥಾನ ಬುಡ್ಲೆ ಒಂಜಿ ಚಿತ್ರ ಸಾನಿಜ್ಜಿ ಆರು ಮಹಾನ್ ಕಲಾವಿದರಿಗೆ ಬೊಕ್ಕ ಅಂಚಿನ ಮಸ್ತ್ ಕಲಾವಿದರು ಅದು ಹೋಗ್ತೇರು ಮಂಡೆಚ್ಚಿರ ದಿಪ್ಪು ಕಡ್ತೊಕ್ಕದರ ದಿಪ್ಪು ಅಳಿಕೆ ರಾಮಯ್ಯ ದಿಪ್ಪು ಅಂಚಿನ ಆಗ್ಲಿಗೆ ಏತು ಸನ್ಮಾನ ಆತಂದು ಏತು ಪ್ರಶಸ್ತಿ ತಿಕ್ಕದು ಅಂಚಾದು ಪೂಂಜೆರ್ಲ ಇಕ್ಕ ಬಯಕನಾರತ್ತು ಎಂಕ್ ಸನ್ಮಾನ ಮಲ್ಪೋಡು ಅವು ಸ್ಥಾನ ಬೋಡು ನಮ್ಮ ಆರ್ನ ಅಭಿಮಾನಿಲಾದ ಬಯಕು ನಮ್ಮ ರಾಜ್ಯ ಸರ್ಕಾರದ ಒಂಜಿ ದಾದಾಂಡಲರಿಗೆ ತಿಕ್ಕುದೋಡು ಲೆಕ್ಕ ದಾದ ಬಂದ ಯಾನು ಅವೇ ರಾಜ್ಯ ಸರ್ಕಾರದ ಪ್ರಶಸ್ತಿಗಳನ್ನ ಸೇರಿಸದು ಎನ್ನ ಅಭಿಪ್ರಾಯ ಅತಿ ಅವು ತಿಕ್ಕದಿಂದ ಅವತ್ತು ನಮ್ಮ ಸಂತೋಷ ಪಡೋಡು ದಯಪಂಡ ಎಂಕ ತೋಜುಂಡು ಅವು ತಿಕ್ಕಜಿ ಇಂದು ತಿಕ್ಕಜಿ ನಮ್ಮ ಪಂಡ ಪೂಂಜೆರನ್ನ ಇಲ್ಲೇ ಮಲ್ಪ ಎಂಕ ಅನ್ನಿಸೋನು ಎನ್ನ ಅಭಿಪ್ರಾಯ ಅಂಚಾದು ಎಂಕ ಇತ್ತು ಸಹಮತ ಇತ್ತು ಒಳ್ಳೆ ರೀತಿಯ ಅರೆಗೆ ಪ್ರಶಸ್ತಿಯೋ ಸನ್ಮಾನನೋ ತಿಕ್ಕುಂಡು ಅವು ವಿಷಯ ಒಂಜಿ ಬರಿಟ್ಟಿತ್ತಂಡ ಆರೇ ಒಂಜಿ ಕಡೆಟ್ಟು ಪಣ್ಣು ನಾನು ಕೆಬಿಆರ್ ಕೇಂತೆ ಒಂಜಿ ಸಂದರ್ಭ ಇಂಚ ಬರ್ತುಂಡು ಪಾತೆರ ಬರ್ತುಂಡು ಇಂಚಿನ ಸಾಮಾನ್ಯವಾದ ಬರ್ಪಣ ಪಾತೆರ ಆರ್ನವ ಒಂಜಿದಟ್ಲ ಪಣ್ಪಣ ಪಾತೆರ ಅರೆ ಬೋಡಿತ್ತನದು ಸನ್ಮಾನ ಆತಜ್ಜಿ ತಿಕ್ಕದಿಜ್ಜಿ ಆರ್ನವ ಯೋಗ್ಯತೆಗೆ ಬೋರ್ಡ್ ಏನಂತ ಪುರಸ್ಕಾರ ತಿಕ್ಕದಿಜ್ಜಿ ಆರೇ ಐನು ಬುಡ್ಪಾತು ಪಂಡಿರ ಆರ್ನ ಭಾಷಣ ಬೇಕು ಎಂಕ್ ದಾಯ ಹಂಚ ಪಂಡು ಯಾನೈನು ವ್ಯಕ್ತಿಶತಃ ಯಾನೈನು ವಿರೋಧ ಮಲ್ಪುವೆ ದಾಯ ಪಂಡ ಯಾನು ಒಂಜಿ ಬೊಟ್ಟಿಗೆರೆದ ಅಂಚಿನ ಒಂಜಿ ಮೂಲೆಡು ಬುಟ್ಟುದು ಸ್ವಾಧ್ಯಾಯ ಪಂಡ ತಾನೇ ಕಲ್ತದು ಈ ಸ್ಥಿತಿಗೆ ಬತ್ತನಾಯಿ ಎನ್ನಂಚಿನ ಏನು ಗುರುತಿಸಾದು ಕಟೀಲು ಮೇಳನೋ ಕರ್ನಾಟಕ ಮೇಳನೋ ಇಂಚಿನ ದಿಗ್ಗಜ ಮೇಳದಾಗಲಿ ಏನನ್ನ ಮುಖ್ಯ ಭಾಗವತೆ ಅಥವಾ ಭಾಗವತೆ ಪಂಡದ ಗುರುತಿಸಾದ ಎಂಕಿ ನೀತು ಮಾನ್ಯತೆ ಕೊರ್ತಿರಂದಂಡ ಬೊಕ್ಕ ಎಂಕು ಹೂದಾಯ ಬುಡು ಅಂಚಿನ ಒಂಜಿ ನಿಸ್ಪೃಹ ಮನಸ್ಸಾರು ಬೊಕ್ಕ ಆರಿಗೆ ಸನ್ಮಾನ ತಿಕ್ಕದಿಜ್ಜಿ ಕೊಂಚ ಆತಿಜ್ಜಿ ರಾಜ್ಯ ಪ್ರಶಸ್ತಿನ ಪಾತೆರ ಬತ್ತುಂಟು ರಾಜ್ಯ ಪ್ರಶಸ್ತಿ ಬದುಕುದುಪ್ಪುನಾಗಾರಿಗೆ ತಿಕ್ಕಿಜ್ಜಿ ಅವು ನನ್ನ ಏರ್ಲ ಕಾಲ ಮಲ್ಪರೆ ಸಾಧ್ಯ ಇಜ್ಜಿ ಅಂಡ ಏತೋ ಜನಕ್ಲೆಗೆ ಮರಣೋತ್ತರ ತಿಕ್ಕದನ್ನೆಲ್ಲ ಉಂಡು ಅಂಚಾದು ಅವು ನನ್ನಲ್ಲಿ ತಿಕ್ಕಿದ ಬಲ್ಲಿ ಅಂತ ಅಲ್ಲಜ್ಜಿ ತಿಕ್ಕೊಡಾಯಿನ ಒಂದು ಅರ್ಹ ವ್ಯಕ್ತಿ ಯಾರು ಅಂಡ ಆರೆನ ವಿಷಯ ಪಂಡ್ಪುಂಡು ಅಥವಾ ಆರೆನ ವೈಯಕ್ತಿಕವಾದ ಪಂಡ್ಪುಂಡು ಆರು ವಾಸಮ್ಮನೆಲ್ಲ ಬೈಕದನ್ನ ರತ್ತು ಅರ್ಜಿ ಬಾರ್ದು ಪ್ರಶಸ್ತಿ ಖಂಡಿತ ಯಾರು ಬಯೋಡೇಟಾ ಬತ್ತೊಂದು ಓಡೆಗಳ ಪೋಯಿನ ರತ್ತು ಬೊಕ್ಕ ತಿಕ್ಕದಿಜ್ಜಿನ ಪಂಡ್ಪುಣ ಒಂಚಿ ಅಪವಾದ ಇತ್ತಂಡ ಹೊರ ಆರ್ನ ಅಂಬುರು ಹಾಗೂ ಒಂಜಿ ಭೇಟಿ ಕೊರಂಡ ಅರಗೆ ಎಂಚಿನ ಪ್ರಶಸ್ತಿ ಓಳು ತಿಕ್ಕದಿಂದ ಆಯ್ತಾ ಬಿಲೆ ಎಂಚಿನ ಅಂಡದ ತಿಕ್ಕನೇನು ಆರ್ನ ಅಬರೋಡಿ ಇತ್ತನೇನು ತೂಂಡ ನಂಗೆ ಗೊತ್ತಾಗ ಅವು ಜನಸಾಮಾನ್ಯರು ಮಾತಾಡಿದಲ್ಲ ಹೆಚ್ಚಿಗೆ ಅವರಿಗೆ ಕಲಾವಿದೆ ಅದು ಅಥವಾ ಇರುತ್ತೆ ನಮ್ಮ ಸುರುಡ್ಡೆ ಪಾತ್ರೆ ಕೊಂಚ ಸವ್ಯಸಾಚಿ ಕಲಾವಿದೆ ಅದು ಆರು ಕಲಾವಿದರನ್ನ ಮನಸ್ಸಿಟ್ಲ ಅಥವಾ ಯಕ್ಷಲೋಕನು ಪರಿಚಯ ಮಲ್ಪನ ಪ್ರತಿಯೊಂದು ವ್ಯಕ್ತಿಗಳ ಆರು ಎಂಚ ಮನಸ್ಸಿಟ್ಟು ಕುಲ್ಲುದೇರು ಪಣ್ಪುಣನೇ ಅರೆಗೆ ನಿಜವಾದ ಸಂದುನ ಪ್ರಶಸ್ತಿ ಅವೆಡ್ದು ಹೆಚ್ಚಿನ ದಾಲ ಪ್ರಶಸ್ತಿ ಅರೆ ಬೋಡೊಂದುಲ ಹೆಜ್ಜಿ ಅವು ಚಿರಂತನವಾದ ಆರು ಯಕ್ಷ ಪ್ರಪಂಚಡು ಒಂದು ಧ್ರುವ ತಾರೆ ಅದು ಉಂಟು ಯಕ್ಷಗಾನಗೂ ಸಂದುಡುತ್ತರಂಚಿನ ಕೆಲವು ಮಾನ ಸಮ್ಮಾನಗಳು ಪಂಡದು ಈತ ಏರಿಗೆ ಪುರ ರಾಜ್ಯ ಪ್ರಶಸ್ತಿ ಪುರ ತಿಕ್ಕದಿಂದ ಆ ಸಾಲಡು ಎನ್ನ ದೃಷ್ಟಿಕೋನಡು ಬೇರೆ ದಾಲ ಕಮ್ಮಿಯತ್ತು ಮೇರೆಗೆ ದಾಯಿಡ ಮುಟ್ಟ ತಿಕ್ಕಿಜಿ ಪಂಡದನ್ನ ಒಂಜೆ ಆಯ್ತ ಪಿರವು ಮೇರೆ ಪೋತಿಜೇರು ಇತ್ತೆ ಪೂರ ಪೋಯಿನ ಕಲೆಗೆ ತನ್ನನ್ನು ತಾನು ಉದ್ಘಾಟಿಸವನ ಕಲೆಗೆ ಪೂರ ಅಂಚಿರಿಟ್ಟು ಅವಕಾಶಗಳು ಪೂರ ಹೆಚ್ಚಾಂದು ನಮ್ಗೆ ತೋಜೊಂದುಂಡು ನಾನಾಂಡಲ ಆ ಪ್ರಶಸ್ತಿ ಇಮ್ಮೆರಿಗೆ ತಿಕ್ಕೋಡುಂದು ಎನ್ನ ವೈಯಕ್ತಿಕವಾಯಿನಂಚಿನ ಅಭಿಪ್ರಾಯ ಈ ತಿರಟ ತಿಕ್ಕದಿಜ್ಜಿ ಅಣ್ಣ ನಾನಾಂಡಲ ಒಂಜಕ್ಕೆ ಸಂಬಂಧಪಟ್ಟನಕ್ಲಿಂದೇನು ಗುರುತಿಸಾದು ಮರಣೋತ್ತರ ಗಾಂಡಲ ಅರೆಗೆ ಒಂಜಿ ರಾಜ್ಯ ಪ್ರಶಸ್ತಿ ಕೊರಡು ದಾಯಪಂಡ ಯಕ್ಷಗಾನ ಕಲಾದೇವತೆಗೆ ಸಮಾಧಾನ ಒಂದು ಅರೆಗೆ ತಿಕ್ಕಜಿಂಡ ಆರೆಗೆ ವೈಯಕ್ತಿಕವಾದ ಬೋಡ ಬೊಡ್ಚ ಬಂದ ಪ್ರಶ್ನೆ ಬೇತೇನೆ ಆರು ಯಕ್ಷಗಾನ ರಂಗುಡು
ಈತ್ ಮಲ್ತದ್ದು ಕಲಾವಿದರಿಗೆ ದಾದ ಕೊರಿಯರ ಐಕಾರಿಗೆ ತಿಕ್ಕೋಡು ಕಲಾದೇವತೆಗೆ ಸಮಾಧಾನ ಅವು ಅರೆಗೆ ತಿಕ್ಕಂಡ ಪ್ರಶಸ್ತಿಗೆ ಮಾನವರು ಪ್ರಶಸ್ತಿಗೆ ಮಾನವರು ಬಾರಿ ಪೊರ್ಲುದ ಪಾತ್ರ ಕಲಾದೇವತೆಗೆ ಸಮಾಧಾನ ಆ ಒಂದು ಕೊರ್ಜಿಂದಾಂಡ ಸಮಾಧಾನ ಒಂದು ಖಂಡಿತವಾದ ಅಭಿಮಾನಿಲಾದ ನಮ್ಮ ಈ ಸಂದರ್ಭಡು ಸರ್ಕಾರವು ಸಂಬಂಧಪಟ್ಟಿನಕ್ಕೆ ಒತ್ತಾಯ ಮಾಡ್ತೀನಿ ಮರಣೋತ್ತರವಾದ ಅಳ್ಳರಿಗೆ ಒಂದು ರಾಜ್ಯೋತ್ಸವ ಪ್ರಶಸ್ತಿ ರಾಜ್ಯ ಪ್ರಶಸ್ತಿ ರಾಜ್ಯೋತ್ಸವ ರಾಜ್ಯ ಪ್ರಶಸ್ತಿ ತಿಕ್ಕುಲೆಕ್ಕ ಆವಡು ಪಂಡೊಂದು ಈ ಸಂದರ್ಭಕ್ಕೆ ಏನೊಂದು ಅಕೇರಿಗೆ ಮುಂಜೇರು ನಮಗೆ ನಿಖಿಲ ಒಂದು ಚುಟುಕುದ ಅಭಿಪ್ರಾಯ ಪಲ್ಲೆ ಒಳ್ಳೆಯ ಪಲ್ಲೆ ಇದು ಅಕೇರಿದ ಪಾತೆರಲು ಪಂಡೆಯನ್ನು ಬೋಡ್ತಿನಾಥ ಪಾತೇರಿಯ ಅಂಡ್ ಅರ್ನ ವಿಷಯ ಪಾತೇರು ನಾವು ಮುಗಿಯಂಡ ಆತುಂಡು ಅಂಡ ಇತ್ತ ಪಂಡ್ಲೆಕಾನೆ ಆರ್ನ ವ್ಯಕ್ತಿತ್ವ ಉಪ್ಪು ಆರ್ನ ಕವಿತಾ ಶಕ್ತಿ ಉಪ್ಪು ಅಥವಾ ಆರು ಗುರು ನಿಲೆಟ್ಟು ಆರು ಕಲಾವಿದರೇಗಾವಡು ಅಥವಾ ಜಿಜ್ಞಾಸುಲೇಗಾವಡು ಪಂಡುಕೊರ್ನ ವಿಷಯ ಉಪ್ಪು ಇಂಚಿನ ಏತೋ ವಿಷಯಲು ಆರ್ನ ಪ್ರಯೋಜನ ಪಡೆಯಂತ ನಕಲ ಮನಸ್ಸು ಶಾಶ್ವತವಾದ ಉಂಡು ಮುಂದೇನು ಒಂಜಿ ಸಮರ್ಥ ನಿರ್ದೇಶನಡು ಒಂಜಿ ಏರ್ನಾಡ್ಲವರಿ ಐಕ ಒಂಜಿ ಆ ಅಂಚಿನ ಅರ್ಹತೆ ಇತ್ತನವರೇ ವ್ಯಕ್ತಿ ಬೇರ್ನ ಈ ವಿಚಾರಗಳು ಪೂರ ಒಂಜಿ ಕ್ರೋಢೀಕರಣ ಮಲ್ತದ್ದು ಓವಲ್ಲ ಒಂಜಿ ಸಂಪುಟ ಮಲ್ತದ ಒಂಜಿ ದಾಖಲೆ ಮಲ್ತದ್ದು ದಿಂಡ ಅವು ನಿಜವಾದ ಇತ್ತೆ ಜನ ಯಕ್ಷಗಾನದ ಬಗ್ಗೆ ಎಷ್ಟೋ ಜನ ಥೀಸಿಸ್ ಪೂರ ಬರೆಪುನಕ್ಲುಳ್ಳೇರು ಅಕ್ಲೆಗೆ ಒಂಜಿ ಯೋಗ್ಯವಾದ ಒಂಜಿ ಮಾರ್ಗದರ್ಶನ ಅವು ಆರ್ನ ಅನುಭವಗಳು ಹೆಚ್ಚಿನ ಒರಿಯವರಿಗೆ ಒಂದೊಂದು ವಿಷಯ ಗೊತ್ತುಪ್ಪು ಐನು ಪೂರ ಕ್ರೋಢೀಕರಣ ಮಲ್ತದ್ದು ಒಂಜಿ ಸಂಪುಟ ಮಲ್ತಂಡ ಅವು ಭಾರಿ ಅಡ್ಡದ ಒಂಜಿ ಸಂಗ್ರಹ ಯೋಗ್ಯವಾದ ಒಂಜಿ ವಿಷಯ ಅವು ದಯಬಂಡ ಯಕ್ಷಗಾನ ಸವ್ಯಸಾಚ್ಯ ಮಾತ ವಿಷಯ ಎಲ್ಲ ಇಟ್ಟು ತಿಕ್ಕು ಒರಿಯಲ್ಲೇ ಯಕ್ಷಗಾನದ ಬಗ್ಗೆ ಒಂಜಿ PhD ಮಲ್ಪದಂಡ ಆಗ ಒಂಜಿ ಯೋಗ್ಯವಾದ ಒಂಜಿ ಮಾರ್ಗದರ್ಶನ ಗ್ರಂಥ ಅವು ಇದಕ್ಕೆ ಒಂಜಿ ಎರಡ್ಲ ಪ್ರಯತ್ನ ಮಲ್ತಂಡ ಭಾರಿ ಅಡ್ಡೆ ಅರ್ನ ಬದುಕನೆ ಒಂಜಿ PhD ಆತು ವಿಷಯ ಉಂಟು ಅಂಚ ನಮ್ಮ ವಿಶ್ವವಿದ್ಯಾನಿಲಯದ ವಿದ್ಯಾರ್ಥಿಗಳು ಎಷ್ಟೋ ಜನ ಆರ ಶಿಷ್ಯರ್ನಕ್ಲುಳ್ಳೇರು ಮಕ್ಕಳು ಮಾತೆಲ್ಲ ಸೇರಿದ ಅಂಚಿನ ಒಂದು ಕೆಲಸ ಮಲ್ತಂಡ ಭಾರಿ ಅಡ್ಡೆ ನನ್ನ ಅಭಿಪ್ರಾಯ ಜಯಣದ ಭಾಗವತರು ಬರೀನ 32 ಪ್ರಸಂಗಡು ಸಾಧಾರಣ ಒಂಜಿ 27-28 ಪ್ರಸಂಗನು ಅಂಬುರುಹ ಲವ ಅಂಬುರುಹ ಕುಶ ಪನ್ಪುರ ರಡ್ಡು ಸಂಪುಟ ಅದು ಯಕ್ಷಗಾನಗು ಬೋಡಾದು ಸದಾ ಪ್ರಯತ್ನ ಬರ್ಪುನಂಚಿನ ಪಟ್ಲ ಫೌಂಡೇಶನ್ ಪಂಡ ಪಟ್ಲ ಸತೀಶ್ ಅನ್ನೆ ಐನು ಮಲ್ತದು ಪ್ರಪಂಚಗೂ ಕಾಣಿಕೆ ಅದು ಕೊಡ್ತೀರಿ ಅವತ್ತಂದು ಏತೋ ಕೃತಿಕಲು ಅಲ್ಪ ಒಂಜಿ ರಡ್ಡು ಸಂಪುಟ ಅದು ಬೇತೆ ಜನಲ್ಲ ಪ್ರಿಂಟ್ ಮಲ್ತನಕ್ಲು ಉಳ್ಳೇರು ಕಡೇತ ಪಾತೆರ ಪಂಡ ಸೈಪುನ ಪ್ರಾಯತ್ತು ಭಾಗವತೇರ್ನ ಆಂಡಲ ಬಹುಶಃ ಮುಳ್ಪಡ್ದು ಹೆಚ್ಚ ಅಕ್ಕಲಿಗೆ ಬೋಡು ದೇವತೆಗಳಿಗೆ ಬೋಡು ಆಂಡದನ್ನ ಆರೆಲ್ಲ ತಂಪೋತೀರಿ ನಮಕೊಂಜಿ ಆ ಭಾಗ ನನ್ನ ಶೂನ್ಯನೇ ನನ್ನ ಪುಟ್ಟದು ಬರ್ಪುನಕ್ಲು ಅಂಚಿನಕ್ಲು ಆವಡನ್ನು ನಮ್ಮೊಂಜಿ ಆಶಯ ಭಾಗವತರಿಗೆ ರಡ್ಡು ಜನ ಆಣ್ಜೋಕುಲು ಉಳ್ಳೇರು ಎಡ್ಡೆ ಮನಸ್ಸುದಕ್ಕಲು ಎಡ್ಡೆ ಜೋಕುಲು ಆ ಅಂಬುರ್ಹದ ಇಲ್ಲು ಏಪಲ ಕಲಾವಿದರಿಗೆ ನನಲ ಒಂಜಿ ಆಶಯ ತಾಣ ಆವಡು ಕಲಾವಿದರ ಆ ಭಾಗವತಿರ ದಾದ ಪ್ರೀತಿನ ಕೊಡ್ತೇರ ಆ ಪ್ರೀತಿನ ಆ ಇಲ್ಲದಕ್ಕಲು ಕುಟುಂಬದಕ್ಕಲು ಕೊರಡು ಮೇಲಾದ ಪನ್ಪುಂಡ ಭಾಗವತಿರನ ಅಗಲುವಿಕೆ ಪನ್ಪುನಂಚಿನ ಒಂಜಿ ದುಃಖ ಅವು ಮಲ್ಲ ಅವು ಪಾತೆರಡು ಮುಗಿಪುನತ್ತು ಆ ದುಃಖನು ಸಹಿಸೊಣ್ಣಂಚಿನ ಸಾಮರ್ಥ್ಯ ಮಾತೆರೆಗಲ ಅರ್ನ ಅಭಿಮಾನಿಗಳಿಗೆ ಅರ್ನ ಬಂಧುಲೆಗೆ ಅರ್ನ ಕುಟುಂಬವು ಕೊರಡು ಭಗವಂತನ ಪ್ರಾರ್ಥನೆ ಮಾಡ್ತಂದು ಎರಡು ಪಾತ್ರ ಮುಗಿಪೆ ರಮೇಶ್ ಅಣ್ಣ ಈ ಬಗ್ಗೆ ಎನ್ನ ಮಟ್ಟಕ್ಕೆ ಪನ್ಪುಂಡ ಭಾಗವತರ್ನ ಒಟ್ಟಿಗೆ ಅಲ್ಲಿ ಇತ್ತಿನಿರದ ಅವರ ಆರ್ನ ಬದುಕಿಡು ನಂಗೆ ದಾದ ಆದರ್ಶ ಅಂದು ಕೇಳಿಂಡ ಸರಳತೆ ಪನ್ಪುಣ ಶಬ್ದಗೂ ಪೂಂಜೇರು ಅಂಚ ಇತ್ತಿನಾರು ಆ ಶಬ್ದ ಪ್ರತಿರೂಪ ಅದಿಟ್ಟೆ ಅಂಚ ಅದು ಆರ್ನ ಬದುಕಿಡು ನಂಗೆ ದಾದ ಕಲ್ಪ್ಯಾರ ಸರಳತೆ ಮಾತ್ರ ಆರ್ನ ಆದರ್ಶ ಅಂದ್ರೆ ನಾವು ಎಣ್ಣಿವೇಣ ಆರೇನು ನನ್ನ ಆರೇನು ನಮ್ಮದು ದೂರ ಪೋಯಿನದು ಬುಕ್ಕ ನಮ್ಮ ಆರೇನು ನೆನಪು ಮಾಡ್ತೊನ್ನ ರೀತಿ ಆದಿಪ್ಪು ನಮ್ಮ ಆರೇನದ ಅನ್ನ ಕಲ್ಪನಾ ವಿಚಾರ ಆದಿಪ್ಪು ಆ ಪೂರ ಸರಳವಾದೇ ಇಪ್ಪಾಡು ದಯಪಂಡ ಅವು ಅರ್ನ ಗುಣ ಅವು ನಮ್ಮಡೆಲ್ಲ ಇಪ್ಪಾಡಂದು ಯಾನು ಕೇಂಡೋನ್ನೆ ಬೊಕ್ಕ ಇಂಕ್ಲ ಜೊತೆ ಟಿಪ್ಪುನಗಲ ಒಂಜಿ ಎಂಚ ಇತ್ತೇರು ಪಂಡ ಅರ್ನ ಗುಣ ನಾನು ಗಮನಿಸೈನೈ ನಾನು ನೆನಪು ಮಾಡ್ತ ನೋಡು ಎಂಕ್ಲ ಆಟದಲ್ಪ ರಾತ್ರಿ ಪಗೆಲು ಒಟ್ಟಿಗೆ ಇತ್ತಿನಲ್ಲ ದಿಂಜ ಪೊರ್ತು ಪಾತೆರೊಂದು ದಾಲ ಇಜ್ಜಂಡು ಇಡೀ ದಿನ ಪಾತೆರೊಂದು ಇಜ್ಜಂಡು ಆರ್ಲ ಪಾತೆರನು ಕಡಿಮೆ ಬಾರಿ ಮಿತಭಾಷೆ ಆರ್ನ ಗುಣ ಆ ವಿಚಾರಕ್ಕೆ ಆರ್ಡಂತು ಎನ್ನ ಸಂಬಂಧ ಅಂಚೆ ಇತ್ತಿಂದು ಯಾನು ಆರ್ರ ದಿಂಜ ಪಾತೆರ ರಜ್ಜಿ ಅಂಚಂದು ಪಾತೆರದಿಂದ ಅಂಡಲ್ಲ ಆರು ದಾದ ಪನ್ಪೇರು ನಿಂಗೆ ಗೊತ್ತಾಗ್ಬೇಕು ಯಾನು ಎಂಚಿನ ಆಲೋಚನೆ ಮಲ್ಪೇಂದು ಆರಿಗೆ ಗೊತ್ತಾಗ್ಬೇಕು ಪಂಡ ನಮ್ಮ ಮನಸ್ಸಿನ ದಿಂಜ ಏರು ಮುಟ್ಟ ಇಪ್ಪುವೇರ
ಅಕ್ಲು ಪಾತೆರ್ಜಿಂದೆಲ್ಲ ನಂಗೆ ಅರ್ಥ ಆಗೋದು ಇದಕ್ಕೆಲ್ಲ ಒಡನಾಟ ಆತ ಮುಟ್ಟ ಇತ್ತು ಅಂಚ ಇತ್ತು ಅಂಚಾದು ಏನಾರೇನು ಅರ್ಥ ಮಾಡ್ತಾನೆ ಸರಳತೆನೆ ಯಾನ್ ಆರ್ನ ಬದುಕಡು ಕಲ್ಪನ ಗುಣ ಖಂಡಿತವಾದ್ಲ ಪೂಂಜೇರನ ಬಗೆಟ್ ಪಾತೆರನ್ನು ದಾಂಡ ಖಂಡಿತ ಸಮಯದ ಮಿತಿ ಯಾರಂದು ಅರ್ನ ಪ್ರಸಂಗದ ಬಗೆಟ್ ಪಾತೆರೇನೆ ಒಂಜಿ ದಿನಲ ಯಾವಂದು ಆತು ಉಂಡು ಅರ್ನ ಒಂಜೊಂಜಿ ಪ್ರಸಂಗದ ಒಂಜೊಂಜಿ ನಡೆಕುಲು ನಮ್ಮ ಅಕೇರಿಗೆ ಪನ್ಪುನಿ ಬಂಡ ಈತೆ ನಮನು ಅಗಲ್ದು ಪೋತೇವೆ ಯಕ್ಷರಂಗ ಒಂಜಿ ಲೆಕ್ಕೋಡು ಮಲ್ಲ ಒಂಜಿ ಗುರುಸ್ಥಾನದ ಕಲಾವಿದನು ಕಳೆ ಒಂದು ಶೂನ್ಯ ಆತನ ಅರ್ನ ಜಾಗೆಯನ್ನು ದಿಂಜಾಯರೆ ನನ್ನ ಸದ್ಯೋಗಿ ಏರಿಡ್ದಲ ಸಾಧ್ಯಜಿ ಒಂಜಿ ಪ್ರಶ್ನೆಗೆ ಉತ್ತರ ಬೋಡು ನಾಡ ಅದಕ್ಕೆ ಪೂಂಜೇರು ಪನ್ಪುನ ಒಂಜಿ ಪಾತ್ರ ಇರ್ತದೆ ಆ ಪೂಂಜೇರು ಇತ್ತೆ ಖಂಡಿತವಾದ ನಮ್ಮ ಎದುರುಡಿಜ್ಜಿರಲ್ಲ ಅರ್ನ ಆ ಒಂಜಿ ದಿವ್ಯ ಚೇತನ ಅದಕ್ಕೆ ಸದ್ಗತಿ ಏಪಲ ತಿಕ್ಕಡು ಅರ್ನ ಇಲ್ಲದಕ್ಕಲು ಜಯಣ್ಣ ಪಂಡಿಲೇಖನೆ ಆ ಒಡನಾಟ ಕಲಾವಿದರನೊಟ್ಟಿಗೆ ಇಂಚನೆ ಉಪ್ಪಡು ಪಣ್ಣದು ಪ್ರತಿಯೊಂಜಿಲ ಭಯಕ್ಕೂ ನೆಂಚ ಪಂಡ ಪೂಂಜೇರಿನಂಚಿನ ಕಲಾವಿದೆ ನಾನವರ ಪುಟ್ಟದು ಬರಡು ಪನ್ಪುನಂಚಿನ ಪಾತೆರಡು ಪನ್ನೊಂದು ಈ ಒಂಜಿ ಪೂಂಜೇರಿನ ಮಿತ್ತದ ಅಭಿಮಾನ ದೀದು ಮುಜ್ಜಿ ಜನಲ ದೂರದಕ್ಕಲು ರಮೇಶ್ ಅಣ್ಣೆ ಬೆಳ್ಳಾರೇರ್ದು ಬೈದೇರು ನಮ್ಮ ಜಯಣ್ಣೆ ಪೆರ್ಮುದೇರ್ದು ಬೈದೇರು ಅಂಚನೆ ಹೊಳ್ಳೇರು ನಮ್ಮ ಆರುವಂಥ ಕೈತಲ್ದಾರ ತಲಪಾಡಿಡ್ದು ಪೂಂಜೇರಿನ ಮಿತ್ತದ ಅಭಿಮಾನದಿದು ಈ ಒಂಜಿ ಪಾತ್ರಕತೆಗೆ ಬರ್ತದೆ ಪೂಂಜೇರಿನ ಬಗೆಟ್ ತಂಕಲ ಕಾಲ ಮಿತಿಗೆ ಏತು ಪನಿಯರ ಸಾಧ್ಯ ಉಂಡ ಆತೇನು ಪಂತೇರು ಅಕ್ಲಿಗೆ 3 ಜನಕ್ಕಳ ವಂದನೆ ಸಂದ ಒಂದು ಸೊಳ್ಮೇಲು ಮಾತೇರು